ನಂಬಿನಕ್ಲೆಗ್ ಇಂಬು ಕೊರೊಂದು ಮಾತ ವಿಘ್ನೊಲಿನ ನಾಶ ಮಲ್ಪುನ ಮುದ್ದು ಗಣಪನ ಪಾದ ಪುರ್ಪಗು ಬಗತಿಡು ತರೆತಗ್ಗಾದು ನಮನು ಕಾತೊಂದು ಬರ್ಪಿನ ಸಿರಿ ನಾಗ ಬೆಮ್ಮೆರೆನು ಸುಗಿತೊಂದು ಪೊಳಲಿಡು ನಿಲೆಯಾತಿನ ಸಿರಿ ರಾಜರಾಜೇಶ್ವರಿ ಅಪ್ಪೆನ ಪುರಾಲ್ದ ಚೆಂಡದ ಪೊರ್ಲ ಜಾತ್ರೆದ ಪೊರ್ತುಡು ಸಿರಿ ಅಪ್ಪೆಗ್ ಬಿರಿ ತಗ್ಗಾದು ನಮಿತೊಂದು ತುಳುನಾಡಿಡು ನಿಲೆಯಾತಿ ಮಾಮಲ್ಲ ಕಾಣಿಕದ ಶಗತಿಲೆಗ್ ಉಡಲಿಡ್ದು ನೆನೆತೊಂದು ಪಡ್ಡಾಯಿ ಮೂಡಾಯಿ ತೆನ್ಕಾಯಿ ಬಡಕಾಯಿ ಮುಟ್ಟ ಪಸರದಿ ನಮ್ಮ ತುಳುನಾಡ ಮಣ್ಣದ ಕಮ್ಮೆನಡು ಪುಟ್ಟದ ಬಲತಿನ ತುಳುನಾಡದ ಮಾತ ತುಳು ಅಪ್ಪೆನ ಐಸಿರದ ಕೊಂಡಾಟದ ಪುತ್ತೊಳಿಲೆಗ್ ಉಡಲ್ ದಿಂಜಿನ ಸೊಲ್ಮೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ಕುಡ್ಲ ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಸಂಸ್ಥೆಲಿನ ಕೂಡಾಟಿಕೆಡು ಗೇನ ಪುಲಬುದ ಪರಪು ಎಗ್ಗೆ 117 ತುಳುನಾಡಿಡು ಪರವ ಸಮುದಾಯ ನೆತ್ತ ಬಗ್ಗೆ ಸುಮಾರು ವಿಚಾರಲಿನ ತಿರಿಯೊನರೆ ನಮ್ಮ ಮಾತಿರ್ಲ ಒಟ್ಟು ಸೇರ್ದ ಐಕಾದು ನಮ್ಮಡಪ್ಪ ಗಣ್ಯಾತಿ ಗಣ್ಯರ್ಲ ಸೇರ್ದೆರು ಮಾತಿರೆಲ್ಲ ಈ ಪೊರ್ಲ ಲೇಸಗ್ ಎದುಕು ನಂಚಿನ ಅಮೃತಗಳಿಗೆ ನೋಡ್ದು ಬೈದಂಡು ಲೇಸದ ಗುರ್ಕಾರ್ಮೆದ ಮಣಿಟ್ಟು ಓಲಗಾತಿನಾರು ಪ್ರೊಫೆಸರ್ ಕೆ ಉಮೇಶ್ ಶೆಟ್ರು ಪ್ರಾಂಶುಪಾಲರು ಡಾಕ್ಟರ್ ಬಿ ಹೆಗ್ಡೆ ಪ್ರಥಮ ದರ್ಜಾ ಕಾಲೇಜು ಕುಂದಾಪುರ. ಸರ್ ಇರೆಗ್ ಈ ಕಾರ್ಯಕ್ರಮಕ್ಕೂ ಮೋಕೆ ತೂಕೆದ ಸೊಲ್ಮೆಲು ಸಂದಾಯಿತ ಮಲ್ತೊಂದು ಲೇಸಗ್ ಸಂಸ್ಥೆದ ಪರವಾದ ಯಾನು ಎದ್ಕೊನೊಂದುಲ್ಲೆ ಇನಿತ ಗೇನದ ಪೊಲಬು ಕೊರ್ದು ನಮ್ಮ ಮಾತಿರ್ನಲ್ಲ ಗೇನನ್ನು ವೃದ್ಧಿ ಮಲ್ಪಾಯರೆ ನಮ್ಮೊಟ್ಟಿಗೆ ಗೇನದ ಬಂಡಾರನು ಪತ್ತೊಂದು ಬತದು ಲೇಸದ ರಂಗನ ಹೆಚ್ಚ ಮಲ್ಪೆರೆ ಉಲ್ಲೆರು ಡಾಕ್ಟರ್ ಪ್ರಭಾಕರ್ ಪ್ರಾಧ್ಯಾಪಕರು ಸಮಾಜಶಾಸ್ತ್ರ ವಿಭಾಗ ವಿಶ್ವವಿದ್ಯಾನಿಲಯ ಪ್ರಥಮ ದರ್ಜೆ ಕಾಲೇಜು ಮಂಗಳ ಗಂಗೋತ್ರಿ. ಸರ್ ಇರೆಗ್ಲ ಉಡಲ್ ದಿಂಜಿ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ಆರ್ತಿ ಪಿರ್ತಿಡು ಸಂಸ್ಥೆಲಿನ ಪರವಾದ ಯಾನು ಎದ್ಕೊನೊಂದುಲ್ಲೆ. ನಮಸ್ತೆ ಮೇಡಮ್. ಸೊಲ್ಮೆನು ಅಂಚನೆ ಮಲ್ಲ ಬಿನ್ನೆರೆ ಮಣಿಟುಪ್ಪುನಾರು ನಮ್ಮ ಡಾಕ್ಟರ್ ಅನಿಲಾ ದೀಪಕ್ ಶೆಟ್ರ್ ಮುಖ್ಯ ಕಾರ್ಯನಿರ್ವಹಣಾಧಿಕಾರಿಲು ಡಿವೆಲ್ ಫಾರ್ಮಾ ಮಂಗಳೂರು ಬೊಕ್ಕ ದಿ ಸಿಕ್ಸ್ ಅಂಡ್ ಕಂಪನಿ ಬೆಂಗಳೂರು. ಮೇಡಮ್ ಇರೆಗ್ಲ ಬುಡು ಉಡಲಿಡ್ದು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನಮ್ಮ ಇನಿತ ಈ ಲೇಸಿಗ್ ಸಂಸ್ಥೆದ ಪರವಾದ ಉಡಲಿಡ್ದು ಯಾನು ಇರೆಲ್ಲ ಎದ್ಕೊನೊಂದುಲ್ಲೆ. ಮಾತಿರಿಗ್ಲ ನಮಸ್ಕಾರ. ನಮಸ್ಕಾರ. ಅಂಚನೆ ನಮ್ಮ ಮಾನಾದಿಗೆದ ಬಿನ್ನೆರಾದು ಲೇಸಿಗ್ ಐಸಿರ ದಿಂಜಾಯರ ಬೈದರ್ ಶ್ರೀ ಬಿ.ಎಂ. ವಾಸು ರೈಕಲು ಜಿಲ್ಲಾ ಕೋಶಾಧಿಕಾರಿಲು ಕನ್ನಡ ಸಾಹಿತ್ಯ ಪರಿಷತ್ ಕೊಡಗು. ಸರ್ ಇರೆಗ್ಲ ಸೋಲೈತ್ತು ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ನಮ್ಮ ಇನಿತ ಲೇಸಿಗ್ ಸಂಸ್ಥೆದ ಪರವಾದ ಯಾನು ತಾನು ಮನೊಡ್ದು ಎದ್ಕೊನೊಂದುಲ್ಲೆ. ಅಂಚನೆ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ನಮ್ಮೊಟ್ಟಿಗೆ ಉಲ್ಲೆರು ಅರೆಗ್ಲ ಮೋಕೆ ತೂಕೆದ ಎದುಕೊನನು ಯಾನು ಈ ಪೊರ್ತುಡು ಸಂದಾಯಿತ ಮಲ್ತೊಂದುಲ್ಲೆ. ಅಂಚನೆ ಗೇನ ಪುಲಬುದ ಪರಪು ಎಗ್ಗೆ 117 ಇಡೆಮುಟ್ಟ ಬರುಡುಂದಾಂಡ ಐತ ಪುಣೆಪಾಟಿಕೆದ ಪಿರವುಡು ಮಾಮಲ್ಲ ಬೆನ್ಪಾಟಿಗೆ ಏರ್ನ ಪಂಡ ನಮ್ಮ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರು ಡಾಕ್ಟರ್ ಮಾಧವ ಎಂ.ಕೆ. ಮೆರ್ನ. ಸರ್ ಇರೆಗ್ಲ ಉಡಲಿಡ್ದು ಯಾನು ಎದ್ಕೊನೊಂದುಲ್ಲೆ. ಅಂಚನೆ ಕಾರ್ಯಕ್ರಮ ಸಂಯೋಜಕರಾದ ಬೇಲೆ ಬೆನ್ಪಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ತುಳು ಸ್ನಾತಕೋತ್ತರ ವಿಭಾಗದ ಉಪನ್ಯಾಸಕರು ಶ್ರೀಯುತ ರಾಹುಲ್ ಮೊಕ್ಲಿಗ್ಲ ಯಾನು ಪ್ರೀತಿಪೂರ್ವಕ ಸ್ವಾಗತನು ಕೊರೊಂದುಲ್ಲೆ. ಅಂಚನೆ ನಮ್ಮ ಕಾರ್ಯಕ್ರಮಕ್ಕೂ ಸೇರ್ದಿನ ಮಾತ ನಮ್ಮ ಪಾಸಾಡಿಲೆಗ್ಲ ಬಂಧು ಮಿತ್ರರೆಗ್ಲ ಉಡಲ ಮೋಕೆರ್ದು ಎದ್ಕೊನೊಂದುಲ್ಲೆ. ಕಾರ್ಯಕ್ರಮದ ದುಂಬುದ ಪಜ್ಜಿಗ್ ಕಾರ್ದೀಪುನಂಚಿನ ಪೊರ್ತು ತುಳುನಾಡಿಡು ಪರವ ಸಮುದಾಯದ ಬಗ್ಗೆ ಪಿಂದೊನೆರೆ ನಮ್ಮ ಸಂಪನ್ಮೂಲ ವ್ಯಕ್ತಿಲಿನ ಅಜಪುನಗ ನಮಕ್ ತಿಕ್ಕಿನಾರು ಡಾಕ್ಟರ್ ಪ್ರಭಾಕರ್ ಗೇನದ ಪೊಲಬುನು ಪಟ್ಟೊನೆರೆ ನಮ್ಮ ಅರಳ ಬಿನ್ನೈತನ್ನಗ ಖುಷಿಟೆ ಒತ್ತೊಂದು ಇನಿತ ಗೇನದ ಪೊಲಬುಡು ತನ್ನ ಗೇನಗು ಬತ್ತಿ ವಿಚಾರಲಿನ ನಮಕ್ ತೆರಿಪಾದ ಕೊರಿಯರೆ ಬೈದೆರು ಅರೆನ ಗೇನದ ಪೊಲಬುರ್ದು ದುಂಬತ್ತ ಅರೆನ ಸಾಧನದ ಪೊಲಬುನು ಯಾನು ಮುಲ್ಪ ಮಲ್ತೊಂದುಲ್ಲೆ. ಬೆದ್ರದ ಕರಿಂಜೆ ಗ್ರಾಮದ ಶಾಂತಿ ಬೆಟ್ಟು ಪನ್ಪಿನಲ್ಪ ಶ್ರೀಮತಿ ಲಲಿತಾ ಅಂಚನೆ ಶ್ರೀ ಸುಂದರ್ ಬೈಲರ್ ಮೊಕ್ಲಿನ ರಡ್ಡನೆ ಮಗೆಯಾದ ಜನ್ಮಗು ಬೈದಿನಾರು ಡಾಕ್ಟರ್ ಪ್ರಭಾಕರ್. ತನ್ನ ವಿದ್ಯಾಭ್ಯಾಸನು ಸೈಂಟ್ ಜೋಸೆಫ್ ತಾಕೋಡೆ ಆದರ್ಶ ಪ್ರೌಢಶಾಲೆ ತಾಕೋಡೆ ಅಂಚನೆ ಜೈನ ಪದವಿ ಪೂರ್ವ ಕಾಲೇಜು ಧವಳ ಕಾಲೇಜು ಮೂಡಬಿದ್ರೆ ಅಂಚನೆ ಸಮಾಜ ಶಾಸ್ತ್ರಡು ಸ್ನಾತಕೋತ್ತರ ಪದವಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಕೊಣಾಜೆಡು ಮಲ್ತೆರು. ಆ ಸೋಶಿಯಾಲಜಿಕಲ್ ಸ್ಟಡಿ ಆಫ್
ಪರವನ್ ಕಮ್ಯುನಿಟಿ ಇನ್ ದಕ್ಷಿಣ ಕನ್ನಡ ಡಿಸ್ಟ್ರಿಕ್ಟ್ ಪನ್ಪಿನ ಮಹಾಪ್ರಬಂಧಗೂ ಕುಡ್ಲ ವಿಶ್ವವಿದ್ಯಾನಿಲಯದ್ದು ಅತ್ಯುನ್ನತ ಡಾಕ್ಟರೇಟ್ ಪದವಿನ ಪಡಿತಿನಾರು ಡಾಕ್ಟರ್ ಪ್ರಭಾಕರ್. ಪ್ರಸ್ತುತ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಪ್ರಥಮ ದರ್ಜೆ ಕಾಲೇಜಿಡು ಉಪನ್ಯಾಸಕರಾದ ಸೇವೆ ಮಲ್ತೊಂದಿತ್ತದು ಪ್ರಾಧ್ಯಾಪಕರ್ನ ಅರ್ಹತೆದ ಹುದ್ದೆಗೂ ನಡಪವನ ರಾಷ್ಟ್ರೀಯ ಅರ್ಹತಾ ಪರೀಕ್ಷೆನು ಸುರುತ ಹಂತೊಡೆ ಪಾಸ್ ಮಲ್ತಿನ ಮೇರು 4 ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಬಂಧನು ಪ್ರಕಟಣೆ ಮಲ್ಪರುಳ್ಳೆರು. ಈತ್ ಮಲ್ಲ ಮಟ್ಟದ ಶೈಕ್ಷಣಿಕ ಸಾಧನೆ ಮಲ್ದಿನಾರು. ಇನಿ ನಮ್ಮೊಟ್ಟಿಗೆ ಗೇನದ ಪೊಲಬು ಪೊಟ್ಟನೆರೆ ಉಳ್ಳೇರು ಪನ್ಪಿನವೇ ನಮಕ್ ಮಾತಿರಿಗ್ಲ ಪೆರ್ಮೆ. ಇತ್ತೆ ಡಾಕ್ಟರ್ ಪ್ರಭಾಕರ್ ಕೊರ್ಪಿನ ಗೇನದ ಪೊಲಬುಗು ನಮ್ಮ ಮಾತಿರ್ಲಾಕಿ ಬಿಯಾಕ ಸರ್ ಈರು ಗೇನದ ಪೊಲಬು ಕೊರಡು ಪಂದು ಯಾನು ಎರಡ ಭಿನ್ನಾಯ್ತಂದುಲ್ಲೆ. ನಮಸ್ತೆ ಮೇಡಮ್. ತುಂಬಾಯ್ತವಾದ ಮಾತೆರೆಗ್ಲ ಅಸಲ್ ಮೇಲಿನ ಸಂದ ಒಂದು ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಧರ್ಮಸ್ಥಳ ಮಂಜುನಾಥೇಶ್ವರ ವಿಭಾಗ ಹಾಗೂ ಮಂಗಳೂರು ವಿಶ್ವವಿದ್ಯಾಲಯ ವಿಭಾಗದ ನರುಟು ಸಹಯೋಗ ನಡಪನಂಚಿನ ಈ ಒಂಜಿ ವೆಬಿನಾರ್ ಕಾರ್ಯಕ್ರಮಡು ಇನಿ ಉಪಸ್ಥಿತರಿಪ್ಪನಂಚಿನ ಮಾತ ಗುರಿ ಹಿರಿಯರ ಜ್ಞಾನ ವಂದನೆ ಮಲ್ತೊಂದು ಕೊಂಚ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಎಂಕ್ ಬರ ಅವಕಾಶ ಮತ್ತು ಕೊಂಚಿನ ಮಾಧವ ಸರ್ ಆದಿಪ್ಪಾಡು, ರಾಹುಲ್ ಸರ್ ಸ್ಟಾಫ್ ಆದಿಪ್ಪಾಡು ಇಲ್ಲಿ ಮಾತೆರೆಗ್ಲ ವಂದನೆ ಸಲ್ಲಿಸ ಒಂದು ತುರುಕಾದಿ ಅನ್ಪಣ್ಣೊಂದುಲ್ಲೆ ಮಲ್ಲ ವಿದ್ವಾಂಸ ಅತ್ತಿಯಾನ್ ಈ ದೈವಾರಾಧನೆ ಭೂತಾರಾಧನೆ ಆದಿಪ್ಪಡು ಮಲ್ಲ ವಿಷಯ ಆದಿಪ್ಪಡು ಇನಿ ತುಳುನಾಡದ ದೈವಾರಾಧನದ ಬಗ್ಗೆ ಪಾತೆರ ಪೋಂಡ ಐತ ಬಗ್ಗೆ ಇನಿಗ್ಲ ಚರ್ಚೆಲು ಅವೊಂದುಂಡು. ಇನಿ ಉತ್ತರ ತಿಕ್ಕಂದಿನಂಚಿನ ಕೆಲವು ಪ್ರಶ್ನೆಲು ಇನಿಗ್ಲ ಉಂಡು. ಐತೆ ಎಂಗ್ಲಿಗೆ ಸಮಸ್ಯೆವಾದ ಬರ್ಪುನಂಚಿನ ಮಂಡ ಸಾಹಿತ್ಯದ ಬಗ್ಗೆ ಈ ಸಾಹಿತ್ಯ ಒಲ್ಪ ನಾಡು ಪಂಡದು ಇನಿಗ್ಲ ಒವೇ ಒಂಜಿ ವಿಷಯ ಅವಡಿ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಒವೇ ಒಂಜಿ ವಿಷಯ ಅವಡು ಆ ಸಾಹಿತ್ಯದ ಬಗ್ಗೆ ನಾಡ್ರಪ್ಪನಿಗೆ ಎಂಗ್ಲಿ ಅನೇಕ ಗೊಂದಲ ಬರ್ಪುಂಡು. ಅವು ಇನಿಕ್ಲ ಗೊಂದಲ ಕೆಲವು ಪರಿಹಾರ ಅವಂದನಂಚಿನ ಗೊಂದಲ. ಸೊ ಐಕ ಅದ್ಯಾನು ಸುರುಕದ ಪಂಡೊಂದಿಲ್ಲಿ ಸ್ವಲ್ಪ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಅವಡು ಇದನ್ನ ದೈವದ ಆ ಪುಟ್ಟು ಆದಿಪ್ಪಾಡು ಅವು ಆದಿಪ್ಪಾಡು ಅದಕ್ಕೆ ಸಂಬಂಧಪಟ್ಟಿನ ಒವೇ ಒಂದೇ ಒಂಜಿ ಉತ್ತರ ಪಂಪು ನಾವು ಎಂಕ್ಲಿಗೆ ನೀ ಪಣರ ಸಾಧ್ಯ ಇತ್ತು ಒಂದನೇದಾದ ನನ್ನೊಂದಿನ ಹೆಂಚಿನ ಪಣ್ಣಂದಾಂಡ ಈ ದೈವಾರಾಧನದ ಬಗ್ಗೆ ಅಥವಾ ಪರವ ಸಮುದಾಯದ ಬಗ್ಗೆ ನೆಂಕ್ಲಿಗೆ ಯಾನು ಈ ಪರವ ಸಮುದಾಯದ ಬಗ್ಗೆ ಯಾನ್ ದಾದ ಸಂಶೋಧನೆ ಮಾಡ್ತಂದು ಪೋಯನ ಎಂಕ್ ಈ ಸಂಶೋಧನೆ ಮಲ್ಪನ ಹಂತೊಡ್ಲ ಅಂಚಿನಿ ಮಸ್ತ್ ಸಮಸ್ಯೆ ಪಂಡದಲ್ಲಿ ಸಂಶೋಧನೆ ಪಂಡಿಬೇಕವು ಸಮಸ್ಯೆ ಆ ಸಮಸ್ಯೆನ ಸರಿ ಮಲ್ತಂದು ಸಮಸ್ಯೆಲಿ ಪರಿಹಾರ ಮಲ್ತಂದು ಪೋಪನವೇ ಒಂಜಿ ಸಂಶೋಧನೆ ಪಂಡ. ಈ ಪರವ ಸಮುದಾಯದ ಬಗ್ಗೆ ಏನು ಸಂಶೋಧನೆ ಮಲ್ತಂದು ಪೋನಿಪ್ಪನಗಲ್ ಅಂಚೆನೆ ಈ ಪರವ ಸಮುದಾಯ ಸ್ವಲ್ಪ ಪುಟ್ಟುಂಡು ಈ ಪರವ ಪನ್ಪುನೈಕ್ ಉದಾರಿ ಎಂಚ ಬರ್ತಂಡು ಪನ್ಪುನೈಕ್ ಅವಲೇ ಒಂಜಿ ಅನೇಕ ಗೊಂದಲ ಇತ್ತೆ ಇನಿಗ್ಲ ಆ ಒಂಜಿ ಗೊಂದಲ ಅವು ಗೊಂದಲವಾದಿ ಉಂಟು. ಇತ್ತೆ ಒಂಜಿ ರಡುಮೂಜಿ ಐಕ್ ಬೋಡಾಪನಂಚಿನ ಐಕ್ ಸಮ್ಮತವಾದಿನಂಚಿನ ಕೆಲವು ಉತ್ತರದ ಬಂಡ ಈ ತಮಿಳುನಾಡು ಚರ್ಮದ ಡೋಲು ಒಂಜಿ ಬೊಟ್ಟುನಂಚಿನ ಒಂಜಿ ಪದ್ಧತಿ ಇತ್ತನಿಗೆ ಅದನ್ನು ಒಂಜಿ ಸಭೆ ಸಮಾರಂಭ ಅಂಡ ಚರ್ಮದ ಒಂಜಿ ಡೋಲುನು ರೆಡಿ ಮಾಡ್ತದ್ದು ಬೊಟ್ಟುನಂಚಿನ ಆ ಚರ್ಮದ ಆ ಡೋಲುಗು ತಮಿಳುನಾಡು ಪರೇಯಿ ಪನ್ಪುನಂಚಿನ ಒಂಜಿ ಪುದರಿಗೆ ಆ ತಮಿಳುಡೈಕ್ ಪರೇಯಿ ಪನ್ಪು ಆ ಜನಾಂಗದಕ್ಕಲು ತಮಿಳುನಾಡು ಕಾಲಕ್ರಮೇಣ ಇಂಚಿ ದಕ್ಷಿಣ ಕನ್ನಡಕ್ಕೆ ಬತ್ತೇರು ಅಥವಾ ಕರಾವಳಿಗೆ ಬತ್ತೇರು ಆ ಪರೇಯಿ ಪನ್ಪುನ ಕೆಲಸ ಮಲ್ತದ್ದು ಅಕ್ಲಿಗೆ ಪರವನ್ ಸಮುದಾಯ ಅದು ಬತ್ತೇರು ಅಕ್ಲಿ ಪನ್ಪುನ ಈ ಎಡ್ಗರ್ ಥರ್ಸ್ಟನ್ ಈ ದೈವಾರಾಧನದ ಬಗ್ಗೆ ಎಂಕ್ಲು ಒಂಚೂರು ಸಾಹಿತ್ಯ ನಾಡೋದು ಪೋನಾಗಿ ಈ ಬ್ರಿಟಿಷರ್ನ ಕಾಲದ ಕೆಲವು ಸಾಹಿತ್ಯ ಎಲ್ಲ ತಿಕ್ಕುವ ಐಟ್ ಎಡ್ಗರ್ ಥರ್ಸ್ಟನ್ ದಕ್ಷಿಣ ಕನ್ನಡದ ಬುಡಕಟ್ಟು ಜನಾಂಗದ ಬಗ್ಗೆ ಬರೀನಾಗ ಆ ಎಡ್ಗರ್ ಥರ್ಸ್ಟನ್ ಐಟ್ ಆ ಒಂಜಿ ಉಲ್ಲೇಖ ಪಾಡ್ಬೇಕು. ನನ್ನೊಂಜಿ ಉಲ್ಲೇಖಡು ತಮಿಳುನಾಡು ಒಂಜಿ ಏರನ ಒಂಜಿ ರಾಜರ್ನಕಲ್ನ ಆಕ್ರಮಣ ಕೆಲವು ಬುಡಕಟ್ಟು ಸಮುದಾಯದಕ್ಕಲು ಕೆಲವು ಪಾಪದ ಸಮುದಾಯದಕ್ಕಲು ಇಂಚಿ ಕರಾವಳಿಗೆ ಬರ್ಪೇರಿಗೆ ಕರಾವಳಿ ಅಂಚ ಅತಿಕ್ರಮಣ ಬೇತಕ್ಕಲು ಆಕ್ರಮಣಗೂ ಕೋಡಿದನಕಲು ಬತ್ತದ ಮೂಲ ನೆಲೆಯಂಚಿನ ಸಮುದಾಯ ಪಂಡದ ಒಂಜಿ ಸಾಹಿತ್ಯ ಬರ್ಪುಂಡು ಅಂಚ ಇಪ್ಪನಾಗ ಅಕ್ಲು ಅಂಚು ಇಡೆ ಬತ್ತನಕಲು ಅಕ್ಲು ಪರ ಊರದಕ್ಕಲು ಇಡೆ ಬರ್ತಾರೆ ಅಂಚದಕ್ಕಲು ಪರವ ಸಮುದಾಯ ಪಂಡದು ನನ್ನೊಂಜಿ ಸಾಹಿತ್ಯ ಬರ್ಪುಂಡು. ಅಂಚನೆ ನಮ್ಮನ ಪರವನ್ ಸಮುದಾಯದ ಈ ದೈವ ನರ್ತಕರ ಕೆಲವರು ಯಾನು ಸರಿಸುಮಾರು ದಕ್ಷಿಣ ಕನ್ನಡ 300 ಇಲ್ಲಗೆ ಸಂಶೋಧನೆ ಒಂದಿಕ್ ಮಲ್ಪನೆಗೋಸ್ಕರ 350 ಇಲ್ಲಗೆ ಯಾನು ಭೇಟಿ ಮಂತದ ಅಕ್ಲೇನು ಸಂಶೋಧನೆ ಮಂತ ಅಕ್ಲೇನು ಪ್ರಶ್ನೆಲ ಬರಕೆ ಒಂಜಿ ಯಾನು PhD ಮಂತದೆ. ಸೊ ಅಪ್ಪಗ ಮಲ್ಪನಗಲ್ ಅಂಚೆನೆ ಈ ಪರವನ್ ಸಮುದಾಯ ಏನವಣ್ಣ ಭೂತಕಟ್ನ ರಮನ ಪುತ್ತೂರುಡ ಆದಿಪ್ಪಡು మన ಮೂಡುಬಿದಿರೆಡು ಆದಿಪ್ಪಡು ಆರು ಒಂದು ಪರವನ್ ಪಂಡ ಎಂಚ ಪಂಡದನ್ನ ಅಕ್ಲೆಗ್ಲು ಒಂಜಿ ಗೊಂದೋನಿಲು ಅವು ಸರಿಗಟ್ಟು ಗೊತ್ತುಜಿ ಒಂಜಿ ಕಥೆದ ಪ್ರಕಾರ ಒಂಜಿ ಭೂತಕಟ್ನ ಕಥೆದ ಪ್ರಕಾರ ಒಂಜಿ ಊರುಡು ಒಂಜಿ ಅರಸನಲ್ಲ ಊರುಡು ಅದನ್ನ ಒಂಜಿ ಸಮಸ್ಯೆ ಆಡು ಒಂಜಿ ಕೋಲ ಕಟ್ಟುನ ಅಂಚನ ಒಂಜಿ ಪ್ರಸ್ತಾಪ ಬರ್ತಂಡಿ ಅಂಚನ ಕೋಲ ಪನ್ಪ ನಮ್ಮಲ್ಲಿ ಆವಡಂದ ಕೋಲ ಕಟ್ಟುನಕ್ಲಿ ಏರು ಪಂಡದ ಒಂಜಿ ಪ್ರಶ್ನೆ ಬರ್ತಂಡಿ.
ಕೋಲ ಕಟ್ಟುನ ಕ್ಲಿಯರ್ ಪನ್ನಂಗ ಆ ಊರುಡೋರಿ ಏರೋರಿ ಆ ಇಲ್ಲಡೋರಿ ಆ ಗುತ್ತದ ಇಲ್ಲಡೋರಿ ಅವ್ನು ಗುತ್ತು ಬರಿಕದ ಇಲ್ಲಿಗೆ ಆ ಇಲ್ಲಡುವರಿ ಓಲ ಒಂಜಿ ಊರ್ದ ಬೈದನ ಒಂಜಿ ಹುಡುಗಿ ಬೇಲೆಗಿತ್ತಿ ಆಯ ಬಂಡಿಗೆ ಯಾನ ಕಟ್ಟುವೆ ಮೂಲು ಅಂಚಾದೀಪನಾಗ ಆಯನ ಪಂಡಿರಿಗೆ ಈ ಅಂಚನ ಕೋಲ ಕಟ್ಟಲ ಈ ಅಪನಂಚಿನ ಒಂದೇಕು ಈ ಕೋಲ ಕಟ್ಟಲ ಬಂಡು ಅಂಚ ಆಡ್ದವ ಆ ವಂಶ ಎದುರು ಬರ್ತದೆ ದಯಪಂಡ ಅವ್ಲ ಆನಿ ಪುದಾರ್ ಬರ್ತನಿ ಅವ್ಲು ಕೋಲ ಕಟ್ಟುಂದಾರ ಪರ ಉರ್ದು ಬೈದನೆಯವರಿ ಕೋಲ ಕಟ್ಟುಂದಿಲ್ಲಿಗೆ ಪಂಡ ಆ ಊರ್ದೇ ಅತ್ತೆ ಪರ ಉರ್ದು ಬೈದನೆಯವರಿ ಕೋಲ ಕಟ್ಟುಂದಿಲ್ಲ ಅಂಚಾದಾಯಗ ಪರವ ವಂತನ ಪುದಾರ್ ಬರ್ತನಿಗೆ ಪಂಡದು ಒಂಜಿ ಕೋಲ ಕಟ್ಟುಂದಾರ ಒಂಜಿ ಹಿರಿಯ ಕೋಲ ಕಟ್ಟುಂಡ ನಮ್ಮನ ಪುತ್ತೂರುಡು ಒಂಜಿ ಕೋಟಿ ಪರವ ಪಂಡದುಲ್ಲೆ ಆರ್ನ ಒಂಜಿ ಮಸ್ತ್ ಹಿರಿಯ ವ್ಯಕ್ತಿಯ ಆರ್ನ ಒಂಜಿ ವ್ಯಾಖ್ಯಾನಡವು ಪರವ ಸಮುದಾಯ ಎಂಚ ಪಂಡದು ಬರ್ತ ಇತಿ ಇನಿಯಾನ ಐತ ಜಾಸ್ತಿ ಪರವನ್ ಸಮುದಾಯ ದಿಪ್ಪಾಡು ದೈವಾರಾಧನ ದಿಪ್ಪಾಡು ಐತ ಬಗ್ಗೆ ಜಾಸ್ತಿ ಪಾತಿರುದು ಈ ಪರವನ್ ಸಮುದಾಯ ದುಂಬೆ ಇಂಚೆ ಇತ್ತೇನೆ ಇತ್ತಿ ಇಂಚಿನ ಬದಲಾವಣೆ ಆಗ್ತದೆ ಮುಖ್ಯವಾದ ಅಕಲ್ನ ಕುಲ ಕಸುಬಾದಿ ಇನಿ ಪರವನ್ ಸಮುದಾಯ ಇನಿ ಗುರುತಿಸವನೇ ಅಕಲ್ನ ಕುಲ ಕಸುಬು ದಾದ ಕುಲ ಕಸುಬು ಇಂಚಿನ ಕುಲ ಕಸುಬು ಏನು ಬಂಡದ ದೈವನರ್ಥ ಯಾನ ದೈವನರ್ತನ ಮಲ್ಪನಂಚಿನ ಅಕಲ್ನ ಈ ಸಂಶೋಧನೆ ಮಲ್ಪನ ಗೆಂಚಿನ ಪಂಡ ಯಾನ ಒಂಜಿ ಇಲ್ಲಾಗ ಪೋನಾಗ ಅವಲಿ ಹಿರಿಯ ವ್ಯಕ್ತಿ ಏರುಲ್ಲೇರು ಆ ಹಿರಿಯ ವ್ಯಕ್ತಿ ಯಾನು ಆ ಮಾಹಿತಿ ಗೆತನೋಡ ಸರಿಸುಮಾರು ಯಾನು 45 ವರ್ಷದ 65 ವರ್ಷದ 70 ವರ್ಷದ ಉಲದೆ ಈ ನಡು ಬರ್ಪನಂಚಿನ ಪ್ರಾಯದಕ್ಲೆ ನಾನು ಸಂಶೋಧನೆ ಮಾಡ್ತೇನೆ ಯಾನು ಸುರೂಕಾದ ಸಂಶೋಧನೆ ಮಲ್ಪನಾಗ ಪರವನ್ ಸಮುದಾಯಡ್ 27-28% ಉದಾಹರಣೆ 30% ಜನಕುಲು ದೈವನರ್ತನ ಮಲ್ತಂದು ಅವೇ ಇನ್ನು 27-30% ಇತ್ತನ ದೈವನರ್ತನ ಮಲ್ತಂದಿತ್ತನ ಅಂಚಿನ ವ್ಯಕ್ತಿ ಇಲ್ವು ಇನಿ ಆನ ಕಡೆಕಾದ ದೈವನರ್ತನ ಪರವನ್ ಸಮುದಾಯಡ್ ದೈವನರ್ತನ ಮಲ್ಪನಾಕಲ್ ಜೋಕುಲು ಏತ್ ಜನ ದೈವನರ್ತನ ಮಲ್ತಂದುಲ್ಲಿರ್ತವನಾಗ ಅವ್ಲು 4% ಬರ್ತದೆ ಅಂಚನ ಒಂದು ಈ ಒಂದು 30% 40% ಈ 4% 5% 10% ಎಂಚ ಕಡಿಮೆ ಆಂಡು ಪಂಡ ಅದಕ್ಕೆ ಕಾರಣದ ಇತ ಇಟ್ಟು ನಮ್ಮ ದೈವಾರಾಧನೆ ಪನ್ನಗ ಅಟ್ ರಡ್ಡು ಒಂಜಿ ವಿಧಟ ನಮ್ಮ ಅಧ್ಯಯನ ಮಲ್ಪಡ ಒಂಜಿ ಎಂಚಿನ ಪಂಡ ತುಳುನಾಡದ ಬಹಳ ನಂಬಿಕೆದ ಒಂಜಿ ವಿಚಾರ ಉಂಟು ಈ ದೈವಾರಾಧನೆ ಇನಿಕ್ಲ ಏತೆ ಮಲ್ಲ ಜನ ಅವಡಿ ಏತೆ ಮಲ್ಲ ಕಾಸದ ಅವಡಿ ಏತೆ ಮಲ್ಲ ಜನ ಅವಡಿ ದೈವನರ್ತನ ದೈವಾರಾಧನೆ ಕೋಲ ಪಂಪನ ವಿಷಯಡು ಇನಿ ದಾದ ಒಲ್ಲೆರ ಅಕ್ಲ ಪೂರ ಅಕ್ಲ ಕೋಪ ಅಹಂಕಾರ ಪೂರ ಬುಡ್ದು ಆನಿ ತಾರೆ ಬಗ್ಗದು ಕುಲ್ಲು ಇತಿ ನನ್ನೊಂದು ವಿಚಾರ ಏನು ಬಂಡ ಈ ಯಾನೆ ಆಯ್ಕೆ ಸುರುಕಾದ ಪಂಡೆ ಈ ವಿಚಾರ ಸುಮಾರು ದೊಂದು ಉಂಡು ಸುಮಾರು ಚರ್ಚೆಲ್ ಇನ್ ನಡೆತೊಂದುಲ್ಲ ಪಂಡ ಈ ತುಳುನಾಡಿನ ಪರವನ್ ಸಮುದಾಯ ಎಂಚ ಉಂಡ ಪಂಬದ ನಲಿಕೆ ಪರವನ್ ಈ ಮೂಜಿ ಸಮುದಾಯದಕ್ಕಲು ದೈವನರ್ತನ ಮಲ್ಪ ಈ ದೈವನರ್ತನ ಮಲ್ಪನ ಮೂಜಿ ಸಮುದಾಯದಕ್ಕೆಲ್ಲ ಶೆಡ್ಯೂಲ್ಡ್ ಕಾಸ್ಟ್ ಕ್ಯಾಟಗರಿ ಪರಿಶಿಷ್ಟ ಜಾತಿ ಪಂಗಡದ ಸಮುದಾಯಕ್ಕೆ ಸೇರ್ತದೆ ಎಲ್ಲೇ ಒಂಜಿ ಮಟ್ಟದ ಅಲ್ಪ ಒಂಜಿ ಜಾತಿ ಕಟ್ಟು ಪಂಪನ ಅಲ್ಪ ದೈವಾರಾಧನೆ ಬರ್ತದೆ ಇನಿ ನಾವು ಈ ವಿಚಾರನ ಯಾನ್ ದಯ ಪಣ್ಣಂದಂತ ಒಂದು ಎನ್ನ ಒಂಜಿ ಯಾನ್ ಎನ್ನ ಸ್ವಂತ ಒಂಜಿ ಅನುಭವ ಪಣ್ಣೊಂದಿಚ್ಚಿ ಸಂಶೋಧನೆ ಮಲ್ತನಿತ್ತ ಲೆಕ್ಕನೆ ಯಾನ್ ಈ 30% 40% ದೈವನರ್ತನ ಮಲ್ಪನ ಪರವನ್ ಸಮುದಾಯದಲ್ಲಿ 4% 5% ಬರುಡಾಂಡ ಅದಕ್ಕೆ ಕಾರಣದಾದ ಪಂಡ ಅಧ್ಯಯನ ಮಲ್ಪನ ಅಲ್ಪ ಒಂಜಿ 10-15% 20% ಜನಕ್ಕೆ ಅಭಿಪ್ರಾಯ ಏನ ಪಂಡ ಜಾತಿ ತಾರತಮ್ಯ ಒಂಚೂರು ಎನ್ನ ಜೋಕ್ಲಿಗೆ ಬಿಡ್ಚಿ ಒಂಜಿ ಹಿರಿಯ ದೈವನರ್ತನ ಮಲ್ಪನಾರ ಬಂತೇರು ಎಂಕ ನೆಟ್ಟಿ ಎಂಕದಾಲ ಸಮಸ್ಯೆ ಇತ್ತು ಯಾನು ಎಂಕ ಪ್ರಾಯ ಅಂಡು ಯಾನು ಕೋಲ ಕಟ್ಟೊಂದುಲ್ಲೆ ಯಾನು ದೈವದ ಬೇಲೆ ಮಲ್ತೊಂದುಲ್ಲೆ ಅಂಡ ಈ ಜಾತಿ ಕಟ್ಟಲಿನ ಮಲ್ಪಾರ ಸಂಪ್ರದಾಯ ಮಲ್ಪಾರ ಎನ್ನ ಜೋಕುಲು ತಯಾರಿಜ್ಜೇರು ಅಂಚಂಡ ಐಕ್ ಅವು ಒಂಜಿ ಯಕ್ಷ ಪ್ರಶ್ನೆ ಅಂಚಂಡ ಆ ಶೇಕಡ ಕಡಿಮೆ ಬಂದಾಗ ಐಕ್ ದಾದ ಐಕ್ ನೆಕ್ಸ್ಟ್ ದ ಪರಿಹಾರ ಐಟ್ ದಾದ ಕಮ್ಮಿ ಅನ್ನದ ನೆಕ್ಸ್ಟ್ ದಾದ ಮಲ್ಪೊಲಿದಾನ ಪಂಡ ಒಂಜಿ ಅವು ನನ್ನೊಂದು ಎಂಚಿನ ಪಂಡದ ದೈವಾರಾಧನೆಗೆ ಇತ್ತನಾದ ನಂಬಿಕೆ ಐತ ಮಿತ್ತಿ ಇತ್ತನಾದ ಭಕ್ತಿ ಬೇತಿ ಏರೆಗಲಿ ಇನಿ ದೇವರೆಗಾಣ್ಲ ಒಂಚೂರಲ್ಲ ಕೋಡಿದ ಜನಗಳು ಬೇರೆ ದೈವಲೆ ಕೂಡಿದು ಎಂಚಿನ ವಿಷಯ ಇತ್ತನಲ್ಲ ಅವು ದೈವದ ಕೊಡಿಯಟ್ಟು ಬಂದಾಗ ಮಾತೆಲ್ಲ ಕೂಡಿದು ಅಂಚಾದೀಪನಾಗಿ ದೈವಾರಾಧನದ ನಂಬಿಕೆ ಬೊಕ್ಕೊಂಜಿ ದೈವಾರಾಧನದ ಸಮುದಾಯ ಇಪ್ಪುನಂಚಿನ ಕೆಲವು ಸಮಸ್ಯೆಯಲ್ಲಿ ಇಂಚಿನ ಐತಿತ್ತನಂಚಿನ ಕೆಲವು ವಿಷಯ ಇಂಚಿನ ಪಂಡದು ಒಂಜಿ ಅಧ್ಯಯನ ಮಲ್ಪಡ ಸುರುಕಾದ ಪರವನ್ ಸಮುದಾಯದ ಬಗ್ಗೆ ಅಧ್ಯಯನ ಮಲ್ಪುನಕ ಶಿಕ್ಷಣಕ್ಕೆ ಸಂಬಂಧಪಟ್ಟ ಇಡೀ ಒಂಜಿ ಪರವನ್ ಸಮುದಾಯ ಶಿಕ್ಷಣ ಪಂಪನ ಒಂಜಿ ವಿಷಯಡಿನಿ ಬದಲಾವಣೆ ಐಕ್ ಒಂಜೇ ಕಾರಣ ಶಿಕ್ಷಣ ಪರವನ್ ಸಮುದಾಯ ದುಂಬು ಮಸ್ತ್ ಪಿರ ಇತ್ತೀರು ಪರವನ್ ಸಮುದಾಯದಕ್ಲಿಗೆ ಅನಕ್ಷರತೆ ಇತ್ತಂದು ಪರವನ್ ಸಮುದಾಯದಕ್ಲಿಗೆ ಸುಮಾರಾದ ಸಮಸ್ಯೆಲಿ ಇತ್ತ ಊರೇಗ್ಲ ಸಮಸ್ಯೆಲಿ ಎಂದಿನ ಕಾರಣ ಪಂಡದಂಡ ಅಕ್ಲಿ ಅನಕ್ಷರತೆ ಶಿಕ್ಷಣ ಇತ್ತಿ ದಾಯಕ ಶಿಕ್ಷಣ ಇಜ್ಜಿ ಪಂಡಂದಾಂಡ ಯಾನ ಸಂಶೋಧನೆ ಮಾಡ್ತಾನೆ ವಿಷಯ ಹೆಚ್ಚಿನ ಪ್ರಾಯದಕ್ಕಲು ಅತಿ ಹೆಚ್ಚು ಹಿರಿಯ ವ್ಯಕ್ತಿಗಳು ಏರು ದೈವನರ್ತಕ್ಕೆ ಇಲ್ಲದಕ್ಕೂ ಆ ಇಲ್ಲದ ಆರ್ನ ದೈವ ಕಟ್ಟುನ ಆರ್ನ ಯಜಮಾನ್ದಿಲ್ಲ ಆರ್ನ ಜೋಕುಲ್ ಅವು ಪೊಣ್ಣು ಜೋಕುಲ್ ಅವಡ ಹಣ್ಣು ಜೋಕುಲ್
ಮಾತೆರ್ಲ ಆ ಇಲ್ಲದ ಯಜಮಾನನೊಟ್ಟು ಕೋಲ ಕಟ್ಟುನಂಚಿನ ಜಾಗ ಹೋಗ್ಬೇಕು. ಇಲ್ಲದ ಪುಂಜೋನಕ್ಲು ಇದು ಈ ಉದಾಹರಣೆ ಇಡು ಎನ್ನ ಸಂಶೋಧನದ ಉದಾಹರಣೆ ಇಡು. ಒಂಜಿ 300 ಒಂಜಿ 250 ಜನ 100 ಜನ ಕೋಲ ಕಟ್ಟಿನ ಹಿರಿಯ ವ್ಯಕ್ತಿಗಳು ತೆಗೆದಿರದನ್ನ 100 ಜನ ಸ್ವಲ್ಪ ಜನತ ಇಲ್ಲದ ಯಜಮಾನಕ್ಲು ಪೂರೆಲ್ಲ ಆಕ್ಲು ಆರ್ನ ಯಜಮಾನನೊಟ್ಟು ಕೋಲದ ಜಾಗಕ್ಕೆ ಹೋಗ್ಬೇಕು. ಅಂಡ್ ಇನಿ ಯಾನು ಐನ್ ಕಡಿಯಕ್ಕಾದ ಲಾಸ್ಟ್ ನಿಕ್ಲ ಜೋಕುಲು ಮಗನ ಮಗಕ್ಲು ಅದು ಇತ್ತದ ಕೆಲವು ಯುವ ದೈವ ನರ್ತಕರು ನಿಕ್ಲ ಇಲ್ಲದ ಪುಂಜೋನಕ್ಲು ಏತ್ ಬರ್ಪೇರ್ ಬಂದನ್ನ ಇನಿ ಪಿರಾಡು ಹೋಪನ ಉದಾಹರಣೆ ತೆಗೆದ ನಿಂಗೆ 2% ಜನಕ್ಲು ಮಾಡ್ತಾರೆ. 2% ಪುಂಜೋನಕ್ಲು ದೈವ ನರ್ತಕನೊಟ್ಟು ಅಕ್ಲ ಇಲ್ಲದಕ್ನೊಟ್ಟು ಹೋಗ್ಬೇಕು. ಅಂಚೆ ಪಂಡ ಯಾನು ಒಂದು ದೈವ ನರ್ತಕನಕ್ಲು 2% ಪೋವೊಂದುಲ್ಲೇರು ಒಂದು ದೈವಾರಾಧನೆಗೆ ಒಂಜಿ ಮಲ್ಲ ಒಂಜಿ ಸಮಸ್ಯೆ ಪಂಡು ಜನ ಪಣರಾಗ್ಬೋದು. ಆ 2% ಅವ್ಲು 90% ಇತ್ತು ನಾವು 80% ಹೆಚ್ಚಿನಕ್ಲು ಪೋವಂದಿತ್ತ ನಗರ 2% ಪೊಂಜೋನಕ್ಲು ದಯ ಪೋವೊಂದುಲ್ಲೇರಿತ್ತೆ. ಈ ಪೊಂಜೋನಕ್ಲು ದಯ ಪೋವಂದಿದ್ದೇರು ಪಂಡ ಮೂಲು ಪೊಣ್ಣು ಜೋಕ್ಲು ಕಲ್ತೊಂದು ಇನ್ನು ಶಿಕ್ಷಣಕ್ಕೆ ಹೋಗುದಿಲ್ಲ. ಇನ್ನು ವೈದ್ಯಕೀಯ ಕೋರ್ಸ್ ಮಾಡ್ತುಂದು 2% ಪರವಣ ಸಮುದಾಯ ಒಂಜಿ 3-4 ಜೋಕುಲು ಡಾಕ್ಟರ್ಸ್ ಒಂದು ಮೆಡಿಕಲ್ ಮಂತೊಂದು ಅಂಚ ಪುನಃ ಒಂದು ಇಂಚ ನೆಕ್ಕೊಂಜಿ ಸಾರಾಂಶ ಕೊರ್ಪುನು ಪಂಡ ದುಂಬದ ಕಾಲಡು ಆರ ಯಜಮಾನ್ರು ಪೋನಗ ಆರ್ನ ಕೋಲ ಕಟ್ಟುನಾರು ಪಂಡೆ ಒಂಜಿ ಕೋಲ ಕಟ್ಟುನಾರು ನಿಲ್ಲಡು ಕಂಡನೆ ಬಿಡೇದಿ 2 ಪೊಣ್ಣು ಜೋಕುಲು 2 ಆಣು ಜೋಕು ಮಕ್ಕಳು ಮಾತಾಡಲ್ಲ ಯಾನು ಕೇಂದ್ರ ಯಜಮಾನ್ರು ಪ್ರಾಯ ಆತಂದು ಅರೆ ಕೋಲ ಕಟ್ಟುನಾರ ಪ್ರಾಯ ಆತನಾರ ಯಜಮಾನ್ಜಿ ಏನೊಟ್ಟು ಬರ್ತಾರೆ ಅಂದ್ ಯಜಮಾನ್ಜಿ ಅನ್ನೊಟ್ಟು ಬರೋಂದಿತ್ತು ದಯ ಪಂಡ ಬಗ್ಗೆ ಸಂಬಳ ಇತ್ತು. ಯಾನು ಸಂಶೋಧನೆ ಪರವನ ಸಮುದಾಯ ಸಂಶೋಧನೆ ಮಾಡ್ಕೊಂಡಾಗ ಒಂಜಿ ಜನದ ಸಂಬಳಕ್ಕೆ ಏನಾಗಿರು ಸುರುಕು ಕೋಲ ಕಟ್ಟನಾಗ ₹15 ₹15 ಕೋಲ ಕಟ್ಟಿದ್ದೀರಿ. ಎಂಕ್ ಸುರುಕು ಯಾನು ಕೋಲ ಕಟ್ಟನಾಗ ₹15 ತಿಕ್ಕದ ನಮ್ಮ ಎಂಕ್ ₹5 ತಿಕ್ಕದನಲ್ಲ ಉಂಟು ₹10 ತಿಕ್ಕದ ಅವೇ ₹15 ₹5 ಇನಿಕ್ 10,000 15,000 ಆಗ್ತದೆ. ಅವು ಒಂಜಿ ಮಲ್ಲ ಬದಲಾವಣೆ ಅಂಚಾದಿಪ್ಪುನಾಗ ಯಾನಕ್ಕೆ ₹10-15 ಕೋಲ ಕಟ್ಟನೆ ತಾವು ಬೆರಿಯ ಪೋಯಿ ನಕ್ಲಿಗೆ ನೊಟ್ಟು ಸಹಕಾರ ಸಹಾಯ ಮಲ್ಪರ ಬತ್ತನಕ್ಕೆ ಬರು ಸಂಬಳ ಎಂಚ ಕೊರೊಂದಿತ್ತಾರೆ ಇದಕ್ಕೆ ಎಂಚ ಆವೊಂದಿತ್ತನಿಗೆ ಆರು ಪಣ್ಣೊಂದಿತ್ತು ನಾನು ಬೇಲೆಗೆ ಜನ ಪಣ್ಣೊಂದಿತ್ತೀಜಿ ಎನ್ನ ಯಜಮಾಂಜಿ ಬರೋಂದಿತ್ತೇರು ಎನ್ನ ಜೋಕ್ಲು ಬರೋಂದಿತ್ತೇರು ಪೂರ ಜೋಕ್ಲು ಬರೋಂದಿತ್ತಾರೆ. ಆ ಎಲ್ಲಾಡು ಮೂಜಿ ಪೊಣ್ಣುಲಾಗ್ಲಿ ಮದ್ಮೇದು ಬೋತೇರಿ ಆ ಮೂಜಿ ಪೊಣ್ಣುಲ್ಲ ಈ ಪೊಪ್ಪನೊಟ್ಟಿಗೂ ಕೋಲ ಕಟ್ಟನ ಕಸಬಿಗೂ ಬರೋದು ಅಂಚಾದೀಪನ ಯಾನಕ್ಕೆ ಅವಳು 5-4 ಜನ ಬರ್ಪನದ್ದು ಬೇಲೆ ಉಂಡ ಬೇಲೆ ಇಚ್ಚಿ ಬೇಲೆ ಇಪ್ಪನ 2-3-4 ಜನಕ್ಕೆ ಮಾತ್ರ ಬೊಕ್ಕ 2 ಪೊಣ್ಣು ಜೋಕ್ಲು ದಯ ಬರ್ತೇರಿ ಬೊಕ್ಕ 2 ಪೊಣ್ಣು ಜೋಕ್ಲು ದಯ ಬರ್ತೇರಿ ಬಣ್ಣ ಸುತ್ತಮುತ್ತ ಇಲ್ಲಿ ಇಚ್ಚಿ ರಾತ್ರಿ ಹೊರ್ತು ಯಾನ ಯಜಮಾಂದಿ ಎನ್ನ ಮಗೆ ಎನ್ನೊಟ್ಟು ಕೋಲ ಬತ್ತಿರ್ನ ಇಲ್ಲಾಡು 3-2 ಪೊಣ್ಣುಲು ಮಾತ್ರ ಅಂಚಾದಿಯಾನು ಪೊಣ್ಣುಲೆಲ್ಲ ಎತ್ತೊಂದು ಪೋಡ ಅಂಟು ಅವಂಜಿ ಯಾನ ಸಂಶೋಧನೆ ನಾಡು ಬತ್ತಿನ ವಿಷಯ ಅಂಚಾದಿ ಪುನಃ ಒಂದು ಕೋಲಗು ಪೋಯಿನ ಪೂರಾ ಪೊಣ್ಣು ಪುಂಜು ಕೋಲದ ಯಜಮಾನರ ಪಿರಾಡಿ ಪೋಪುನ ಅಂಚಿನ ಉದಾಹರಣೆ ರಕ್ಷಣೆಗೋಸ್ಕರ ಪೋಂದಿ ರಕ್ಷಣೆಗೋಸ್ಕರ ದಯಪಂಡ ನಾನು 2 ಒಂಜಿ ಪೊಣ್ಣು ಇಲ್ಲಡಿಪ್ಪುನಾಗ ಒಂಜಿ ಪೊಣ್ಣನ್ನು ಇಲ್ಲಾಡು ಬಿಡುದು ಪೋರ ಆಪುಜಿ ಯಜಮಾನ್ರು ಬಂಪೇರು ನಾನು ಎಲ್ಲೆಲ್ಲ 2 ಪೊಣ್ಣು ಜೋಕ್ಲಿ ಇಂಚೆ ಬಿಡುದು ಹೋಗ್ನು ಅಪ್ಪಾಗ 2 ಪೊಣ್ಣು ಜೋಕ್ಲಿನಾರು ಲೆತ್ತೊಂದು ಪೋಯಾರು ಆರ್ನ ಯಜಮಾನ್ಜಿನಟ್ಟು 2 ಪೊಣ್ಣುನಾರು ಲೆತ್ತೊಂದು ಪೋಯಿರು ಇಡೀ ರಾತ್ರಿ ಇತ್ತದ ಲೆಕ್ಕಣ್ಣ ಗಾಡಿ ಮಾತಂದು ಪೋಯಾರು ಕೋಲ ಕಟ್ಟಿನ ಹಾಕ್ಲ ಕೋಲ ಆಂಡು 11 ಗಂಟೆಗೆ 12 ಗಂಟೆಗೆ ಇಲ್ಲಕ್ ಬತ್ತೇರು ಅಕ್ಲ ಕೆಲಸ ಇರು ಜೆತ್ತೇರು ಕಾಂಡಲ್ಲ ಅಕ್ಲಿ ರೆಸ್ಟ್ ದಿ ದುಂಬ ಅಂಚೆ ಇತ್ತು ಬಸ್ ಇತ್ತು ನಡ್ತೊಂದು ಓಪನ್ ಅಂಚಿನ ಪರಿಸ್ಥಿತಿ ಇತ್ತು ಬಸ್ ಪೂರ ಟೈಮ್ ಇತ್ತು ಕೋಲ ಕಟ್ಟಿನ ಯಜಮಾನ್ರು ಬಗೆಯರ್ ಪಿದಾಡೊಂದು ಆರ ಕುಟುಂಬ ಸಂಸಾರ ಸಮೇತ ಪೊಣ್ಣು ಪುಂಜನೊಟ್ಟು ಪೋயிருಂದಾಂಡ ಮಣದಾನಿ ಕಾಂಡೆ ಬರ್ ಅಪಗಾನ ಏನಾಂಡು ಈ ಪೊಣ್ಣು ಜೋಕುಲು ರಕ್ಷಣೆಗೋಸ್ಕರ ಇದನ್ನ ಇಲ್ಲಡಿ ಏರ್ಲೆದ್ದಿರ ಪಂಪನ ವಿಷಯಗೋಸ್ಕರ ಪೋಯಿನ ಪೊಣ್ಣು ಜೋಕುಲು ಕಾಂಡೆ ಮುಟ್ಟ ಕುಲ್ಲಿರ ಅವಳು ನಿದ್ರೆ ಇಚ್ಚಿ ಅವಳು ಆರ್ನ ಪಪ್ಪನೊಟ್ಟು ಕೋಲ ಅನಾಗ ಅವಳು ಆರ್ನ ಅಮ್ಮ ಬೇಲೆ ಮತ್ತೊಂದು ಜೋಕುಲ್ ಅವಲೇರು ಜೋಕುಲು ನಿದ್ರೆ ಇಚ್ಚಿ ಮಣದಾನಿ ಮಾತೆಲ್ಲ ಬತ್ತೇರು ಮಾತೆಲ್ಲ ಜೊತೆ ಅಪ್ಪಾಗ ಶಾಲೆ ತತ್ತನು ಜೋಕುಲಿ ಪೊಣ್ಣು ಜೋಕುಲಿಗೆ ದಾಯರು ಶಿಕ್ಷಣ ಕೊಡ್ತಿದ್ದಾರೆ ಪಂಡದಾನಕ್ಕೆ ಒಂದೇ ಒಂಜಿ ಕಾರಣ ಬರ್ತದೆ ದಯ ಪಂಡದಾನ ಇಡೀ ರಾತ್ರಿ ಪಪ್ಪನೊಟ್ಟುಗು ಅಕ್ಕಲ ಅಮ್ಮನೊಟ್ಟುಗು ಆ ಪೊಣ್ಣು ಜೋಕುಲು ಇತ್ತ ಆ ಪೊಣ್ಣು ಜೋಕುಲಿಗೆ ಮಣದಾನಿ ಶಾಲೆಗೆ ಪೋರ ಎಂಚು ಪೋರ ಹಾಕಿ ಇಡೀ ರಾತ್ರಿ ಪಪ್ಪನೊಟ್ಟುಗಳು ಇತ್ತರ ಮಣದಾನಿ ಶಾಲೆಗೆ ಪೋರಂಗಿ ಸೊ ಅಂಚಾದ್ ಶಿಕ್ಷಣ ದಯ ಬಾಕಿ ಆತನ ಪನ್ನಾಗ ಕಾಸಿತ್ತಿಜಿ ಬಡತನ ಇತ್ತಂಡು ಪೂರ ಇತ್ತಂಡು ಓಕೆ ಆಂಡ ಆಯ್ತು ಒಟ್ಟುಗು ಇಂಚಿನಲ್ಲ ಕೆಲವು ಸಮಸ್ಯೆ ಅಂಚಾದಿಪ್ಪನಾಗ ಅಪ್ಪೆ ಜೋಕ್ಲಿಗೆ ಅಪ್ಪೆ ಅಮ್ಮೇರಿಗೆ ಶಿಕ್ಷಣ ಯಾನು ಸಂಶೋಧನೆ ಮೂಲು ಯಾನ ಕೆಲವು ಪರ್ಸೆಂಟೇಜ್ ಮಂತೊಂದು ಬೇಕು 30% ಜನ ದುಂಬದಕ್ಲು 30% 40% ಜನ ಖಾಲಿ ಒಂದೆರಡು ಮಾತ್ರ ಗೊತ್ತುಂಡಾಗ್ಲಿ ಬುಧರ ಬರೆಯವರು ಮಾತ್ರ ಗೊತ್ತು ಪೊಣ್ಣು ಪುಂಜೆ ಇಲ್ಲಿಗೆ ದಾಳ ಗೊತ್ತೇ ಶಾಲೆಗೆ ಪೋತನೆ ದಯ ಪಂಡದ ಪೂರ ಹಿನ್ನೆಲೆ ಇಂಚಿನ ನೀವು ಬಡತನ ಪೋರ ಗೊತ್ತು ಅಂಚಾದೀಪನಾಗ ಏನ ಪಂಪೇರು ಪಂಡದ ಎಂಗ್ಲ ಜೋಕ್ಲಿಗೆ ಶಿಕ್ಷಣ ಇಂಚ ಕೊರ್ಪುನು ಬಾ ಕಾಸುಡು ಕೊರ್ಪುನು ಸಂಬಳ ದುಂಬದ ಕಾಲುಡು ಏನ ಪಂಡದ ಇತ್ತ ಪಂಡ ಒಂಜಿ 30 ವರ್ಷದ 40 ವರ್ಷದ ಇತ್ತಿರೋಡು ಸಂಬಳ ಏನ ಪಂಡದ ಅಂಜ ಅರಿ ಕೊರ್ಪುನು ತಾರಾಯಿ ಕೊರ್ಪುನು ಅಂಚಿನ ವಸ್ತಲ್ಲಿ ಜಾಸ್ತಿ ಸಂಬಳ ಕೊರೊಂದಿತ್ತೆ ಇತ್ತೆ ಇಂಜಿನ ಪಂಡದ ಇತ್ತೆ ಪೂರ ಆಧುನಿಕತೆ ಇತ್ತೆ ಬದಲಾಗ್ತದೆ
ಅಂಚದ ಆಧುನಿಕತೆದ ಪರಿಣಾಮ ಇನಿ ಪರವನ್ ಸಮುದಾಯ ಆದೀಪು ಅವು ಶಿಕ್ಷಣ ಆದೀಪು ಜನ ಬೇತೆ ವಿಚಾರೋಡ ಆದೀಪು ಇನಿ ಸಂಪೂರ್ಣವಾದ ಬದಲಾತನ ಪಂಡಂದಾಂಡ ಏನ್ ಸಂಪೂರ್ಣ 100% ಆಕಲು ಅಭಿವೃದ್ಧಿ ಆತೇರು ಇದನ್ನ ಸಮುದಾಯ ಎಡ್ಡೆ ಮಿತ್ತು ಬಾಯ್ದನ್ನು ಪನ್ಪೋಯ್ತು ಇನಿ ಮಸ್ತ್ ಈತ್ ಆಧುನಿಕತೆ ಇತ್ತುಂಡಲ್ಲ ನನ್ನೆಲ್ಲ ಕೆಲವು ಸಮಸ್ಯೆಗಳು ಅಲ್ಪ ಇತ್ತೆಲ್ಲ ಕೆಲವು ಸಮಸ್ಯೆ ಒಂಜಿ ಏನ ಪಂಡ ಪರವನ್ ಸಮುದಾಯ ಆದಿತ್ತು ಒಂಜಿ ಜನರೇಷನ್ ಮುಗಿಯು 30% 40% ಇತ್ತನ ಪರವನ್ ಸಮುದಾಯ ದೈವನರ್ತಕರು ಇನಿ 2% ಆತೀರಿ ಇದನ್ನ 10% ಆತೀರಿ ಐ ಕಾರಣದ ಐಕ ಸಮಸ್ಯೆಗಳಲ್ಲ ಇನಿ ದಾತ ಪಂಡ ಈ ಪರವನ್ ಸಮುದಾಯ ಆದಿಪ್ಪು ಆಕಲ ಬಡತನ ಆದಿಪ್ಪು ಆಕಲ ದೈವನರ್ತನ ಆದಿಪ್ಪು ಮುಖ್ಯವಾದಿ ಆ ದೈವನರ್ತನದ ಆಸಕ್ತಿ ಕಡಿಮೆ ಬರ ಕಾರಣದ ಏನಂತ ಪೋನಗ ಹೆಚ್ಚಿನ ಆಕಲ ಅಪ್ಪೆಮ ಪನ್ಪುನ್ ಲಂಚ ಇದೊಂದು ಪರವನ್ ಸಮುದಾಯ ಇನಿ ಪಾತ್ಯರ್ನಂಗೆ ಜಾತಿ ಕಟ್ಟದ ಬಗ್ಗೆ ಇದ್ದು ಬರ್ತದೆ ಏನ ಪಂಡಂದಾಂಡ ಪರವನ್ ಸಮುದಾಯ ಆದಿಪ್ಪಡು ಅವು ನಲಿಕೆ ಸಮುದಾಯ ಆದಿಪ್ಪಡು ಪಂಬದ ಸಮುದಾಯ ಆದಿಪ್ಪಡು ಒಂಜಿ ಗುತ್ತು ಬರಿಕದ ಎಲ್ಲಾಡು ಇದನ್ನ ಓಲನ ಒಂಜಿ ಕೊಲ್ಲ ಅಕ್ಲ ಕೆಲವು ಸಂಪ್ರದಾಯ ನಕ್ಲು ಆಚರಣೆ ಮಾಡ್ಪಾರು ಐನ್ಯಾನ ಅಸ್ಪೃಶ್ಯತೆ ನಾವು ಒಂಜಿ ಶಬ್ದ ಯೂಸ್ ಮಾಡ್ಕೋಯ್ತು ಒಂಜಿ ಸಂಪ್ರದಾಯ ಹಾಕಲ್ಲ ಇಲ್ಲದಲ್ಲೇ ಬೋರ ಇಜ್ಜಿ ಎಂಗ್ಲು ಇದೇ ಕುಲ್ಲುದು ಮಲ್ಪೊಡು ಆ ಕೋಲ ಕಟ್ಟುನ ಸಂದರ್ಭದಲ್ಲಿ ಅಂಚನೆ ಬಾಕಿಲ್ ಮುಟ್ಟ ಬೋರುಂಡು ಇಲ್ಲದಲ್ಲೇ ಬೋರ ಇಜ್ಜಿ ಬೋರ ಕೆಲವು ಸಂಪ್ರದಾಯಗಳು ಅವು ಇತ್ತೆಗೆಲ್ಲ ಪಾಲನೆ ಮಾಡ್ತಂದು ಬೇಕು ಕೋಲ ಕಟ್ಟುನ ಹಾಕ್ಲ ಹಿರಿಯ ವ್ಯಕ್ತಿಲೆಗ್ ನಿಕ್ಲನೆತ್ತ ಅಭಿಪ್ರಾಯದ ಅದಕ್ಕೆ ಏನಂದ್ರೆ ಅಕ್ಲಿಗೆ ಸಮಾಧಾನ ಉಂಟು ದೇವಕೊಂಡು ಎನ್ನ ಅಮ್ಮೀರು ಮಲ್ತಂದು ವೈದ್ಯರು ಯಾನೇನು ಮಲ್ತಂದು ಹೋಗ್ಬೇಕು ಎಂಕದಲ್ಲ ಸಮಸ್ಯೆ ಅಂಡ್ ಇನ್ನು ಜೋಕ್ಲಿಗೆ ಬಂದಾಗ ಅಕ್ಲಿಗೆ ಒಂಜಿ ಪ್ರಶ್ನೆ ಬರ್ತದೆ ಎನ್ನ ಜೋಕ್ಲು ಒತ್ತೇನು ರಿಜ್ಜ ಗೊತ್ತಿ ದೇವಕೊಂಡ ಆರ್ನ ಜೋಕ್ಲಿಕ್ಕೆ ಕಲ್ತಂದಿರ್ಲಿ ಶಿಕ್ಷಣ ಮಂತಂದುರ್ಲಿ ಇನ್ನಿ ಅವೇ 30-40% 50% ಇತ್ತನ ದೈವನರ್ತಕರ ಸಂಖ್ಯೆ ಇನಿ 10% 5% ಬೈದಂದು ಒರಿದಿನ ಶೇಕಡ ಜನಕ್ಕೆ ದೂರ ಪೋತ್ರಿಕೆ ಏನಂದ ಅವಳು ಉದ್ಯೋಗ ಮಂತಂದುರ್ಲಿ ಖಾಸಗಿ ಉದ್ಯೋಗ ಮಂತಂದುರ್ಲಿ ಸರಕಾರಿ ಉದ್ಯೋಗಡು ಉಲ್ಲೆ ಸ್ವಂತ ಒಂಜಿ ದುಡಿಮೆ ಮಂತಂದುರ್ಲಿ ಕೃಷಿ ಮಂತಂದುರ್ಲಿ ಅಂಚ ನಾನು ಒಂದೊಂಜಿ ಸಕಾರಾತ್ಮಕ ಬದಲಾವಣೆ ಅಂಡ ಸಕಾರಾತ್ಮಕ ಬದಲಾವಣೆದ ಒಟ್ಟು ಕುಲಕಸುಬೀನಿ ಒಂಚೂರು ಪಿರಪು ಒಂದು ಅಂಡ ಐಕ್ ಏನಡ ಒಂಚೂರು ಆಯ್ತ ಉತ್ತರಲ್ಲ ಒಂಚೂರು ಎಂಕ್ ನಾಡ್ರ ಕಷ್ಟ ಅಂಚನ ಕುಲಕಸುಬು ಇನಿ ಅಂಚನ ಜವಣರ ದಯ ಮಲ್ತೊಂದು ಇನಿ ಕೆಲವು ಸಮುದಾಯ ಇನಿ ಒಂಜಿ ಕಟ್ಟುಪಾಡು ಪಾಡದಿರ್ಗೆ ಪ್ರತಿ ಒಂಜಿ ಆಣು ಜೋಕ್ಲಿ ಎಲ್ಲಾಡು ಒರಿ ಬೂತ ಕಟ್ರ ಕಲ್ಪೊಡಿ ಬಂಡು ಕೆಲವು ಯಾನೊಂಜಿ ಒಂಜಿ ಕೋಲ ಕಟ್ಟನ ಡಿಂಚನೆ ಪಾತ್ರ ಆರ್ಪಂಡ್ರೆ ಎಂಕ್ಲು ಒಂಜಿ ಸಂಘಟನೆ ಮಲ್ದ ಆ ಸಂಘಟನೆ ಡಿಂಚ ಬಂಡದ್ರೆ ಪ್ರತಿಯೊಂದು ಇಲ್ಲದ್ಲ ಆಕಲು ಮಾತೆಲ್ಲ ನಮ್ಮ ಸಮುದಾಯದ ಬಗ್ಗೆ ಅಕಲ ದೈವನರ್ತನ ಕಲೆ ಕಸುಬುಂಡ ಆ ಕಸುಬನ್ನು ಅಕಲು ಉರಿ ಆಂಡ್ಲ ಇಲ್ಲಾಡು ಕಲ್ಪೊಡು ಇದಿಂದಾಂಡ ದುಂಬಾಗ ಬಾರಿ ಪೆಟ್ಟುಕೊಂಡು ನಿಜವಾದ ಅಂದು ದೇವಪಂಡಿನಿ ದೈವನರ್ತಕರ ಸಂಖ್ಯೆನಿ ಕಡಿಮೆ ಅಂಚೆನಿ ಪರವನ್ ಸಮುದಾಯ ಅಂತೆ ಇನಿ ಒಂಜಿ ಪರವನ್ ಸಮುದಾಯದ ಜನಗಳು ಇನಿ ಒಂಜಿ ಉದಾಹರಣೆ ಇನಿ ಪರವನ್ ಕೋಲ ಕಟ್ಟುನ ಸಮುದಾಯದ ರಡ್ಡು ಜೋಕುಲ್ಲ ಇಗ್ಲೆಗ್ಲ ಕೋಲ ಕಟ್ಟುನ ವಿಷಯ 1% ಜ್ಞಾನ ಇತ್ತು ಇಲ್ಲದ ಯಜಮಾಂತಿ ಏನು ಮಾತನಾಡಿರ್ಕೊಂಡು ಅರೆಗೆ ಬೊಡಾಪನಂಚಿನ ಪೂರ ಸಹಕಾರ ಮಾಡ್ಪೇರು ಅಣ್ಣ 600 ಕೋಪುಜೀರು ಅಂಚಂಡ ಆರ್ನ ಕಾಲುಗು ಆರ್ನ ತತ್ತಿ ಕಾಲುಗು ಅವಳು ಆ ಇಲ್ಲಡು ಆ ಜಾಗಡು ದೈವಾರಾಧನೆ ದೈವನರ್ತಕ ಬಂತು ಶಬ್ದ ಇನಿ ಅಂಚೆನೆ ದೈವನರ್ತನದ ಇನಿ ಈ ಶೇಕಡ ಕಮ್ಮಿ ಅವನು ಅಂಚಂಡ ಶಿಕ್ಷಣ ಪಡೆಯುವುದಿಲ್ಲ ಶಿಕ್ಷಣದ ವಿಷಯ ಪೋನಗಲಂಚೆ ಇನಿ 48% ಜನ ಕೂಲಿ ಕಟ್ಟೊಂದಿತ್ತೇರು 27-30% ಜನ ಕೋಲ ಕಟ್ಟೊಂದಿತ್ತು ಇನ್ ಆ 48% ಬೂತನ ಕೂಲಿ ಕೆಲಸದ ಸಂಖ್ಯೆ ಮಸ್ತ್ ಕಡಿಮೆ ಆಗ್ತದೆ ಇನ್ನು ಉದ್ಯೋಗ ಮಾಡ್ತಂದು ಇನಿ ಆ ಕೋಲ ಕಸು ಮಲ್ಪನಕ್ಲ ಸಂಖ್ಯೆ ಕಡಿಮೆ ಆಗುದಿಲ್ಲ ಏನಪ್ಪ ನೀ ಶಿಕ್ಷಣ ಪಡೆಯುವುದಿಲ್ಲ ಜಾತದ ವಿಷಯ ಬಂದಾಗ ಇದನ್ನ ಆ ಸಂಪ್ರದಾಯ ಬಂದಾಗ ಎಂಕ್ಲ ಹಿಂಗ್ ಪಾಲನೆ ಮಾಡ್ಪರದು ತಯಾರಿತ್ತು ಆ ಕಸು ಮಾಡ್ಪರದು ತಯಾರಿತ್ತು ಅಂಚನಂದ ಆರ್ಥಿಕವಾದ ಸಾಮಾಜಿಕವಾದ ಇದನ್ನ ಬೇತೆ ವಿಚಾರ ಆಕಲ್ನ ಆ ಕುಟುಂಬದ ಒಂದು ಹಿನ್ನೆಲೆ ತೂನಕ ಕೋಲ ಕಟ್ಟುನಕಲ್ನ ಇಲ್ಲದಕ್ಕೆಲ್ಲ ಕೋಲ ಕಟ್ಟಂದನಕ್ಲ ಇಲ್ಲದಕ್ಕೆಲ್ಲ ಎಂಚ ಉಲ್ಲಿರ್ಬಂಡು ಒಂದು ಸಾಮ್ಯತೆಯನ್ನು ತೂನು ಇದು ಕೋಲ ಕಟ್ಟುನಕಲ್ನ ಒಂಜಿ ಪರವನ್ ಸಮುದಾಯದ ಉಲೈಡಿ ಒಂಜಿ ದೈವನರ್ತಕನ ಸ್ಥಾನಮಾನ ಎಂಚ ಉಂಟು ದೈವನರ್ತಕನೇ ಇಜ್ಜಂದನಂಚನ ಇಲ್ಲದ ಸ್ಥಾನಮಾನ ಎಂಚ ಉಂಟು ఆయన దుంబుద కాలుగు ఆయన ವ್ಯತ್ಯಾಸ ತೂವರ ಪೊಣ್ಣುಂದ ಕೋಲ ಕಟ್ಟುನಾಕಲ ಎಲ್ಲಡು ಸಾಮಾಜಿಕವಾದ ಆರ್ಥಿಕವಾದ ಅಕಲ ಕುಟುಂಬ ಹಿನ್ನೆಲೆ ದಿಪ್ಪಡು ಎಂಚ ಬೇತಕಲ ಸಮುದಾಯ ಎಂಚ ಉಂಟು ಅಂಚನೆ ಕೋಲ ಕಟ್ಟುನಾಕಲ ಸಮುದಾಯ ನೀ ಮಸ್ತ್ ಅಭಿವೃದ್ಧಿ ಅತ್ತಲ್ಲ ಒಂಜಿ ವಿಚಾರ ಡಾಕ್ಲ ಅಭಿವೃದ್ಧಿ ಆಗ್ತದೆ ಇನಿ ಆಕಲ ಇಲ್ಲದ ಏನ ನಮ್ಮ ಬೇಸಿಕ್ ಏನ ಫೆಸಿಲಿಟೀಸ್ ಪಂಪ ಹಾಕ್ಲಿಕ್ಕೆ ಎಂಚಿನ ಫೆಸಿಲಿಟಿ ಬೋರ್ಡ್ ಹಾಕ್ಲಿ ಇಲ್ಲದಾಗ್ಲಿ ಬೋರ್ಡ್ ಹಾಕ್ಲಿಕ್ಕೆ ಪೂರ ನನ್ನೊಂದು ವಿಚಾರ ಏನ ಬಂದ ಇನಿ ಹೆಚ್ಚ ಕಲ್ದನಕ್ಲು ಶಿಕ್ಷಣ ಪಡೆಯನ ಕೆಲವು ಯುವನ ದೈವನರ್ತಕಲ್ಲ ಎಂಕ್ಲಡಿ ಕೆಲವು ಬರುವುದು ಶಿಕ್ಷಣ ಕಲ್ತದ್ದು ಶಿಕ್ಷಣದ ಉದ್ಯೋಗ ಮಲ್ತೊಂದಿಲ್ಲ
ದೈವ ನರ್ತನ ಮಲ್ಪನಾಗ್ಲಿ ಸುಮಾರು ಜನ ಉರ್ಲಿ ಅಂಚಾದಿಪ್ಪನಾಗ ಅವ್ರು ಏನಾಪಣ ಬಂದಂಡ ಮಸ್ತ್ ಸಂಪ್ರದಾಯ ಅಲ್ಪ ದುಂಬುದ ಈ ಹಳೆ ಕಾಲದ ಸಂಪ್ರದಾಯ ಪೂರ ದೀಪ್ ಇತ್ತದ ಕಾಲಕ್ಕೆ ಇಂಚೆ ಕೂಡ ಅಂಚೆ ಮಲ್ತೊಂದು ಹೋಗ್ತಾನ ಅಂಚಿನ ಕುಟುಂಬಲ ಇನಿ ನಮ್ಮನ ಪರವನ ಸಮುದಾಯ ತೂವರ ಅಂಚ ದಿಪ್ಪನಾಗ ಈ ಶಿಕ್ಷಣ ಒಂಜಿ ಮಹತ್ತರವಾದ ಬದಲಾವಣೆ ಶಿಕ್ಷಣದ ಇನಿ ಮಹತ್ತರವಾದ ಬದಲಾವಣೆ ಆ ಒಂದು ಅಂಚಂಡ ಆಯ್ತ ಒಟ್ಟಿಗೆ ಈ ದೈವ ನರ್ತನದ ಒಟ್ಟಿಗೆ ಈ ಜಾತಿ ಪದ್ಧತಿ ಒಂಜಿ ಮಾತ್ರ ಕಾರಣ ಬನ್ನೊಂದಿಜ್ಜ ಜಾತಿ ಪದ್ಧತಿ ಒಟ್ಟಿಗೆ ಬೇತದಾಲ ಕಾರಣ ಉಂಡ ಈ ದೈವ ನರ್ತಕನ ಸಂಖ್ಯೆ ಕಡಿಮೆ ಆದ್ರೆ ಖಾಲಿ ಜಾತಿ ಪದ್ಧತಿ ಮಾತ್ರ ಇದನ್ನ ಅವಳು ಯಾನ್ ಬಿದೇಕುಲ್ಲೋಡು ಇಜಿಂದ ಎಂಕಾಲ್ಪ ಉಲಯ ಪೋರ ಇಜ್ಜಿ ಯಾನ್ ಮಲ್ಪುಜಾ ಕೆಲಸ ಇಜ್ಜಿ ದಯಪಂಡ ಹೆಚ್ಚಿನ ಅಕ್ಲಿಗೆ ಆ ಕಸುಬು ಮಲ್ಪುನಾಗ ಬೇತ ಆ ವಿಚಾರ ಎಲ್ಲ ಮಂಡೆಗೆ ಬರ್ತಿದ್ವಿ ಅವೆಲ್ಲ ಸಂಶೋಧನೆ ನೋಡಿ ಯಾನಕ್ಕೆ ಎನ್ನ ಕೆಲವರು ಇಜ್ಜಿ ಎಂಕ ಎನ್ನ ಕಸುಬು ಮುಖ್ಯ ಎನ್ನ ಬೇತೆ ವಿಚಾರದಲ್ಲ ಬರ್ಪುಜ್ಜಿ ಅಂಚಂದ ಬಂಡ ಹೋಗ ನನೊಂದು ವಿಚಾರ ಎಂಚಿನ ಬಂದ ಈ ಜಾತಿ ಈ ವಿಷಯ ಬಂದಾಗ ನನೊಂದು ಹೆಂಚಿನ ಆಕ್ಲಿಗೆ ಸಮಸ್ಯೆ ಒಂದನ್ನು ಬಂದ ಈ ದೈವ ನರ್ತನ ಸೇವೆ ಆಪು ನಾವು ಕೆಲವೇ ತಿಂಗಳು ಮಾತ್ರ ಈ 19 ಪಂಪನ ತುಳುಟು ಕಾಲುಡು ವಾಯು ಬೊಕ್ಕ ಸಾಧಾರಣ ಸೆಪ್ಟೆಂಬರ್ ಅಕ್ಟೋಬರ್ ಮುಟ್ಟ ಸುಮಾರು ತಿಂಗಳು ಕೆಲಸ ಇರ್ತದೆ ಅಪಗಂಡ ಆ ಕೆಲಸ ಮಲ್ಪನ ಆ ದೈವ ನರ್ತಕ್ಕೆ ಆ ದೈವ ನರ್ತನದ ಕೆಲಸ ಇಜ್ಜಾಂದಿನ ಅಪ್ಪಗ ದಾದ ಮಲ್ಪ ಅವು ಒಂಜಿ ಪ್ರಶ್ನೆ ಬರ ಅಂಚಾದೀಪನ ಏನ ಮಲ್ಪೇರು ಬಂಡ ಇನ್ನದು ಜವಣರು ಇಂಚಿನ ಮಾತೊಂದಲ್ಲಿ ಎಂಕಲ ಯುವ ಸಮುದಾಯ ದಾದ ಮಾತೊಂದಲ್ಲಿ ಬಂಡ ಇನಿ ಆ ಒಂಜಿ ಅಲ್ಪಕಾಲದ ಉದ್ಯೋಗ ಇನ್ನು ಅಲ್ಪಕಾಲದ ಉದ್ಯೋಗ ದಯಪಂಡ ಕೆಲವು ತಿಂಗಳು ಆ ಕೆಲಸ ಮಲ್ಪುಂಡು ಆ ತಿಂಗಳು ಆಯ್ಬುಕ್ ಹಾಕಲು ದಾದ ಕೆಲಸ ಮಲ್ಪರು ಬಂಡ ಹಿರಿಯಾಕ್ಲಿಗೆ ನಡತೊಂದಿತ್ತು ಅಂಡ್ ಇತ್ತದ ಜವಣಿಗೆ ಇತ್ತದ ಯುವ ಸಮುದಾಯ ಆ 5 ತಿಂಗಳು ಬೇಲೆ ಮಾಡ್ತದೆ 4 ತಿಂಗಳು ದೈವ ನರ್ತನ ಕೆಲಸ ಮಾಡ್ತದೆ ಬೇತದಾದ ಕೆಲಸ ಮಲ್ಪುಂಡು ಬಂಡ ನಮಕ್ ಬೋಡಾ ಪಿಲ್ಲಕ ಕೆಲಸ ಒಂಜಿ ಕಂಪನಿ ಡಾವಡ ಒಂಜಿ ಸರಕಾರಿ ಡಿಪಾರ್ಟ್ಮೆಂಟ್ ಡಾವಡ 5 ತಿಂಗಳು ರಜೆ ಪಾಡ್ದು 5 ತಿಂಗಳು ಬೇಲೆ ಮಲ್ಪಡ ಬೇಲೆ ಮಲ್ಪರ ಅದಕ್ಕೋಸ್ಕರ ಆ ದೈವ ನರ್ತನದ ಆ ಕೆಲಸನ ಬಿಡ್ತು ಪರ್ಮನೆಂಟ್ ಅದು ಒಂಜಿ ಕೆಲಸ ಮಲ್ತೊಂದು ಯಾನೊಂದು ಸುಮಾರು ಜನಕ್ಕೆ ಕೆಲವು ಜವಣಿಯರ್ನ ಉತ್ತರ ಒಂದೇ ಬರ್ತದೆ ಒಂಜಿ ದೈವ ನರ್ತಕನ ಜೋಕುಲ್ ಆಣು ಜೋಕುಲ್ ಯಾನ ಕೇಂಡೆ ನಿಕುಲು ದಯ ಈ ಕೆಲಸ ಮಲ್ತೊಂದಿದ್ದಾರೆ ಅಕ್ಲ ಉತ್ತರ ಅವಿ ಒಪ್ಪಾಗಿತ್ತೆ ಅಕ್ಲ ಒಂಜಿ ಬಾರಿ ಒಂಜಿ ತಮಾಷೆದ ಉತ್ತರ ಬರ್ತದೆ ಒಪ್ಪಾಗ 5 ತಿಂಗಳು ಕೋಲ ಕಟ್ಟುನ ಟೈಮ್ ಮಾಡಾರ ಇನ್ಕಮ್ ಇಪ್ಪುಂಡು ಕೋಲ ಕಟ್ಟಂದನಪ್ಪಾಗ ಎಂಕುಲು ವರೆಗೆ ಬಂದದ್ದು ಎಂಕುಲಡ ಕಾಸು ಇಪ್ಪು ಎಂಕುಲು ಇಲ್ಲದ ಖರ್ಚಿದ್ದು ಎಂಕುಲ್ನ ಅರೆಲೆಕ್ಕನೆ 3 ತಿಂಗಳು 4 ತಿಂಗಳು ಇಲ್ಲ ಕುಲ್ಲಿ ಅಂತ ಇಲ್ಲದ ಖರ್ಚಿದ್ದು ನೀರು ಐಕೆ ಯಾನು ದಾಲ ಪಂಡ್ರ ಹೋಯ್ತು ಅವು ಒಂದಿಲ್ಲ ಕೂಡ ಅಕ್ಲು ಪಂಗೆಲ್ಲ ಸರಿ ಕೊಡ್ತೀವಿ ಅಕ್ಲಿಗೆ ವರ್ಷ ಪೂರ್ತಿ ಕೆಲಸ ಉಂಟು ಅಕ್ಲು ಒಂಜಿ ಪ್ರೈವೇಟ್ ಕಂಪನಿ ಬೇಲೆ ಮಾಡ್ತಂದಿಲ್ಲ 15,000-20,000 ಸಂಬಳ ಬರುದು ಅಕ್ಲು ಐನು ಬಿಡ್ದು ಬೇತೆ ಕೆಲಸಕ್ಕೆ ಬರ ತಯಾರಿಚ್ಚ ಎರಡನೇ ವಿಚಾರ ಒಂದು ಅಂಚಾದೀಪನ ಈ ದೈವಾರಾಧನೆಗೆ ಎಂಚ ಈ ಸಂಖ್ಯೆ ಕಡಿಮೆ ಬರ್ತಂದ್ರೆ ಇದನ್ನ ಈ ಪರವನ ಸಮುದಾಯದ ದಯ ಸಂಖ್ಯೆ ಕಡಿಮೆ ಆದ ಬರ್ತದೆ ಒಂದೊಂದು ಮಹತ್ತರವಾದ ಕಾರಣ ಅಂದೊಂಜಿ ಬಂದು ಆಯ್ತು ಒಟ್ಟಿಗೆ ಈ ಮಹಿಳೆಯರ ಸಂಖ್ಯೆ ಕೂಡ ಈ ಕೊಂಜೋನಕಲ ಸಂಖ್ಯೆ ಕೂಡ ಅವಳು 90% 80% ಇತ್ತನ ಕೊಂಜೋನಕಲ ಸಂಖ್ಯೆ 2% 3% ದಯ ಬರ್ತನೆ ಬಂದ ಅಂಚೆ ನೀ ಶಿಕ್ಷಣ ಬಲ್ದಿದೆ ಒಂಜಾತ್ ಅಕ್ಲಿಗೆ ಶಿಕ್ಷಣ ಉಂಟು ಆ ಶಿಕ್ಷಣ ಇತ್ತನಗೋಸ್ಕರ ಅಕ್ಲಿಗೆ ಒಂಚೂರಾಣ್ಲ ಇಲ್ಲದಕ್ಲ ಅಕ್ಲ ಶಿಕ್ಷಣ ಗೊತ್ತು ಎಲ್ಲ ಒಂದು ಕೆಲಸ ಮಾಡ್ತಂದ್ರೆ ಅಂಚ ಇಪ್ಪನಾಗ ಅಕ್ಲು ಅಲ್ಪ ಕೆಲಸ ಮಾಡ್ಪಾರ ಅಕ್ಲು ತಯಾರಿ ಅಕ್ಲಿ ಬೊಡಾಪನಂಚಿನ ಪೂರ ಸಹಕಾರ ಒಲ್ಪಲ್ಲ ಕೂಡ ದೈವ ನರ್ತಕ ಮಲ್ಪನಂಚಿನ ಕುಟುಂಬ ಇಜ್ಜಿ ಎಂಕ್ಲೆ ಇಲ್ಲದಾರ ದೈವ ನರ್ತನ ಮಲ್ಪ ನಾವು ಎಂಕ್ಲೆ ಸರಿ ಇಷ್ಟೇ ಜೀವನಪನಂಚಿನ ಉತ್ತರ ಒಲ್ಪಲ್ಲ ಇಡೀ ಸಮುದಾಯ ಒಲ್ಪಲ್ಲ ಬರುದು ದೈವ ನರ್ತಕನಾಗ್ಲಿಗೆ ಇಡೀ ಕುಟುಂಬ ಆಡಾಕ್ಲ ಸಮುದಾಯ ಆಡು ಪೂರನ್ನೆಲ್ಲ ಸಹಕಾರ ಅಕ್ಲಿ ಇಲ್ಲದಾಕ್ಲ ಬಹಳ ಸಪೋರ್ಟ್ ಉಂಟು ಅಂಡ ಐಕ್ ಪೋಪುನೈಕ್ ಮಾತ್ರ ಕೆಲವು ಭಿನ್ನ ಅಭಿಪ್ರಾಯ ನಾಕ್ಲ ಸ್ವಂತ ಅಭಿಪ್ರಾಯ ಐಕ್ ಏರ್ಲ ಒತ್ತಾಯ ಮಲ್ಪನಂಚಿನ ಪ್ರಶ್ನೆ ಅಂಚಾದಿಪ್ಪನಾಗ ಶಿಕ್ಷಣ ಕೂಡ ಇನಿ ಯಾನ ಪೊಣ್ಣು ಜೋಕಲ್ನ ಶಿಕ್ಷಣ ಸಮುದಾಯ ತೂನಕ ದುಂಬದ ಕಾಲದ ಜನಕ್ಲ ನಿಕ್ಲು ದಾಯ ಕಾಲೇಜ್ ಜೋಕ್ಲಿಗೆ ಶಿಕ್ಷಣ ಕೊಡ್ತೀವಿ ನಿಕ್ಲ ಪೊಣ್ಣು ಜೋಕ್ಲು ದಾಯ ಇಲ್ಲಡ ಕೊಲ್ದೇರ ಬಂಡದಂಡ ಅಲ್ಲಿ ಮದ್ಮೆ ಮಲ್ತು ಪೋಪುನಾಲು ಮದ್ಮೆ ಅದು ಪೋಪುನಾಲು ಬಂಡದು ಎಂಕ್ಲಡ ಎರಡು ಸುಮಾರು ಜನ ಬಂತೀರಿ ಮದ್ಮೆ ಅದು ಪೋಪುನಾಲ ತಮ್ಮ ಇಕ್ಲು ದಾಯ ಕಲ್ಪವನು ಪಕ್ಕಡೆ ಎಲ್ಲ ಪುಲ್ಯನ ದಯ ಬಂಡ ಅವು ತಪ್ಪು ಪನ್ಪುನಾರ್ನ ಅವು ಮುಗ್ಧ ಮನಸ್ಸು ಅರೆಗೆ ದಾಲ ಗೊತ್ತುಜಿ ಶಾಲೆಗೂ ಪೋತು ಜೇರು ದಾಲ ಕಲ್ದು ಜೇರು ಅಂಚ ದಿಪ್ಪನ ಎನ್ನ ಮಗಲೆಲ್ಲ ಶಾಲೆಗೆ ಹೋಯ್ತು ಶಾಲೆ ಪೋಂಡಲ್ಲ ಪೋಯ್ತಿಂದಲ್ಲ ದಾಲ ಉತ್ಪತ್ತಿ ಇಜ್ಜಿ ದಾಖಲ ಒಂಜಿ ಅನಕ್ಷರತದ ಒಂಜಿ ಸಮಸ್ಯೆ ಅವು ಸಮಸ್ಯೆ ಅಲ್ಪ ಶಿಕ್ಷಣ ಅಂಡ ಇನ್ನಿ ಪರವನ ಸಮುದಾಯದ ಬಹುತೇಕ ಪೊಣ್ಣು ಜೋಕು ಇನಿ ಕಲ್ತಂತು ಯಾನ್ ಪಂಡಿ ಲೆಕ್ಕನಿ ಮುಲ್ಪ ಇನ್ನು ಮೆಡಿಕಲ್ ಕೋಪನಂಚಿನ ಸಾಧನೆಲ್ಲ ಪರವನ ಸಮುದಾಯ ಮಾಡ್ತಂದು ಮೆಡಿಕಲ್ ಸೀಟ್ ಮಾಡ್ತಂದ್ರೆ ಡೆಂಟಿಸ್ಟ್ ಅವಂದು ಇಂಜಿನಿಯರಿಂಗ್ ಮಾಡ್ತಂದಲ್ಲಿ ಡಿಗ್ರಿ ಕಾಲೇಜ್ PG ಡಿಪಾರ್ಟ್ಮೆಂಟ್ ಲೆಕ್ಚರಿಂಗ್ ಮಾಡ್ತಂದ್ರೆ ನರ್ಸಿಂಗ್ ಮಾಡ್ತಂದ್ರೆ ಪ್ರತಿ ಒಂಜಿ ವಿಭಾಗಡ್ಲ ಇನಿ ಪರವನ ಸಮುದಾಯದ ಪೊಣ್ಣುಲು
ಕೆಲಸ ಮಾಡ್ತದೆ. ಸೊ ಆ ಒಂಜಿ ಆ ಎಜುಕೇಶನಲ್ ಸ್ಟೇಟಸ್ ಪತ್ತೊಂದು ಅಕ್ಲ ದೈವ ನರ್ತನದ ಪೋಪನಂಚಿನ ಜಾಗಡ ಅಕ್ಲ ಇಲ್ಲದಕ್ಕೆ ಬೋರಿದ್ದೇನೆ ನಾವು ಅಕ್ಲೆಗಳ ಒಂಚೂರು ದಾದನ ಒಂಜಿ ಮನಸ್ಸುಡು ಒಂಜಿ ಬೇಜಾರಿಪ್ಪು ಅಸಮಾಧಾನ ಇಪ್ಪು ಇಜದ ನೈಕ್ ಯಾನ್ ಸಪೋರ್ಟ್ ಇಜ್ಜಿ ಪನ್ಪನ ವಿಷಯ ಐಕ್ ಒಂಜಿ ಯಾನ್ ಇತ್ ಕಲ್ತದೆ ಇದನ್ನ ಎಂಕೊ ಒಂಜಿ ಜಾಬ್ ಉಂಡು ಯಾನ್ ಒಂಜಿ ಕೆಲಸ ಮಾಡ್ತಂದುಲ್ಲೆ ಏನ್ ಇಲ್ಲದಾರ ಮಾಡ್ತಂಡ ಯಾವ ಪನ್ಪನ ಅಂಚಿನ ಅಭಿಪ್ರಾಯ ಎಡ್ಡೆ ಅಭಿಪ್ರಾಯ ಆದಿಪ ಸುಮಾರು ದಿನ ಅಂಚನೆ ಪಂಡು ಎಲ್ಲ ಕಲ್ತಂದುಲ್ಲೆ ಪಂಡು ದುಂಬ ಇಂಚೆ ಇತ್ತಿಚ್ಚು ಯಾನ್ ಪೊಣ್ಣು ಜೋಕಲ್ನ ಶಿಕ್ಷಣದ ಬಗ್ಗೆ ಕೇಳಿನಾಗ ಪರವನ ಸಮುದಾಯದ ಏತೋ ದುಂಬುದಾಕಲ್ನ ಅಭಿಪ್ರಾಯ ಬದೀನೇತನ ಬಂಡ 10 ಕಿಲೋಮೀಟರ್ ಕಾಲೇಜ್ ಬರ್ 10 ಕಿಲೋಮೀಟರ್ ಸಾಧ್ಯ ಉಂಡು ಒಂಜಿ ಗಾಡಿ ಇಜ್ಜಿ ಒಂಜಿ ಬಸ್ ಇಜ್ಜಿ ಯಾನ್ ಇಂಚ ಕಡಪುಡು ಯಾನ್ ಐಕ್ ಇಲ್ಲಡ್ಗುಲ್ಲ ಇನಿ ಆ ಒಂಜಿ ಸಮಸ್ಯೆ ಇನಿ ಸುಧಾರಣೆ ಇನಿ ಏತ ಹಾಕಲ್ನ ಪಾಲ್ಗೊಳ್ಳುವಿಕೆ ಇನಿ ಸಮುದಾಯ ಏತ ಅವೊಂದನ್ನು ಪಂಡ 75% 80% ಪರವನ ಸಮುದಾಯದ ಒಂಜೋ ನಕಲು ಅಂಜೋ ನಕಲು ಪುರ ಸ್ವಸಹಾಯ ಸಂಘಡಿನಿ ಭಾಗವಹಿಸಂದಿಲ್ಲ. ಪ್ರತಿ ಊರೆಲ್ಲ ಸ್ವಸಹಾಯ ಸಂಘಟ ಭಾಗವಹಿಸಂದಿಲ್ಲ. ಸ್ವಸಹಾಯ ಸಂಘಟ ಸದಸ್ಯರಾದ್ರು, ಸ್ವಸಹಾಯ ಸಂಘಟ ಅಧ್ಯಕ್ಷರಾದ್ರು, ಕಾರ್ಯದರ್ಶಿ ಆದ್ರು, ಉಪಾಧ್ಯಕ್ಷರಾದ್ರು ಒಂಜಿ ಲೆಕ್ಕಡು ತೋರಪೊಂಡು ಅಂತ ಈ ಶಿಕ್ಷಣ ಪಂಪು ನಾವು ಇಡೀ ಸಮುದಾಯಕ್ಕೆ ಮಸ್ತ್ ಉಪಕಾರ ಮಾಡ್ತಂದು. ಈ ಶಿಕ್ಷಣ ಪಡೆದು ಐಟ್ಲೆ ಕೆಲವು ಅನಾನುಕೂಲತೆ ಐಟ್ ಕೆಲವು ಅಕ್ಲಿಗೆ ಶಿಕ್ಷಣ ಪಡೆಪನಂತ ವಿಷಯ ಕೆಲವು ಯಾನ್ ಸಂಶೋಧನೆ ಮಾಡ್ತಂದು ಸುಮಾರು ಬರೆಗತ್ತಂದ ಅವು ಯಾನ ಪರ್ಸೆಂಟೇಜ್ ಪಂಡು ಬೋರಿಂಗ್ ಏನ ಪಂಡ ಶಿಕ್ಷಣ ಪಡೆದ ನಿಕ್ಲು ದಯ ಆತ್ ಕಲ್ಪ ಈತ್ ಕಲ್ಪ ಮಗ ಅಂಚಿನ ಕೆಲಸ ಮಾಡ್ಕೊಡು ಇಂಚಿನ ಕೆಲಸ ಮಾಡ್ಕೊಡು ಆಸೆ ಇತ್ತು ನಾನು ಆಯ್ತು ದಯ ಪಂಡದಂಡ ಅಕ್ಲಿಗೆ ಮಾಹಿತಿದ ಕೊರತೆ ಉಂಟು ಸುಮಾರು ಜನ ಮಾಹಿತಿದ ಕೊರತೆ ಮಸ್ತ್ ಆಂಡ ಇನಿ ಸೋಷಿಯಲ್ ಮೀಡಿಯಾ ಪರ ಬರ್ತದೆ ನೀ ಮಸ್ತ್ ಅಭಿವೃದ್ಧಿ ಆಗ್ತದೆ ಮಸ್ತ್ ದುಂಬು ಬೈತೀರಿ ಶಿಕ್ಷಣ ಪಡೆಯೊಂದಿಲ್ಲ ಉದ್ಯೋಗಗಳ ಎದುರು ಹೋಗೊಂದಿಲ್ಲ ಆಂಡಲ್ಲ ದೈವ ನರ್ತಕರು ಇನಿ ಏನ ಕೆಲಸ ಮಾಡ್ತೊಂದಿಲ್ಲ ಅಕ್ಲಿಗೆ ಒಂಜಿ ಎಲ್ಲ ರೀತಿಯ ಸಮಸ್ಯೆలు ಇದೀಗ್ಲ ಮನಸ್ಸುಂಟು ಇತ್ತೀಚೆಗೆ ಅದು ಈ ಸರ್ಕಾರ ಆಗ್ಲಿಗೆ ಮಾಸಾಶನ ಕೊರಡು ಅಕ್ಲಿಗೆ ಏಪ ಮುಟ್ಟ ದೈವ ನರ್ತನೆ ಕೆಲಸ ಮಲ್ಪರ ಬೊಕ್ಕ ಅಕ್ಲಿಗೆ ದಾಲ ಕೆಲಸ ಮಲ್ಪರ ಆಪುಜಿ ಅಕ್ಲಿಗೆ ಒಂಟೆಲ್ಲ ಸರ್ಕಾರ ಸಹಾಯ ಕೊಡ್ಕೊಂಡು ಅವೊಂಜಿ ಅಂತಡು ಒಂಜಿ ಎಲ್ಲ ಸಹಾಯ ಆಗ್ಲಿ ಅವೊಂದು ಆಯ್ತು ಒಟ್ಟಿಗೆ ಇನಿ ಸಮುದಾಯದ ಅನೇಕ ದೈವ ನರ್ತಕರಿಗೆ ಇನಿ ದೈವ ನರ್ತನ ಪನ್ಪುನ ಒಂಜಿ ಆಧುನಿಕತೆ ಒಂಜಿ ಆಧುನೀಕರಣದ ಒಂಜಿ ಹಂತಗು ಬೈದು ಐನ್ ಜಾಸ್ತಿ ಐನ್ ಎಕ್ಸ್ಪ್ಲೇನ್ ಮಾಡ್ಕೊಡುದು ಐನ್ ಬಿಡ್ಬೋದು ಪನ್ಪುನಂಚಿನ ಆಧುನಿಕತೆಗೆ ಇನಿ ಮಸ್ತ್ ದೈವ ನರ್ತಕ ದೈವಾರಾಧನೆ ಇನಿ ಸಂಪೂರ್ಣವಾದ ಬದಲಾಗ್ತದೆ ಅಂಚಂದು ಪಂಡ ದುಂಬದ ಕಾಲದಲ್ಲೆಕ್ಕ ನೀ ಇಪ್ಪೋಡು ಇಂಚಿ ಪರ ಬಲ್ಲಿ ಪನ್ಪುನವಲ್ಲ ಅವು ಏತ್ ಮಲ್ಲ ರೀತಿಯ ಪ್ರಶ್ನೆ ಅಂದ್ರೆ ಹೆಂಗ್ ಗೊತ್ತು ಆಂಡ ದೈವಾರಾಧನೆ ದೈವ ನರ್ತಕ ಅದು ಏರು ಉಲ್ಲೇರ ಅಕಲ್ ದೈವ ನರ್ತಕ ಮಲ್ತು ಈರೆಗೆ ನೆಟ್ಟು ಉಪಯೋಗ ಆತನ ದೈವ ನರ್ತನ ಮಲ್ತದ ಈರೆಗೆ ಎಡ್ಡೆ ತರಕೆ ಅಕಲ್ನ ಸುರೂತ ಉತ್ತರ ಯಾನ್ ಎಡ್ಡೆ ಆತೇವ ದೈವ ನರ್ತನ ಮಲ್ತದ ಯಾನ್ ದೈವ ನರ್ತನ ಕೆಲಸ ಮಾಡ್ತದೆ ಇಂಕ ಆರ್ಥಿಕವಾದ ಸಾಮಾಜಿಕವಾದ ಇದನ್ನ ಊರುಡಾವಡು ಕೇರಿಡಾವಡು ಇಂಕೊಂದು ಎಡ್ಡೆ ಪುದರುಂಡು ಪನ್ಪಿನವು ಇನ್ನು ದುಂಬುದ ನರ್ತನದಲ್ಲಿ ಉಂಡು ಇತ್ಯದ ದೈವ ನರ್ತಕರಿಗಳು ಅವು ಉಂಡು ನಿಜವಾಗ್ಲು ದೈವ ನರ್ತಕರಿಗೆ ವಿಶೇಷವಾದ ಸ್ಥಾನಮಾನ ಆಯ್ತು ಒಟ್ಟಿಗೆ ಒಂಜಿ ಶೇಕಡ 2% ಜನಕ್ಕೆ ಒಂಜಿ ಎಲ್ಲಿ ಬೇಜಾರ್ಲ ಉಂಟು ದೈವ ನರ್ತನ ಅಂತದ್ದು ಎಂಕ್ಲಿಗೆ ಜಾಸ್ತಿ ಆದಾಯ ತಿಕ್ಕುಜಿ ಏಪಲ್ ವರ್ಷ ಪೂರ್ತಿ ಕೆಲಸ ತಿಕ್ಕುಜಿ ಅಂಡ ಕೆಲವು ಯಾನಿನಿ ಕೆಲವು ಜಾಗದ ಐನು ಪುದರ್ ದೆಪ್ಪನ ಸರಿ ಆಗ್ತಿ ಯಾನ ಸಂಶೋಧನೆ ಮಾಡ್ತು ನಿಪುಣ ಒಂಜಿ ಪರವನ್ ಸಮುದಾಯದ ಒಂಜಿ ಇಲ್ಲಾಗ ಪೊತ್ತುನಾಗ ಅವ್ರಿಗೆ ಇಂಚಿನ ಪಣ್ಣದನ್ನು ದುಂಬದ ರೀತಿಯ ಸಂಪ್ರದಾಯ ಇನ್ನೀಗ್ಲ ಒಂಜಿ ಜಾಗದ ಪಾಲನೆ ಉಂಟು ಆ ಜಾಗದ ಪಾಲನೆ ಅವನನ್ನು ಪಣ್ಣದನ್ನು ಆ ಸಮುದಾಯ ನಾವು ಒಂಜಿ ಜಾಗದ ಕೋಲಕಟ್ಟುನ ಒಂಜಿ ವ್ಯಕ್ತಿ ಅರೆಗ್ ಆ ಜಾಗದ ಒಂಜಿ ಏತು ಏರಿಯಾ ಉಂಡ ಆ ಮಾಗಣಿಗೆ ಸಂಬಂಧಪಟ್ಟ ಏತು ಜಾಗ ಉಂಡ ಆ ಮಾಗಣದ ವಲಯ ಮಾತ್ರ ಭೂತ ಕಟ್ಟು ಆ ಜಾಗದಲ್ಲೇ ಮಾತ್ರ ದೈವ ನರ್ತನ ಸೇವೆ ಮಾಡ್ಕೊಡೋದು ಆ ಜಾಗದ ಪಿದೇ ಪೋರ ಇತ್ತು ಒಂಜಿ ವೇಳೆ ಅನಿವಾರ್ಯವಾದ ಪಿದೇ ಬುದ್ಧಿ ಕೆಲಸ ಮಲ್ಪಡುದು ಅಲ್ಪ ಸುಮಾರು ಜನ ತಾರು ಅನುಮತಿ ನೋಡ ಅನುಮತಿ ಇಜ್ಜಂದಾರು ಅಲ್ಪಲ್ಲ ಪಿದೇ ಪೋರ ಒಂಜಿ ಎಲ್ಲಿ ರೀತಿಯ ಸಮಸ್ಯೆ ಯಾನು ಆ ದೈವ ನರ್ತನ ಮಲ್ಪ ನರಡಿ ಕೇಂದ್ರಿಯ ಇಡೀ ನೆಟ್ಟು ದಾದ ಅನಿಸಿಕೆ ಉಂಡು ಅನ್ನ ಅನಿಸಿಕೆ ಅವು ಒಂಜಿ ಅಡ್ಡಗೋಡಿಡು ದೀಪದಿಲೆ ಅವು ಉತ್ತರ ತಿಕ್ಕಲೆಗಲತ್ತು ಪ್ರಶ್ನೆ ಕೇನ್ಲೆಗಲತ್ತು ಮನೆ ಇಂಕು ಒಂದು ಈ ಕೆಲಸ ಮಲ್ಪರು ಇಷ್ಟ ಉಂಡು ಈ ಜಾಗಡಿ ನಾನು ಗುರುತಿಸದೇರು ಈ ಜಾಗಡಿ ಈ ಒಂಜಿ ಎಡ್ಡೆ ವ್ಯಕ್ತಿ ಪಂತೇರು ಈ ಜಾಗಡಿ ಯಾನು ಈ ಕೆಲಸ ಮಾಡ್ತಂದಿಲ್ಲ ದೈವ ನರ್ತನ ಕೆಲಸ ಮಾಡ್ತಂದಿಲ್ಲ ಆಂಡ ಇಂಕ್ ಈ ಜಾಗದಲ್ಲಿ ಈ ಜಾಗಕ್ಕೆ ಸಂಬಂಧಪಟ್ಟಿನ ಪ್ಲೇಸ್ ಯಾನ್ ಕೋಲಕಟ್ಟು ತಿಕ್ಕುನು ಬಾರಿ ಕಡಿಮೆ ಯಾನು ಎನ್ನ ಕುಟುಂಬದ ನಿರ್ವಹಣೆಗೆ ದಾದ ಮಾಡ್ಕೊಡಿ ಯಾನು ಆಯ್ತಾ ಒಟ್ಟುಗು ಆ ಸಮುದಾಯದರಿಗೆ ಆ ಸಮುದಾಯದ ವ್ಯಕ್ತಿಗೆ ಆ ಕೋಲ ಕಟ್ಟುನರಿಗೆ ಬರವನ್ ಸಮುದಾಯದ ಕೋಲ ಕಟ್ಟುನರಿಗೆ ಕೆಲವು ಕೆಲಸ ಮಲ್ಪರಲ್ಲ ಅಲ್ಪ ಕೆಲವು ಕಟ್ಟುಪಾಡು ಈ ಕೆಲಸ ಮಲ್ಪರ ಬಲ್ಲಿ ಈ ಕೆಲಸ ಮಲ್ಪರ ಬಲ್ಲಿ ಒಂದು ಕೆಲಸ ಮಲ್ಪು ಅಂಚಂದ ನಾನು ಯಾನು ಕುಟುಂಬ ನಿರ್ವಹಣೆಗೆ ದಾದ ಮಲ್ಪು
ಈಗ ಯಾನ್ ಪಂಡಿ ಈ ಕೆಲಸ ಬಿಡೋಲಿ ಅತ್ತಿ ಬೇತಾದ ಕೆಲಸ ಮನ್ಪಲ್ಲ ಬಟ್ ಆರಾಯಿಗೆ ತಯಾರಿ ಆರ್ ಮನ್ಪೇರಿ ಇಜ್ಜಿ ಒಂದೇನು ಪಪ್ಪ ಕಟ್ಟೊಂದು ಬೈದೇರಿ ಯಾನ್ ಕಟ್ಟೊಂದು ಬೈದೆ ಒಂದು ವೇಳೆ ಯಾನ ಒಂದೇನು ಗುಡಿಯನ್ನ ಎಂಕ ಸಮಸ್ಯೆ ಅವು ಏನೋ ಜೋಕ್ಲಿಗೆ ಸಮಸ್ಯೆ ಅವು ಅಂಚಾದ ಯಾನ್ ಮಲ್ತೊಂದಲ್ಲಿ ಅಣ್ಣನ ಜೋಕ್ಲಿ ಮಾತ್ರ ಏನ್ ಕಲ್ಪವೇ ಈ ಕೆಲಸ ಮಲ್ಪವಜ್ಜಿ ಅನ್ಕೊಂಡು ತೂಲಿ ಅಲ್ಪ ಒಂಜಿ ಶೇಕಡ ಅಲ್ಪ ಒಂಜಿ ಆರ್ನ ತಲೆಮಾರಿಗೂ ಮಾತ್ರ ಆ ಜಾಗಡ ಯಾರು ಕಟ್ಟೊಂದು ಆರ್ ತತ್ತಿ ಕಾಲು ಆ ಜಾಗಡ್ ಸಮುದಾಯ ಮಲ್ಪನಕ್ಕೆ ಇಲ್ಲಾಡು ದೈವನರ್ತನ ಮಲ್ಪನಕ್ಕೆ ಇರ್ಲಿ ಆರ್ ಅಪಗನೆ ಪಂಡ್ರಿ ಎನ್ನ ಜೋಕ್ಲಿಗೆ ಕಷ್ಟ ಬಿಡ್ತಿ ಇದನ್ನ ಎನ್ನ ಜೋಕ್ಲಿಗೆ ಇಂಚಿನ ಕಟ್ಟುಪಾಡು ಬರ ಬಿಡ್ತಿ ಎನ್ನ ಜೋಕ್ಲಿಗೆ ಶಿಕ್ಷಣ ಕೊರ್ಪೆ ಎನ್ನ ಜೋಕ್ಲಿ ಕಲ್ತದ್ ಬೋಲ ಬೇಲೆ ಮಂತೊಂದು ನೀವು ಪೂರ ಪರವನ್ ಸಮುದಾಯದ ಹೆಚ್ಚಿನ ಅಂಕಲ್ನ ಅಭಿಪ್ರಾಯ ಲಿಂಚೆ ಎನ್ನ ಜೋಕ್ಲಿ ಕಲ್ಪಾಡು ಎನ್ನ ಜೋಕ್ಲಿಗೆ ಒಂಚೂರು ಶಿಕ್ಷಣ ಕೊರ್ಬು ಅಕ್ಲು ಒಂಚೂರು ಕೆಲಸ ಮಲ್ಪಾಡು ಇದು ನನ್ನ ಒಂದೊಂಚೂರು ಕಷ್ಟದ ಕೆಲಸ ಇಡೀ ರಾತ್ರಿ ನಲ್ಪೋಡು ಇಡೀ ರಾತ್ರಿ ಅವಲ್ಪೋದು ಕೆಲಸ ಅಂತ ಕೊಲ್ಲೋಡು ಇಡೀ ರಾತ್ರಿ ನಿದ್ರೆ ಕಜ್ಜೇರುದು ಎನ್ನ ಜೋಕ್ಲಿಗೆ ಈ ಕಷ್ಟ ಬಿಡ್ಚಿ ಆ ಜೋಕ್ಲಿಗೆ ಶಿಕ್ಷಣ ಕೊಡ್ತು ಆಯ್ತು ಒಟ್ಟಿಗೆ ಇನ್ನು ಏನಾತನ ಬಣ್ಣ ನಂಡ ಈ ಶಿಕ್ಷಣದ ಒಟ್ಟಿಗೆ ನನ್ನದು ಖುಷಿ ವಿಚಾರ ಏನ ಬಣ್ಣದ ಶಿಕ್ಷಣದ ಒಟ್ಟಿಗೆ ಸುಮಾರು ಎಜುಕೇಟೆಡ್ ಸುಮಾರು ಶಿಕ್ಷಣ ಪಡೆತನಂಚಿನ ಸಮುದಾಯ ಇನ್ನು ದೈವನರ್ತನ ಕೆಲಸ ಮಾಡ್ತಂದ್ರು ಇನ್ನು ದೈವನರ್ತನ ಈ ಕೆಲಸ ಒರಿಯೋಡು ಪನ್ಪುನ ಒಂದು ವಿಚಾರಗೋಸ್ಕರ ಸಮುದಾಯದ ಸಂಖ್ಯೆ ಕಡಿಮೆ ಒಂದನ್ನು ಪನ್ಪುನ ವಿಚಾರಗೋಸ್ಕರ ಇಲ್ಲಿ ಶಿಕ್ಷಣದ ಒಟ್ಟಿಗೆ ಇನ್ನು ಉಪನ್ಯಾಸಕ ಆದಲ್ಲ ಕೆಲವರು ದೈವನರ್ತನ ಮಲ್ಪನಾಕಲ್ ನಮ್ಮ ಸಮುದಾಯದಲ್ಲಿ ಬೇತೆ ಶಿಕ್ಷಣ ವಿಭಾಗದ ಕೆಲಸ ಮಲ್ಪನಾಕಲ್ ಸರ್ಕಾರಿ ಉದ್ಯೋಗ ಇತ್ತನಾಕಲ್ಲ ಇನ್ನು ದೈವನರ್ತನ ಕೆಲಸವನ್ನು ಮಾಡ್ತಂದ್ರು ಅಂಚದೀಪನಾಗ ಈ ಪರವನ್ ಸಮುದಾಯ ಇನ್ನು ಆ ನೀರ್ದು ಇನಿ ಮುಟ್ಟಲ್ ಮಸ್ತ್ ರೀತಿದ ಬದಲಾವಣೆ ತೋಜೊಂದುಂಡು ಮಸ್ತ್ ರೀತಿದ ಐಟ್ ಸಕಾರಾತ್ಮಕ ಬದಲಾವಣೆ ಒಂದು ಶಿಕ್ಷಣ ಮಸ್ತ್ ಪಡೆಯೊಂದಿಲ್ಲ ಶಿಕ್ಷಣದ ಒಟ್ಟಿಗೆ ಬೇಲೆ ಪಡೆಯೊಂದಿಲ್ಲ ಬೇಲದ ಒಟ್ಟಿಗೆ ಸಾಮಾಜಿಕ ಆವಡು ಆರ್ಥಿಕ ಆವಡು ಮಸ್ತ್ ಸ್ಥಾನಮಾನ ಬದಲಾವಣೆ ಎಲ್ಲ ಆ ಒಂದುಂಡು ಒಂಜಿ ಆತ್ ಕೆಲವು ಸಮಸ್ಯೆಲು ಉಂಟು ಸಮಸ್ಯೆ ಬೇರೆ ಅಕಲ್ನ ಬೇತೆ ಎಂಕ್ಲ ಕಟ್ಟುಪಾಡಾವಡು ಸಂಪ್ರದಾಯ ಐತಿ ಕೆಲವು ಯಾನ ಸಂಶೋಧನೆ ಮಾಡೋದು ನಿಪುಣಗ ಪರವನ್ ಸಮುದಾಯಡ್ ಮದ್ಮೆ ಎಂಚ ಪರವನ್ ಸಮುದಾಯಡ್ ಉತ್ತರ ಕ್ರಿಯೆ ಎಂಚ ಪರವನ್ ಸಮುದಾಯಡ್ ಸೀಮಂತೆ ಎಂಚ ತುಂಬುವುದ ಕಾಲಡ್ ಎಂಚ ಮಾಡೋದ ನಾ ದಿಬ್ಬಣ್ಣ ಬಣ್ಣಗ ನಡತಂದು ಬರೋದು ಕೆಲವು ಪಂಡಿರಿ ಇಲ್ಲಾಡಿ ಎಂಕ್ಲು ದಿಬ್ಬಣ್ಣ ಎನ್ನ ಮದ್ಮೆಗೆ ದಿಬ್ಬಣ್ಣವನ್ನ ಎಂಕ್ಲು ಎನ್ನ ಇಲ್ಲಾಡು ಅಪ್ಪೆ ಇಲ್ಲಾಡ್ದು ಎನ್ನ ಇಡೇ ಬಣ್ಣಗ ನಡತಂದು ವೈದ್ಯನು ಆದ್ರೆ ಸೂಟೆ ಬತ್ತೊಂದು ವೈದ್ಯರಿಗೆ ಯಾಕೆ ಸಾಧಿದೋಜಿಗೆ ಸೂಟೆ ಬತ್ತೊಂದು ಇಡೀ ರಾತ್ರಿ ನಡತೊಂದು ಕಾಂಡೆ ಆನಾಗ ಆನನ ಇಲ್ಲಡಿ ಎತ್ತಿಯರು ಮೂಲ ಆನನ ಇಲ್ಲಡಿ ಮದ್ಮೆ ಆಂಡು ಒಂಜಿ ಪುಂಜೋ ಪಾತೆರ್ನಾಗ ಒಂಜಿ ಕತೆ ಬಂಡು ಎನ್ನ ಇಲ್ಲಡು ಆರ್ನ ಅಪ್ಪೆ ಇಲ್ಲಾಡ್ದು ಇಲ್ಲಡೆ ಬನ್ನ ನಾಯಿಲ ವೈದ್ಯನಿಗೆ ಆರ್ನೊಟ್ಟು ಇಲ್ಲದ ಆರು ಸಾಂಕದ ನಾಯಿ ಆರ್ನೋಟ ನಡತೊಂದು ವೈದ್ಯನ ಮೂಲೆ ಎತ್ತಿನ ಪನ್ಪುನ ಉದಾಹರಣೆ ಅಂಡ ಇನಿ ನಮ್ಮ ತೂವರ ಪೋನಾಗ ಅಂಚಿನ ಒಂದು ಉದಾಹರಣೆ ತಿಕ್ಕುರಿ ಇನಿ ಪರವನ್ ಸಮುದಾಯದ ಕಟ್ಟುಪಾಡು ಸಂಪ್ರದಾಯ ಬೇತೆ ಸಮುದಾಯದ ಎಂಚ ಉಂಡ ಅಂಚನೆ ಇನಿ ಪರವನ್ ಸಮುದಾಯಡ್ಲ ಅವನು ಅಂಚಿನ ಮಹತ್ತರವಾದ ಅಂಚಿನ ವ್ಯತ್ಯಾಸ ಹೋಲು ತೋಜೊಂಡಿ ಮದ್ನೆ ಹಾಲಿಡ್ ನಡಪನ ಅಂಚಿನ ಒಣಸಲ ಅಂಚನೆ ಇನಿ ಎಲ್ಲ ಇಲ್ಲದ ಒಣಸ್ ನಾವು ಪೂಜೆ ಕ್ಯಾಟರಿಂಗ್ ದಾಖಲೆ ಪನ್ಪುನವು ಡಿಜೆ ಪಾಡ್ನ ಅಂಚಿನವು ಅವು ಎಂಚಿನ ಒಂದು ಸಂಪ್ರದಾಯ ಉಂಡ ಇನಿ ಮಸ್ತ್ ಆಧುನಿಕತೆ ಪರವನ್ ಸಮುದಾಯಗಳು ಉಂಟು ಆಯ್ತು ಒಟ್ಟಿಗೆ ಈ ಜಾತಿ ಪದ್ಧತಿ ಅಸ್ಪೃಶ್ಯತೆ ಶಿಕ್ಷಣ ಎತ್ತಿಕೊಂಡು ಆ ಜಾತೀಯತೆಲ್ಲ ಒಂತೆ ಕಮ್ಮಿ ಅವೊಂದನ್ನು ಪನ್ಪನ ಈ ಸಂಶೋಧನೆ ಡೆಂಕೆ ನಾಡು ಬರ್ತಾರೆ ಏತು ಶಿಕ್ಷಣ ಏತು ಜಾಸ್ತಿ ಅವನುಂಡ ಆಯ್ತು ಒಟ್ಟಿಗೆ ಜಾತಿ ಪದ್ಧತಿ ಒಂತೆ ಕಮ್ಮಿ ಅವನುಂಡು ಇನಿ ಶಿಕ್ಷಣ ಪಡೆತನ ಅಂಚಿನ ಬೇತ ಜಾತಿ ದಾಖಲೆ ಇನಿ ಜಾತಿ ಮನ್ಪನ ವಿಚಾರ ತೂ ಒಂದಿಜ್ಜೇರಿ ಇನ್ನು ಒಂಜೇಲಕ್ಕ ತೂ ಒಂದಿಲ್ಲದೆ ಪನ್ಪನವಲ್ಲ ಈ ಸಂಶೋಧನೆ ಡೆಂಕ್ ಸಿಗದೇನೆ ಅಂಚಾದಿಪ್ಪನಾಗ ಈ ಶಿಕ್ಷಣ ಆದಿಪ್ಪು ಆಧುನಿಕತೆ ಆದಿಪ್ಪು ಆಯ್ತು ಒಟ್ಟಿಗೆ ಈ ಕೆಲವು ಆರ್ಥಿಕ ವಿಚಾರಗಳು ಈ ಪರವನ್ ಸಮುದಾಯದ ಇನಿ ದೈವನರ್ತನ ಸಂಖ್ಯೆ ಕಡಿಮೆ ಆಗ್ತದೆ ಆಯ್ತು ಒಟ್ಟಿಗೆ ಅಕ್ಲ ಶಿಕ್ಷಣ ಆದಿಪ್ಪು ಅಕ್ಲ ಪಡಪನಂಚನೆ ಕೆಲಸ ಆದಿಪ್ಪು ಪೂರವು ಕೂಡ ಮಾತಾವು ಅಕ್ಲ ಸಕಾರಾತ್ಮಕವಾದ ಅಕ್ಲ ಅಭಿವೃದ್ಧಿ ಆ ಒಂದು ಕಂಡು ಒಂತೆ ಕೊಡ್ತು ಚರ್ಚೆಲದಲ್ಲಿ ತನ್ನ ಮಲ್ಪಗಪ್ಪ ಏರೆಗ್ಲ ಸವಾಲ್ ಕೇಂದ್ರದಿಂದ ಕೇನೊಲಿ ಹಲೋ ಸರ್. ಪನ್ಲೆ ಹಲೋ ಪನ್ಲೆ ಸರ್. ಯಾನ್ ಗುರು ಎಂಪಿ ಮೂಡಬಿದ್ರೆ ಹಿಡಿದು ಪಾತಿರುದಿಲ್ಲ. ಪನ್ಲೆ ಈ ಪರವ ನೃತ್ಯ ಅತಂಡ ಒಂಜಿ ಜನಪದ ಅತನ ಭೂತಾರಾಧನೆದ ಸಂದರ್ಭಡು ಐಕೆ ಕುಣಿತ ಬಂಡ್ ದುಪ್ಪುಂಡು ಸರ್. ಹಲೋ ಪನ್ಲೆ ಸರ್. ಪನ್ಲೆ ಕುಣಿತ ಬಳುವಳಿಯಾದಾಕ್ಲೆ ಬತ್ತು ದುಪ್ಪುಂಡ ಅತನ ಐಕೊಂಜಿ ಶಿಕ್ಷಕೆ ಪಂಡದೊಂಜಿ ತರಬೇತಿ ಕೊರ್ಪುನ ಅಂಚೆನ ಒಂಜಿ ಗುರುಕುಳು ಪೇರ ಅತನ ಕಿನ್ಯಾಡ್ತೆ ಆ ಒಂಜಿ ಹುಡುಗೇನ ಅತ ಆನ ಅಕ್ಲ ಅಪ್ಪ ಅಮ್ಮನ ಅಕ್ಲ ಒಟ್ಟು ಪೋತು ಕಲ್ಪೇನ ಅದು ನಿರ್ದಿಷ್ಟವಾಯಿನಂಚಿನ ಗುರುಕುಳು ಲೆರೈಕ್ ಕ್ವಶನ್ ಪರವ ಕುಣಿತ ಪಂಡ ದೈವ ನರ್ತಕ ಪಂಪನ ಒಡ್ಡಗೆ ದೈವ ನರ್ತಕ ಅಂದ್ ಸರ್ ಅಂದ
ಪನ್ಲೆ ಪನ್ಲೆ ಅವೇನ ಪ್ರಶ್ನೆ ಸರ್ ದೈವ ನರ್ತನ ಮಲ್ಪನಾಗ ಬೇತೆ ಬೇತೆ ಪಜ್ಜೆ ಓಕೆ ಸ್ಟೆಪ್ ದಿಪ್ಪೇರು ಒಂಜಿ ಪದ ಪನ್ನಾಗ ಉಪ್ಪಡ್ ಐಕೆ ಬೇತೆ ಬೇತೆ ನೃತ್ಯ ಪ್ರಕಾರ ನಮ್ಮ ತೂವೊಂದುಪ್ಪ ಗ್ರಾಮೀಣ ಪ್ರದೇಶಡ್ಲ ತೂಪ ಐಕೆ ಒಂದೇ ರೀತಿ ಪಜ್ಜೆ ಪಾಡೋಡು ಪನ್ಪುಣಂಚಿನ ಒಂಜಿ ನಿರ್ದಿಷ್ಟವಾಯಿನಂಚಿನ ಡೈರೆಕ್ಷನ್ ನಿರ್ದೇಶನಕ್ಲೆಗೆ ಖಂಡಿತ ಹೌದು ಸರ್, ಖಂಡಿತ ಹೌದು. ಅವು ಒಲ್ಪಡ್ದು ತಿಕ್ಕೊಡೋದು ಎನ್ನ ಪ್ರಶ್ನೆ ಸರ್. ಸರಿ ಸರಿ ಸರ್, ಗುರು ಸರ್ ಏನ ಉತ್ತರ ಏನಪ್ಪ ದೈವ ನರ್ತಕ್ಕೆ ಇನಿ ದಾದ ಉಲ್ಲೇರ ಇನಿ ದೈವ ನರ್ತಕ್ಕೆ ದಾದ ಉಲ್ಲೇರ ಪಂಡ ನೇರವಾದ ಬುಕ್ಕು ತೂದು ಇಟ್ಟಿಂದ ವಿಡಿಯೋ ತೂದು ಇಟ್ಟಿಂದ ದೈವ ನರ್ತನ ತೂದು ಐನು ಪೂದು ದೈವ ನರ್ತಕ ಮಲ್ಪ ರಾಪಿಚ್ಚು ಉದಾಹರಣೆ ಎಂಚಿನ ಪಂಡದ ನೀನು ಏತ್ ದೈವ ನರ್ತಕರು ಉಲ್ಲೇರ ಅಕ್ಲ ಇಲ್ಲದಾಕ್ಲಿ ಏರಾಣ್ಲವರಿ ದೈವ ನರ್ತನ ಕೆಲಸ ಮಲ್ತೊಂದು ಇಪ್ಪೇರು ಅವಾಕ್ಲ ಅಮ್ಮೇರಡ್ ಬತ್ತಿಪ್ಪು ಅವಾಕ್ಲ ಅಜ್ಜೇರಿಡ್ದು ಬತ್ತಿಪ್ಪು ಅಕ್ಲ ಒಟ್ಟುಗು ಹಿರಿಯೆ ಸಹಾಯಕರ ಅದು ಪೋದು ಸುರು ಕೆಂಚಿನ ಪಂಡಂದ ಅವರು ದೈವ ನರ್ತನ ಪಂಡಂದ ಅಲ್ಪ ಮಲ್ಲ ಒಂಜಿ ಸಮಸ್ಯೆಯನ್ನ ಪಂಡಂದ ಅಲ್ಪ ನ್ಯಾಯ ತೀರ್ಮಾನ ಮಲ್ಪುನು ಬೊಕ್ಕೊಂಜಿನ ಪಂಡಂದ ಆ ದೈವದ ಹುಟ್ಟುಕಥೆನು ಪಾರ್ದನದ ಮುಖಾಂತರ ಪನ್ಪುನು. ಪಾರ್ದನದ ಮುಖಾಂತರ ಪನ್ಪುನವಲ್ಲ ಹುಟ್ಟುಕಥೆ ಪನ್ಪುನ ಆದಿಪ್ಪು ಅವು ಬಹಳ ಕ್ರಮ ಪ್ರಕಾರವಾದ ಬರು ವರಾನದ ಪಣರ ಎಂಚಿನ ಮಲ್ಪೇರು ಪಂಡಂದ ಒಂಜಿ ದೈವ ನರ್ತಿಗೆ ಸುರೂಕ ಹಾಕ್ಲ ಇಲ್ಲದಾಕ್ಲ ನೊಟ್ಟುಗು ಇದನ್ನ ಕ್ಲಿಯರ್ ಸಂಬಂಧದಾಕ್ಲ ನೊಟ್ಟುಗು ಸಹಾಯಕರ ಪೋಪಿ ಸಹಾಯಕರಕರ ಅದು ಪೋದು ಅವ್ರು ಇದನ್ನ ಬಂದ ಆ ಪನ್ಪುನ ಪಾಡ್ದ ನೋಡು ಒಂತೆ ಮುಕುಲ ಕಲ್ಪೇರು ಒಂತೆ ಹಾಕ್ಲೆ ಸಹಾಯ ಮಲ್ಪೇರು ಒಂಜಿ ಲೈನ್ ಅಕ್ಲು ಬಂದ್ಪೇರು ಒಂಜಿ ಲೈನ್ ಮುಕ್ಲು ಬಂದ್ಪೇರು ಅಂಚನೆ ಪಂಡು ಸುರೂಕ ಏನ ಪಂಡನ ಪಾತೆರು ಇಜ್ಜಂದನೆ ಕೆಲವು ದೈವಗಳು ಹೆಂಗಿನ ಪಂಡನ ಜೊತೆ ಆದ ದೈವ ಕಟ್ಟರೆ ಇಪ್ಪು ನೈಟ್ ಒಂಜಿ ದೈವಕ್ಕೆ ಮಾತ್ರ ಪಾತೆರು ಬೊಕ್ಕೊಂಜೇಕ ಪಾತೆರು ಇಪ್ಪು ಸುರೂಕ್ ಕಟ್ಟುನಕ್ಲು ಏನಾಗ್ಪೇರು ಈ ಪಾತೆರು ಇಜ್ಜಂದಾಗ್ಲಿ ಖಾಲಿ ಕುಣಿತ ಮಾತ್ರ ಇಪ್ಪು ಐಕ್ ಕಟ್ಟ ಸ್ಟಾರ್ಟ್ ಮಲ್ಪೇರು ಐಕ್ ಕಟ್ಟು ಸ್ಟಾರ್ಟ್ ಮಲ್ತದು ಒಂತೊಂತೇನೆ ಪಾಡ್ದನ ಕಲ್ತದ್ದು ಒಂತೊಂತೇನೆ ಅವ್ಳು ಏನು ನ್ಯಾಯ ತೀರ್ಮಾನ ಏನೋ ಉಂಡ ಆತಾಯ್ತಾ ಪುಟ್ಟು ಪಾಡ್ದಾನೆ ಎಂಚಿನ ಉಂಡ ಐನ್ ಕಲ್ತೊಂದು ಬೊಕ್ಕ ದೈವ ನರ್ತನಕ್ಕೆ ಸೇವೆ ಮಲ್ ಗುರು ಸರ್ ಅರ್ಥ ಆಗಿದೆ. ತನ್ಕ್ಲೆಗ್ ಗೊತ್ತಿತ್ತು ವಿಚಾರಲಿನ ನನೋರ್ಯಕ್ ಪಟ್ಟಂಡ ನಮಕ್ ನನಲಾತಗೇನ ಜಾಸ್ತಿ ಆಪುಂಡಿಗೆ ಪನ್ಪಿ ಪಾತ್ರದಂಚ ತನಕ ಗೊತ್ತಿತ್ತಿ ತುಳುನಾಡಿದ ಪರವ ಸಮುದಾಯದ ಬಗ್ಗೆ ಬೋಡಿತ್ತಿನಾತ ಮಾಹಿತಿಲೇನು ಕೊರಿಯರ್ ಇರೆಡ್ದು ಸುಮಾರು ವಿಷಯಲೇನು ನಮಕ್ ಪಿಂದನೆ ರಸಕಾಯಾಂಡ್ ಇರೆಗ್ ಸಂಸ್ಥೆದ ಪರವಾದಿಯಾನ ಸಾರ ಸೊಲ್ಮಿನ ಸಂದಾಯ್ತ ಮಲ್ತಂದುಲ್ಲೆ ಸರ್. ಧನ್ಯವಾದ. ಸೊಲ್ಮೇಲು ಮಾತಾಡಿದ್ದು ನಮ್ಮೊಟ್ಟಿಗೆ ಮಾನದಿಗೆದ ಬಿನ್ನೆರಾದ ಓಲಗಾತಿನಾರು ಜಿಲ್ಲಾ ಕೋಶಾಧಿಕಾರಿಲು ಕನ್ನಡ ಸಾಹಿತ್ಯ ಪರಿಷತ್ ಕೊಡಗುದ ಶ್ರೀ BM ವಾಸುರೈ ಸುಮಾರು ಕನ್ನಡ ಸಾಹಿತ್ಯ ಸಮ್ಮೇಳನ ನಡಪಾದಿನ ಅಂಚನೆ ಐಟ್ ಪಾಲ್ಪಡಿತಿನ ಪೆರ್ಮೆಗ ಸಂದನಂಚಿನ ವ್ಯಕ್ತಿ ಪಂಡ ನಮ್ಮ ಶ್ರೀ BM ವಾಸುರೈಕುಲು ಕೊಡಗು ಜಿಲ್ಲಾ ಆಜನೆ ಕನ್ನಡ ಸಾಹಿತ್ಯ ಸಮ್ಮೇಳನಡು ಮೇಲಿನ ಅಪಾರ ಸೇವೆಗೆ ಗೌರವದ ಮಾನದಿಗೆ ತಿಕ್ಕದಂದು ಅಂಚನೆ ಕನ್ನಡ ಸಾಹಿತ್ಯ ಪರಿಷತ್ ಕೊಡಗು ಜಿಲ್ಲೆ ಮಡಿಕೇರಿ ನಡತಿನ ಕನ್ನಡ ವರ್ಷಾಚರಣೆ ಅಂಚನೆ ಪರಿಷತ್ ಶತಮಾನೋತ್ಸವಡು ಗೌರವ ಕೋಶಾಧಿಕಾರಿಯಾದ ಇತ್ತಿನಂಚಿನ ಪೊರ್ತುಡು ಮೇಲಿನ ಕನ್ನಡ ನಾಡು ನುಡಿಗಾದ ಸಂದಾಯಿನ ಸೇವೆನ ಗುರ್ತ ಮಲ್ತದು ಮೆರೆಗ್ ತಮ್ಮನ ಬಲ್ಮನ ಮಲ್ತದು ಮಾನಾದಿ ನಾವು ಮುಲ್ಪ ನಮ್ಮ ನೆಂಪು ಮಲ್ತನೊಲಿ ಮಡಿಕೇರಿ 2014 ನಡತಿನಂಚಿನ 8ನೇ ಅಖಿಲ ಭಾರತ ಕನ್ನಡ ಸಾಹಿತ್ಯ ಸಮ್ಮೇಳನಡು ಮೇಲಿನ ಕಠಿಣ ಬೆಣ್ಪಾಟಿಗೆ ಗೌರವ ಮಾನಾದಿಗೆ ಒದಗದ ಬೈದಲ ಹೂವರಿ ಪತ್ರಿಕಾ ಬಳಗ ಪುತ್ತೂರುಡು ನಡತಿನ ಸುರೂತ ರಾಷ್ಟ್ರೀಯ ಸಮ್ಮೇಳನಡು ಮೇರೆಗ್ ತುಳು ಪತ್ರಿಕಾ ಸಿರಿ ಪನ್ಪಿನ ಬಿರುದುನು ಕೊರ್ದು ಮಾನಾದೇರು ನೆಟ್ಟೆ ತೆರಿಯನೊಲಿ ಅರೆಗ್ ಸಾಹಿತ್ಯ ಕ್ಷೇತ್ರಡು ಮೇರಿನ ಸಾಧನೆಯನ್ನು ರವಿಕಾಂಡದನ್ನ ಕವಿಕಂಡ ಪನ್ಪಿನ ಪಾತ್ರದಂಚ ಮಾಮಲ್ಲ ಕವಿಕುಲಾದ ಸುಮಾರು ಕವಿಗೋಷ್ಠಿಲಿಡು ಪಾಲ್ಪಡೆದು ತನ್ನ ಚಾತುರ್ಪನ್ನು ತೋಜಾದಿನಾರು ಮೇರನ ಕವನ ಅಂಚನೆ ಕವನ ವಾಚನದ ಇಂಪು ಸೇರ್ದಿ ಜನ ಸಾಗರಗು ತಂಪು ಕೊಡ್ತಿನಿಕ ಸಾಕ್ಷಿ ಮೆರೆಗು ತೆಗೆದಿನ ಪಾಕ ಪ್ರಶಂಸಾ ಪತ್ರಗಳು ಇನಿ ನಮ್ಮಲ್ಲಿ ಎಸಿದ ಮೇರು ಬೈದಿನವೇ ನಮಕ್ ಬಾರಿ ಒಂದು ಖುಷಿ ಕೊಡ್ತಿನಂಚಿನ ವಿಚಾರ ಎರಡು ಪಾತ್ರಡು ಪಣದು ಯಾನ ಶ್ರೀ BM ವಾಸು ರೈಟ್ಲೇಡ ಪಿನ್ನಾಯ್ತಂದುಲೆ ಇದು ಧನ್ಯವಾದಗಳು. ಇಂಚಿನ ಒಂಜಿ ಲೇಸಿಗೆ ನಾನು ಎದ್ಕೊಂತು ಎಂಕ್ ಒಂಜಿ ಅವಕಾಶ ಕೊರ್ನಾಯ್ಕೆ ಬೊಕ ಈ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ ಒಡಿಯೂರು ಶ್ರೀ ಸಂಸ್ಥಾನ ಬೊಕ ಸ್ನಾತಕೋತ್ತರ ಅಧ್ಯಯನ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಮಕ್ಕಳನ್ನ ಸಹಯೋಗೊಟ್ಟು ಈ ಪರವ ಸಮುದಾಯ ಪಂಪಿನ ಒಂಜಿ ಕಾರ್ಯಕ್ರಮ ಮಾಮಲ್ಲ ಕಾರ್ಯಕ್ರಮ ಅಂದ್ರೆ ನೆಂತೊನ್ ದಯಕ್ ಬಂಡ ಇಂದು ತುಳು ನಾಡಿದ ಒಂಜಿ ಡಿಕ್ಷನರಿ ಮಕ್ಕಳು ಪರವ ಸಮುದಾಯ ನಮ್ಮ ಆಚರಣೆ ಸಂಸ್ಕೃತಿ ಇದೆ ಮಸ್ತ್ ವಿಚಾರಲು ತೆರಿಪಾತೇರಿ ಇಂಕ್ಲೆಗೆ ಡಾಕ್ಟರ್
ಓಮನ ನಂದಾವರ ಆರ್ಲ ಆರ್ನ ಒಂಜಿ ಬೊಕ್ಕುಡು ಕೋಟಿ ಜನರ್ನ ಬೊಕ್ಕುಟ್ಲ ಆರ್ ಮಸ್ತ್ ವಿಚಾರಗಳನ್ನು ತೆರಿಪಾತೇರು. ಬುಕ್ಕ ಪಾಲ್ತಾಡಿ ರಾಮಕೃಷ್ಣ ಅದನ್ನ ನೆಲೆ ಬಂದ್ಬಿಟ್ಟೈತೆ ಪರವರಿಗೆ ಇತ್ತಿನ ಸ್ಥಾನ ಮಾಡಲು ಅಕ್ಲೆ ಆ ಒಂಜಿ ಅರದಾಳ ಇಪ್ಪಾಡು ಅಕ್ಲೇನ ಒಂಜಿ ಸಿರಿ ಕ್ರಮ ಅಕ್ಲೆ ಮಲ್ಪನಂಚಿನ ಆ ವಿಚಾರಲು ಇಂದು ಓಲ್ನ ಡಿಕ್ಷನರಿ ಅಕ್ಲೆನ ನೆತ್ತಿರಟೆ ಅಕ್ಲೆ ದಿಂಜಾ ಉಂಟು ಅಕ್ಲೆನ ವಂಶ ಪರಂಪರೆಗೆ ಅದು ಆ ನಾಡು ಸಿರಿಕಾದು ದಿಂಜಾ ಉಂಟು ಆ ಸಿರಿನ ಇನಿಕ್ಲ ಆಚರಣೆಗೆ ಕೊರಂದು ಓಲೋ ವಿದೇಶ ವಿಶ್ವಟ್ ಓಲ್ನ ಇತ್ತನಲ್ಲ ಅಕ್ಲ ಆ ಕೂಡು ಮೇಲೆ ಸೇರ್ತು ನಮ್ಮ ಸಂಸ್ಕೃತಿಯನ್ನು ಅಚ್ಚುಕಟ್ಟಾದ ನಡಪಾಂತ ಕೊರಡುದಂಡ ಅಕ್ಲ ಮಾಮಲ್ಲ ಸಾಧನೆ ಅಕ್ಲನ ಮರಪರೆ ಬಲ್ಲಿ ಅಕ್ಲೆ ಕೊಂಚ ಮಾನದಿಗೆ ಸರ್ಕಾರ ಮಟ್ಟಡ್ಲ ಜನ ಮಟ್ಟಡ್ಲ ಅಕ್ಲನ ಹೊರಿತ ನೋಡುದು ಎನ್ನ ಭಾವನೆ ಬೊಕ ಸಂಶೋಧನೆ ಆತಜಿ ನನ್ನೆಲ್ಲ ಮಸ್ತ್ ಸಂಶೋಧನೆ ಆವಡ್ದಾಗ ಈಗ ಕೈಯಾರ ಕೈಜನ್ರೇ ಇಪ್ಪು ನಮ್ಮ ವಿವೇಕರೇ ಆರ್ನ ಕೆಲವು ವಿಚಾರಗಳು ಕೊಡ್ತಿದ್ದಾರೆ ಮಸ್ತ್ ವಿಚಾರ ಕೊಡ್ತಾರೆ ನಮ್ಮ ಬೇರೆ ಪುರುಷೋತ್ತಮ ಬಿಳಿಮಲೆಲ್ಲ ಆಗ್ಲಾತೆ ಕೆಲವು ಸುಮಾರು ವಿಚಾರ ನಮ್ಮ ಪಂಡ್ರೆ ಹಿತ ಅವಂತಿಜ್ಜಿ ಪರವೇರ್ನ ಒಂಜಿ ಬದುಕು ತುಳು ಸಂಪ್ರದಾಯ ಇತ್ತ ಒಂಜಿ ಅರಿಬಾರ ಇಪ್ಪಾಡು ಇತ್ತ ಬರೀ ಬಾರುಗಾತ್ ನಮ್ಮ ಒನೇರೆಗೋಸ್ಕರ ಮಲ್ಪನಂತತ್ ಆ ಒಂಜಿ ಬೆನ್ನಿತ ಬೇಲೆ ಅತ್ತ ಐತ ಸಂಪೋಲಿಗೇನ ಪಟ್ಟಂತು ಮಾಂತ ಸಂಪ್ರದಾಯಗ್ಲ ಬೊಕ್ಕ ನಮ್ಮ ಈ ಪರ್ಬಗ್ಲ ಬೊಕ್ಕ ದೈವ ನಡಿಕೆ ಕಾರ್ಯಕ್ರಮಗಳ ಪ್ರತಿ ಒಂಜನ್ಲ ತೊಡಗಿಸೋದು ಮಲ್ಪಡುದಂಡ ಈ ಸಂಶೋಧನೆ ಮಲ್ಲ ಜ್ಞಾನ ಅಕ್ಲೇಟ ಉಂಡು ಇತ್ತೆಲ್ಲ ನೆತ್ತಿರ್ತೆ ಅಕ್ಲನ್ನ ದಿಂಜೋದು ಆ ಕೂಟ ಐತ ಹಾಗೆ ಎಕಡೆ ಪ್ರೊಫೆಸರ್ ಪ್ರಭಾಕರ್ ಪಂಡಲಕ ಅಕ್ಲನ ಮಾತ ಕೂಡು ಕುಟುಂಬದ ನೆತ್ತಿರ್ಟೆ ದಿಂಜ ಉಂಟೇರನ್ ಪಂಡ ಅವ್ ಮಲ್ಲ ವಿಚಾರ ಅವು ಐನ್ ಬುಡುಪ ಅಂತು ನನ್ನೆಲ್ಲ ಹೆಚ್ಚಿಗೆ ಸಂಶೋಧನೆ ಮಾಡ್ತ ಐನ್ ಹೋಯ್ತಂತು ಬೇತೆ ಬೇತೆ ರೀತಿ ಐತ ನರ್ತನ ಉರಿ ಕೇಂದ್ರ ನರ್ತನ ರೀತಿನೇ ಐತೆ ರಾಣಿ ಅಕ್ಬಕ್ಕ ತುಳುಪೀಠದಕ್ಕೆಲ್ಲ ಮಸ್ತ್ ಸಾಧನೆ ಮಾಡ್ತೀವಿ ನರ್ತನ ವಿಷಯ ತುಕಾರಾಮ ಪ್ರೊಫೆಸರ್ ತುಕಾರಾಮ್ ಆರ್ಲ ಆ ನರ್ತನ ವಿಷಯ ಮಸ್ತ್ ವಿಚಾರಲು ಕೊಡ್ತೀರ ಅವಳ ಈ ಜನಕ್ಲೆಗೆ ಪ್ರತಿ ಒಂಜಿ ಅಧ್ಯಯನ ಆಯ್ಕೊಂಡ್ರೆ ಟ್ರೈನಿಂಗ್ ಇನ್ಸ್ಟಿಟ್ಯೂಷನ್ ಮಲ್ತಂಡ ಭಾರಿ ಯೂಸ್ಫುಲ್. ಈಗ ನರ್ತನ ಇಂಚ ಒಂಜೊಂಜಿ ದೈವತ ಒಂಜೊಂಜಿ ನರ್ತನ ಒಂಜೊಂಜಿ ದೇವಸ್ಥಾನದ ದೈವಲಿನೆಲ್ಲ ಒಂದು ನರ್ತನ ಬೇತ ಇತ್ತು ಮಂಚಿನ ವಿಷಯ ಆ ನರ್ತನತ ಒಂಜಿ ಐಕಿತನ ಸಾಹಿತ್ಯ ಐಕಿತನ ವಾದ್ಯಲು ಐಕಿತನ ಇತ್ತೆ ಓಲೋಲೋ ನರ್ತನ ತಿಕ್ಕಂದ ಈ ಫಿಲಂ ಪದಕ್ಲೇನು ಪೂರ ಪಾಡಂತು ಆ ಕೋಲಟ್ ನಲ್ಪವನಂಚಿನ ಮಂದ ಇಕ್ಲಿ ತೂತ ಕೆಲವಂತ ಅಂದ ಒಂದೊಂದು ವಿಚಾರಲಿಟ್ಟು ಆ ನರ್ತನತ ಒಂಜಿ ಶಕ್ತಿ ದೈವನ ಒಂಜಿ ಆರಾಧನೆ ಮಲ್ಪನ ಶಕ್ತಿ ಐಟ್ ದಿಂಜಾವನಂಚಿನ ಕಾರ್ಣಿಕದ ಶಕ್ತಿ ಬೊಕ ನಮ್ಮ ನಂಬಿಕೆದ ಭಕ್ತಿ ನೆಲೆನೆ ಅವು ಸಂಪೂರ್ಣ ಕೂಡುದು ಬರುದಂಡ ಒಂಜಿ ಅಧ್ಯಯನ ಭಾರಿ ಅಗತ್ಯ ಉಂಟು. ಇಂದು ಈ ವಿಶ್ವಸಂಸ್ಥೆ ಇನಿ ಮಲ್ತನ ಒಂಜಿ ಕಾರ್ಯಕ್ರಮ ಮಾಮಲ್ಲ ಕಾರ್ಯಕ್ರಮ ಒಂದು ದುಂಬಗ್ಲ ನನ್ನೆಲ್ಲ ಹೆಚ್ಚೆಚ್ಚಿಗೆ ಹೆಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಪಡೆಯೊಂದು ಬರಡು ಅಂದದ್ದು ಎನ್ನ ಒಂಜಿ ವೈಯಕ್ತಿಕ ಅನಿಸಿಕೆ ಅಂಚಾದ ಎನ್ನನ್ನು ಈ ಒಂಜಿ ಲೇಸಿಗೆ ಎದ್ಕೊಂತು ಅವಕಾಶ ಕೊಟ್ಟು ಒಂದ್ 2 ಪಾತ್ರ ಪನೇರ ಅವಕಾಶ ಮಲ್ತು ಕೊಡ್ತಾರೆ. ಅದಕ್ಕೆ ಮಾಧವ ಡಾಕ್ಟರ್ ಮಾಧವ MK ಆರಿಗೆ ಅನ್ನ ಸೋಲ್ಮೆ ಸಂದಾವಂದಲೆ ಬೊಕ ರಾಹುಲ್ ಲಕ್ಷ್ಮೀ ದೇವಿ ಆರಿಗ್ಲ ಯಾನೆ ಬೊಕ ಮಾಂತ ಶ್ರೀ ಕ್ಷೇತ್ರ ತುಳುಪೀಠ ವಿಶ್ವ ವಿದ್ಯಾನಿಲಯಗೆ ಬೊಕ ಸಂಸ್ಥಾನ ಒಡಿಯೂರು ಆರಿಗ್ಲ ಬೊಕ ತುಳು ಸ್ನಾತಕೋಸ್ಕರ ಸಂಸ್ಥೆಗ್ಲ ಯಾನ ಉಡಲಿದಿಂದಿ ಸೊಲ್ಮೇಲೆ ಸಂದಾವಂದಲೆ ಬಾರಿ ಪೊರ್ಲದ ಮುತ್ತುದಂಚಿನ ನುಡಿ ಮುತ್ತಲಿನ ಬೆರ್ಕಿನಂಚಿನ ಶ್ರೀ VM ವಾಸುರಾಯ್ ಮೇರೆಗೆ ಸಬಿಸಾರ ಸೊಲ್ಮಿನ ಯಾನ ಸಂದಾಯ್ತ ಮಲ್ತೊಂದುಲೆ ಕಾರ್ಯಕ್ರಮನು ದುಂಬರಿತೊಂದು ಇತ್ತೆ ನಮ್ಮೊಟ್ಟಿಗೆ ಮಲ್ಲವಿನ್ನೆರೆ ಮಣಿಕುಪ್ಪನಾರು ಮಾಮಲ್ಲ ಸಾಧಕಿ ಡಾಕ್ಟರ್ ಅನಿಲ ದೀಪಕ್ ಶೆಟ್ಟಿ ಮೇರೆನ ಸಾಧನೆದ ಪೊಲಬುದಂಚಿತ್ತು ನಗ ಡಾಕ್ಟರ್ ಅನಿಲ ದೀಪಕ್ ಶೆಟ್ಟಿ ಭಾರಿ ಮಲ್ಲ ಪ್ರತಿಭಾನ್ವಿತೆ ಪನ್ಪಿನೆಕ್ ರಡ್ಡು ಪಾತೆರಜಿ ಈ ಪ್ರತಿಭೆ ಪೂರ ಮೇರೆಗ್ ನೆತ್ತೆರಡೆ ಬತ್ತಿಪ್ಪು ಪನ್ಪಿನೆಕ್ ಮಲ್ಲ ಉದಾರ್ಮೆ ಪಂಡ ಯಕ್ಷರಂಗದ ದಂತಕತೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಸ್ವರ್ಗೀಯ ಡಾಕ್ಟರ್ ಶ್ರೀಧರ ಭಂಡಾರ್ಲೆನ ಮೌಖ್ಯದ ಕೊಂಡಾಟದ ಮಗಲ್ ಡಾಕ್ಟರ್ ಅನಿಲ ದೀಪಕ್ ಶೆಟ್ಟಿ
ಮಾಮಲ್ಲ ಸಾಹಿತಿಲಾಯ್ನ ಡಾಕ್ಟರ್ ಅನಿಲಾ ದೀಪಕಿರು ಐವೇಡ್ಲ ಹೆಚ್ಚ ಲೇಖನಲೇನು ಬೇತೆ ಬೇತೆ ವಿಷಯನ ಮಿತ್ತು ಬರೆತಿರು ದಕ್ಷಿಣ ಭಾರತದ ಶೈಕ್ಷಣಿಕ ಸಮ್ಮೇಳನಡು ಪಾಲ್ಪಡಿದು ಪ್ರಬಂಧಲಿನ ಮಂಡನೆ ಮಲ್ತದು ಕಲ್ಪಾರ್ತಿಲೆಗ್ ಸುಮಾರು ಕಾರ್ಯಗಾರಲಿನ ಮಲ್ತದು ಜೋಕ್ಲಿನ ಏನೋನು ಹೆಚ್ಚ ಮಲ್ಪೆರೆ ಪೊರ್ಮುದಿನಾರು ಆಕಾಶವಾಣಿ ಡಿಡಿ ನ್ಯೂಸ್ ಬೆಂಗಳೂರು ಕಲರ್ಸ್ ಕನ್ನಡ ಜಿ ಇಂಚಿತ್ತಿ ಚಾನೆಲ್ ಕಾರ್ಯಕ್ರಮಗಳನ್ನ ಕೊಡ್ತಿನಾರು ಅತ್ಯಂದೆ ಮಾತಾ ಕ್ಷೇತ್ರಡು ತನ್ನ ಚಾತುರ್ಪುನ ಪಸರಾಯರೆ ಬಾಲ್ ಬ್ಯಾಡ್ಮಿಂಟನ್ ಸ್ವಿಮ್ಮಿಂಗ್ ಇಡ್ಲ ತನ್ನ ಉಮೇದಿನ ತೋಜಾದಿನಾರು ಫಾರ್ಮಾಸ್ಯೂಟಿಕಲ್ಸ್ ಅಂಡ್ ಮೆಡಿಕಲ್ ಡಿವೈಸಸ್ ಬ್ಯೂರೋ ಆಫ್ ಇಂಡಿಯಾದ ನೇತೃತ್ವಡು ನಡಪವನ ಪ್ರಧಾನ ಮಂತ್ರಿ ಭಾರತೀಯ ಜನ ಔಷಧಿ ಪರಿಯೋಜನೆ ಪಂಪಿನ ರಾಷ್ಟ್ರೀಯ ಯೋಜನೆಗೂ ಕೇಂದ್ರದ್ದು ಕರ್ನಾಟಕ ರಾಜ್ಯಗೂ ನೋಡಲ್ ಅಧಿಕಾರಿಯಾದ ಆಯ್ಕೆಯಾದ ರಾಜ್ಯದ 31 ಜಿಲ್ಲೆಡು 151 ಜನ ಔಷಧಿ ಕೇಂದ್ರಗಳನ್ನು ಮಲ್ತದು 2017 ಮುಟ್ಟ ದೇಶದ ಬಾರಿ ಎಡ್ಡೆ ಅಧಿಕಾರಿ ಪಂಪಿನ ಪುಗಾರ್ತಿಯನ್ನು ಪಡಿತಿನಾರು ಮೇರು ಕಾನೂನು ಅಧ್ಯಯನನು ವಿವೇಕಾನಂದ ಕಾನೂನು ವಿಶ್ವವಿದ್ಯಾನಿಲಯದ ಮುಗಿತದು ಮೈಸೂರು ಯೂನಿವರ್ಸಿಟಿಡ್ ಬಿಸಿನೆಸ್ ಅಡ್ಮಿನಿಸ್ಟ್ರೇಟರ್ ಸ್ನಾತಕೋತ್ತರ ಪದವಿ ಪಡೆದು ಎಸ್ಡಿಎಂ ಕಾಲೇಜ್ ಸಮಾಜಶಾಸ್ತ್ರ ಸ್ನಾತಕೋತ್ತರ ಪದವಿ ಅಂಚನೆ ಸಮಾಜಶಾಸ್ತ್ರ PhD ಮಲ್ತದು ಡಾಕ್ಟರೇಟ್ ಪಡೆತಿನ ಪೆರ್ಮೆ ಮೆರ್ನವು ತನ್ನ ಕಂಡನಿ ದೀಪಕ್ ಶೆಟ್ಟಿನೊಟ್ಟಿಗೆ ತನ್ನವೇ ಆಯ್ನ ಬಿವೆಲ್ ಫಾರ್ಮ್ ಮಂಗಳೂರು ಅಂಚನೆ ದಿ 6 & Co ಬೆಂಗಳೂರು ಪಂಪಿನ ರಡ್ಡು ಫಾರ್ಮಾ ಕಂಪನಿಲಿಗೆ CEO ಆದ ಕಾರ್ಯನಿರ್ವಹಣೆ ಮಲ್ತದ ಮೇರು ಈತ ಬೇಲೆದ ನಡುಟ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪಾಲ್ಪಡಿಪಿನವು ನಮಕ್ ಮಸ್ತ್ ಖುಷಿ ಕೊಡ್ತುಂಡು ದೊಡ್ಡ ಪಾತ್ರಡು ಪಂಡು ಯಾನ್ ಡಾಕ್ಟರ್ ಅನಿಲಾ ದೀಪಕ್ ಶೆಟ್ಟಿಡ ಭಿನ್ನಾಯ್ತೊಂದುಲ್ಲೆ ಇನ್ನಿತ ಈ ಕಾರ್ಯಕ್ರಮಡು ಸೇರಿನಂಚಿನ ಮಾತು ಗಣ್ಯರಿಗೆ ಎನ್ನ ಪ್ರೀತಿದ ಮತ್ತೆ ಮಸ್ತ್ ಗೌರವದ ನಮಸ್ಕಾರ. ಎನ್ನ ಲೈಫ್ ಫಸ್ಟ್ ಟೈಮ್ ತುಳುಟು ಪಾತೆರೊಂದುಲ್ಲೆ ಆನ್ಲೈನ್ ಓವಾಡು ತಪ್ಪಿತ್ತನ ಕ್ಷಮೆ ಇಪ್ಪಡು. ಎಂಕಲ್ನ ಎನ್ನ ಅಮ್ಮ ಏಪಲ ಒಂಜಿ ಜೀವನ ಕ್ರಮನಿ ಎಂಕ್ಲೆ ಪಂದು ಕೊಡ್ತೇರು. ಐ ಡೋಂಟ್ ವಾಂಟ್ ಟು ಸೇ ದಟ್ ಒಂಜಿ ಒಪಿನಿಯನ್ ಅನ್ಪನೆ ಒಂಜಿ ಜೀವನ ಕ್ರಮ. ನಿಖಲು ಏತ್ ಮಲ್ಲೆ ಆಯರಣಲ ಮಗ ನಿಖಲು ಊರುಗು ಪೋಯರಣಲ ದೈವದೇವರ್ನ ಕೆಲಸ ಅಂದಾನಗ ಪುರ್ಸೊತ್ತಿಜ್ಜಿಂದ ಪನಡಿ ಮಗ ಬಂದು ಇನಿ ನಮ್ಮ ತುಳುನಾಡದ ಶಕ್ತಿ ಆದಿಪ್ಪಡು ಅಥವಾ ನಮ್ಮ ಜನಜೀವನದ ಸಮೃದ್ಧತೆ ಆದಿಪ್ಪಡು ಅಥವಾ ನಮ್ಮ ತುಳು ಸಂಸ್ಕೃತಿ ಒಂದು ಒರಿಯೋಡು ಉಂದಾಡ ಅತ್ಯಂತ ದೃಢವಾದ ಇಪ್ಪುನಂಚಿನ ಒಂಜಿ ಕೊಂಡಿ ಪಡ್ಡ ದೈವಾರಾಧನೆ. ಇನಿ ನಾಗಾರಾಧನೆ ಆದಿಪ್ಪಡು ಅಥವಾ ದೈವಾರಾಧನೆ ಆದಿಪ್ಪಡು ನಮ್ಮ ಅಲ್ಪ ನಮ್ಮಡ ಕೋಟಿಗಟ್ಲೆ ಕಾಸು ಉಂಡು ಅಥವಾ ಏನಾದ್ರು ತಾಕತ್ತು ಉಂಡು ಐನು ಮಲ್ಪರೆ ಪಿದಯಂಡ ದೈವ ದೇವರಿಗೆ ಸಮಾಧಾನವು ಬರಂದು ಆ ಒಂಜಿ ಪಾತೆರು ಉಂಡು ನಮ್ಮ ಹಿರಿಯಕ್ಕಲು ಪಂಪೇರು ಇತ್ತಾತಿಗೆ ದೇಹ ಬುಡಿಯರೆ ರೆಡಿಯಾಯಿನ ಆತ್ಮೊಲೆಲು ಕೂಡುದು ಇತ್ತಾತಿಗೆ ದೇಹನು ಸೇರು ನಂಚಿನ ಆತ್ಮೊಲು ಉದು ಮಾತ ಸೇರುದು ದೈವ ದೇವರ್ನ ಎದುರು ಉಂತುದು ನಾಗದೇವರ್ನ ಎದುರು ಉಂತುದು 7 ತಲೆಮಾರದಿಂಚಿ ಮಂತಿನಂಚಿನ ಪಾಪ ಇತ್ತುಂಡಲ ದೈವಲೇ ಎಂಕ್ಲಿನ ಕಾಪುಲೇ ಪಡೆದು ಮೂಜಿ ಸುತ್ತು ಪತ್ತುಂಡ ನಮ್ಮ ದೈವ ದೇವರು ನಮ್ಮನ್ನು ಕಾಪುವಿರಿಗೆ. ಕೆಲವರ ಪಾತ್ರ ಉಂಡು ಅತಿ ಬುದ್ಧಿವಂತಿಗೆ ನಮಕ್ ಅಗತ್ಯ ಇಜ್ಜಿಂದು ನೆತ್ತ ಬಗ್ಗೆ ಜಾಸ್ತಿ ಕೆಲವು ವಿಚಾರದ ಬಗ್ಗೆ ನಮಕ್ ಕೆದಕೋಂದು ಪೋಡ ದರ್ ಇಸ್ ಲಾಟ್ ಆಫ್ ಕ್ವಶನ್ಸ್. ಬಟ್ ನಮ್ಮ ಹಿರಿಯ ಕುಲು ಕೊರ್ನಂಚಿನ ಒಂಜಿ ಜೀವನ ಕ್ರಮದಾದ ಉಂಡು ಅವು ನಮಕ್ ಸಮೃದ್ಧವಾಯಿನಂಚಿನ ಬದುಕು ಕೊರ್ಪುಡು ಬದುಕುಡ ಮಸ್ತ್ ಸಂತೋಷ ಕೊರ್ಪುಡು. ಆ ನಾಗಾರಾಧನೆಡು ದೈವಾರಾಧನೆಡು ನಮ್ಮ ಕುಟುಂಬದ ಕುಲೊಟ್ಟಿಗೆ ಸೇರ್ನಾಗ ನಮಕ್ ಬಾರಿ ಒಂಜಿ ಸಂತೋಷ ಆಪುಣು ಪನ್ನಗ ಐಕ್ 1000 ಕ್ವಶನ್ ಪಾಡ್ದು ದಾಯ ನಮ್ಮ ನಡಪಾವುಡು ನಮ್ಮ ಐಕ್ ಬೆಟರ್ ಇಟ್ ಈಸ್ ದಟ್ ನಮ್ಮ ಕ್ವಶನ್ ಮಲ್ಪುನ ಬೊರ್ಚಿ ಅವೇನು ಮಲ್ಪುನಿಟ್ಟು ನಮಕ್ ಬಾರಿ ಒಂಜಿ ಸಮಾಧಾನ ಉಂಡು ನಾಡ ನಮ್ಮ ತಲೆಮಾರು ಅವೇನು ನಡಪಾ ಒಂದು ಪೋಕ ಅಂದ್ ಪನ್ಪುನು ಎನ್ನ ಒಂಜಿ ಅಭಿಪ್ರಾಯ. ಪರವ ಸಮುದಾಯ ಅಂದ್ ಪನ್ನಗದಾದ ಇನಿ ದೈವ ದೇವೇರು ತುಳುನಾಡು ನಮ್ಮ ಪನ್ಪ ದೇವೇರು ದೈವ ಅಂದ್ ಪನ್ಪುಜ ದಾಯ ದೈವ ದೇವೇರಿಂದ ಪನ್ಪ ಬಂಡ ನಮ್ಮ ಮಲ್ಲ ಮುಲ್ಪ ಇಡೀ ಪ್ರಪಂಚ ನಮ್ಮ ಪುಣ್ಯವಂತರಿಂದ ಪನೊಲಿ ಇನಿ ದೇವರಿಗೆ ದಾದಾಳ್ನ ಅರಿಕೆ ಮಲ್ಪೊಡುಂದಾಣ ದೇವರಿಗೆ ನಮ್ಮ ಕುಟುಂಬದ ಬಗ್ಗೆ ದಾದಾಳ್ನ ಭಿನ್ನಹ ಮಲ್ಪೊಡುಂದಾಣ ಅಲ್ಪ ನಂಗೆ ದೈವಲುಲ್ಲ ನಮ್ಮ ಕುಟುಂಬದ ದೈವಲುಲ್ಲ ವಿಶೇಷವಾದ ನಮ್ಮ ಕುಟುಂಬದ ಮಾತರೆನ್ನ ಕಾಪುನಂಚಿನ ಒಂಜಿ ದೈವ ಇಪ್ಪುನಗ ಆ ದೈವಗ ಎನ್ನ ಬಾಲೆ ನಮ್ಮ ಪನ್ಪ ಅಪ್ಪೆ ಆದ್ ಮಾಮ ಆದ್ ಮಾಮಣ್ಣ ಆದ್ ಕಾಪುಲ ಆದ್ ನಮ್ಮ ಮಾಮಗ್ ನಮ್ಮ ಅಪ್ಪೆಗೆ ಆದ್ ಪ್ರಾಧಾನ್ಯತೆ ನಮ್ಮ ದೈವಡು ನಮ್ಮ ಪನ್ಪ ನಮ್ಮ ಕುಟುಂಬಡಿತ್ತಿನ ಬೇನೇನು ನಮ್ಮ ಕುಟುಂಬಡಿತ್ತಿನ ದುಃಖನ ಎಂಚಿನ ಎತ್ತಿನ ದೈವನು ಪಂದಾನಗ ಆ ದೈವದ ಶಕ್ತಿನ ಸೇರ್ಸದೊಟ್ಟು ದೇವರಿಗೆ ಪನ್ಪೆರಿಗೆ ಅವು ಇಟ್ ಇಸ್ ವೆರಿ ಪವರ್ಫುಲ್. ನಮ್ಮ ದೇವರಿಗೆ ಭಿನ್ನಹ ಮನ್ಪುನಿಕ್ಲ ದೈವ ನಮ್ಮ ಪರವಾದ ದೇವರಿಗೆ ಭಿನ್ನಹ ಮನ್ಪುನಿಕ್ಲ ಬಾರಿ ವ್ಯತ್ಯಾಸ ಉಂಡು. ಈ ನಡುಟು ದೇವರಿಗಲ
ನಮ್ಮ ಈ ತುಳುನಾಡದ ಈ ಕುಟುಂಬಗಳ ಮಧ್ಯವಾದ ದೇವದೂತರಾದ ಇಪ್ಪುನಕುಲು ಪರವೇರಿದಾಯೆ ಅಕುಲು ದೈವಿಕವಾದ ಸ್ಪಿರಿಚುವಲ್ ಆದ ಪವರ್ ಇಪ್ಪುನಕುಲು ಅಕಲಿಗೆ ನಮಕ್ ದೇವರಿಗೆ ಭಿನ್ನಹ ಮಲ್ಪುನಂಚಿನ ದೈವಲಿಗೆ ಭಿನ್ನಹ ಮಲ್ಪುನಂಚಿನ ಒಂಜಿ ಕ್ರಮ ಉಂಡು. ಆ ಕ್ರಮ ಶಾಯದ್ ನಮಕ್ ಅವು ಬರ್ಪುಜಿ. ಆ ಕ್ರಮನ ನಮ್ಮ ಭಾಷೆಡ್ ನಮ್ಮ ಏರೆಗ್ ಪನ್ಪೇರು ಪರವೇ ಭೂತ ಕಟ್ಟಿನಂಚಿನ ದೈವಗ್ ಪಂಡದಾನಗ ಆ ಭೂತ ಕಟ್ಟಿನಂತ ಪರವೇರಿ ಏರುಲ್ಲೇರ ಅಕುಲುವೆ ಐನ ದೇವರಿಗೆ ಬೋಡಾಯಿನ ಕ್ರಮಡು ಆ ಭಾಷೆಡ್ ಅಕಲು ಕನ್ವಿನ್ಸ್ ಮನ್ಪೇರು ಅಲ್ಪ ಆ ಪರವ ಸಮುದಾಯ ಪನ್ಪುನಕ್ಲೆ ಏಂಚ ಪಂಡ ನಮ್ಮ ಮಿತ್ತಿಲ ಅತಿ ಪ್ರೀತಿ, ನಮ್ಮ ಈ ಕುಟುಂಬದ ಮಿತ್ತಿಲ ಅತಿ ಪ್ರೀತಿ, ದೈವೋದ್ಲ ಮಿತ್ತಿಲ ಅತಿ ಪ್ರೀತಿ ಅಂಚಿನ ನಡುತ ವ್ಯಕ್ತಿಲು ಮೊಗುಲು ಇನಿ ತುಳುನಾಡದ ನಮ್ಮ ಈ ಸಂಸ್ಕೃತಿನ ಒರಿಯೋಡು ಉಂದಾಂಡ ಮೆಕಲ್ನ ಪಾತ್ರ ಮಹತ್ತರವಾಯಿನ ಇನಿ ಪರವ ಸಮುದಾಯಡ್ ಸರ್ ಪಂಡೆರ್ ಟಾಕ್ ಕೊರ್ನಾಗ ಪರವ ಸಮುದಾಯಡ್ ಬಹಳಷ್ಟು ಪ್ರಮಾಣಡ್ ಇನಿ ಮಾತ ಎಜುಕೇಶನ್ಗೆ ಪೋತೇರು, ಉದ್ಯೋಗಕ್ಕೆ ಪೋತೇರು. 1% ಆಫ್ ಪರವ ಸಮುದಾಯದ ಜವನಿರು ಮಾತ್ರ ಇನಿ ಭೂತ ಕಟ್ಟೊಂದುಲ್ಲೇರು. ಎಲ್ಲ ಪರವ ಸಮುದಾಯದಕ್ಕೂ ಭೂತ ಕಟ್ಟುನಕ್ಕಲು ನಮಕ್ ತಿಕ್ಕು ಜೇರು ನಡದಾದ ಮಲ್ಪುನಿ ತಿಕ್ಕದು ಜೇರುಂದಾಂಡ ನಾನೊಂಜಿ ಓವಾಂಡ್ಲ ಪಂಗಡದಕ್ಕಲು ಭೂತ ಕಟ್ಟುವೇರು ಪನ್ಪನ ಕ್ವಶನ್ ಆಗ್ತದೆ. ಮೂಲು ಪರವ ಸಮುದಾಯಗ ಮಾತ್ರ ಸ್ಪಿರಿಚುವಲ್ ಶಕ್ತಿ ಇಪ್ಪುನಿ, ಆ ಒಂಜಿ ದೈವಿಕ ಶಕ್ತಿ ಇಪ್ಪುನಿ. ಆ ದೈವಿಕ ಶಕ್ತಿ ಇತ್ತಿನಕುಲು ದೈವಗ ಪಂಡಿನಿರ್ದವರ ಇನಿ ನಮ್ಮ ಕುಟುಂಬದ ದೈವ ದೇವರು ಕಾಪಾಡುವೆರು. ಎಲ್ಲೆ ಬುಕ್ಕೊಂಜಿ ಏರಾ ಪಂಗಡದಕುಲು ಪರವ ಪಂಗಡ ಮಾತ್ರ ತಿನಿ ಕೆಲವು ಅಂಚನೆ ಬೇತೆ ಪಂಗಡಲು ಉಂಡು. ಇನಿ ಪರವ ಪಂಗಡದ ಬಗ್ಗೆ ನಮ್ಮ ಪಾತೆರೊಂದಿತ್ತಿನದವರ ಅಕಲ್ನ ಬಗ್ಗೆ ಪನೊಂದುಲ್ಲ. ಈ ದೈವಿಕ ಶಕ್ತಿನ ಇಜ್ಜಂದಿನಂಚಿನ ಪಂಗಡಲು ಎಲ್ಲೆ ದೈವ ಭೂತ ಕಟ್ಟೆರ ಸುರು ಮಂತಿರುಂದಾಡ ತುಳುನಾಡಿನ ಸಂಸ್ಕೃತಿ ಅಳಿವುಣುಂದೇ ಲೆಕ್ಕ. ಬುಕ್ಕೊಂಜಿ ಇಂಚಿನ ಮೊಕ್ಕುಲ್ನ ಪಂಡ ವಿಶೇಷವಾದ ಅಭಿಮಾನ ಮೊಕ್ಕಲ ಮಿತ್ ದಾಯ ಪಂಡ ಈ ಸಮುದಾಯ ತಿಂದಿನಾತ್ ಬೇನೆ, ಈ ಸಮುದಾಯ ಪಡೆಯಿನಂಚಿನ ಅವಮಾನ ಈ ಭಾರಿ ಹೆಚ್ಚ ಆಂಡಲ ಮೊಕ್ಕುಲು ನಮಗೋಸ್ಕರ ನಮ್ಮ ತುಳುನಾಡಿಗೋಸ್ಕರ ಈ ಸಮುದಾಯ ಪಟ್ಟಿನಂಚಿನ ಕಷ್ಟ ಅಥವಾ ಐನು ಒರಿಪಾಯದ ಮಲ್ತಿನಂಚಿನ ಆ ಒಂಜಿ ಕಾಂಟ್ರಿಬ್ಯೂಷನ್ ಉಂಡತೆ ಇಟ್ ಇಸ್ ಅವೇನ್ ನಮಕ್ ಕೌಂಟ್ ಅವು ತೋಜುಜಿ ಎದುರುಗು ಅವೇನು ಇತ್ತೆ PhD ಮಂತದೇರು ಸರ್ ಅತನ ಕೊಡಗುರ್ದು ಸರ್ ಉಲ್ಲೇರು ಇಂಚಿನಕುಲು ಮಾತ್ರ ಐತ ಬಗ್ಗೆ ಇನ್ವೇಷನ್ ಮನ್ಪೇರ ಪೋಯಿನಕಲಿಗೂ ಮಾತ್ರ ಪರವ ಸಮುದಾಯ ಪಂಡ ದಾದ ಅಂದ್ ನಮಕ್ ಗೊತ್ತುಪ್ಪುನು. ಇನಿ ದೇವೆರಡ ಭಿನ್ನಹ ಮಲ್ಪೆರೆ ಒಂದು ಸರಿಯಾ ತಪ್ಪ ಅಂದ್ ಎಂಕ್ ಗೊತ್ತುಜಿ. ದೇವೆರಡ ಭಿನ್ನಹ ಮಲ್ಪೆರೆ ಪೋನಾಗ ನಮಕ್ ಭಟ್ರು ಬೋಡು, ನಮಕ್ ಅಣ್ಣೇರ್ ಬೋಡು, ಅಣ್ಣೇರ್ನ ಎದುರು ಬತ್ತದ ಭಟ್ರನ ಎದುರು ಬತ್ತದ ನಮ್ಮ ಪಂಡನ್ನ ಮಾತ್ರ ದೇವರಿಗೊಂಜಿ ಕ್ರಮ ದಾವಣ ವೇದ ಶಾಸ್ತ್ರಗಳನ್ನು ಓದಿನಕ್ಲಾಕುಲು ಆಯ್ನೆರ್ದವರ ಇನಿ ನಮ್ಮಡ್ದು ಪೊರ್ಲು ದೇವರಿಗೆ ಭಿನ್ನಹ ಮಲ್ಪೇರು ಅವು ದೇವರಿಗೆ ಎತ್ತುಂಡು. ಅಕ್ಲೇನು ನಮ್ಮ ಮಿತ್ತ ಜಾಗಡ್ ದೀತ ಇನಿ ಮಿತ್ತ ಕ್ಷೇತ್ರ ದೀತ ಭಾರಿ ಶೋಕದ ಸಂಪ್ರದಾಯ ಅವು ನಮ್ಮ ಇನ್ನು ಒತ್ತೋನ್ಗ ಅಂಚನೆ ದೈವನ ನಮ್ಮ ದೇವರು ಆ ದೈವ ದೇವತೆಗೆ ಎತ್ತು ನಾವು ಎತ್ತವನಕ್ಲು ಪರವೇರು. ಆ ಪರವೇರಿನ ಇನಿ ಎಡ್ಡೆ ಸ್ಥಾನಮಾನ ತಿಕ್ಕದ ಬಟ್ ನಮ್ಮ ಜನರೇಷನ್ ದುಂಬ ಜನರೇಷನ್ ದಕ್ಕಲು ಒಂಜಿ ಚೂರ್ ನಮ್ಮ ಅಕ್ಲಿನ ಅಪಮಾನ ಮಂತದನ ಅಕ್ಕಲು ಕೊರ್ಪುನ ಕಾಂಟ್ರಿಬ್ಯೂಷನ್ ನಮ್ಮ ಸಿಗ್ನಿಫಿಕೆಂಟ್ಲಿ ನಮ್ಮ ಅಕ್ಲಿನ ಒಂಜಿ ವಿಶೇಷವಾಯಿನಂಚಿನ ಜಾಗೆ ಕೊರ್ತು ಜನ ಅಂದ್ ಪನ್ಪುನ ಒಂಜಿ ನಮ್ಮ ಮನಸ್ಸಿಡ್ಲ ಉಂಡು. ಬಟ್ ಆ ಸಮುದಾಯ ಐಕಿ ಏಪಲ ಕ್ವಶನ್ ಮಂತದ ಜೇರು ಅಕ್ಲ ಸೇವೆನಿ ಏಪಲ ಕೊರೊಂದುಲ್ಲೇರು ಅಂಚಾಯ್ನದರ ಎನ್ನ ಭಿನ್ನ ಹದಾದ ಪಂಡ ಒವ್ವೇ ಕಾರಣಗಲ ನಿಖಲು ಭೂತ ಕಟ್ಟುನೇನು ಉಂತವಡಿ ನಿಖಲು ಭೂತ ಕಟ್ಟುನ ಉಂತ ಇರುಂದಾಂಡ ನಮ್ಮ ತುಳು ಸಂಸ್ಕೃತಿಗೆ ಮಲ್ಲ ಪೆಟ್ಟು ಪೋರುಂಡು. ಅಂಚಾದ್ ಎಚ್ಚ ಪಾತಿರು ಜೀನಿ ಮಾತೆರ್ಲ ಬಾರಿ ಪೊರ್ಲುಡು ಪಾತಿರ್ದೇರು ಇಂಚಿನ ಒಂಜಿ ಲೇಸ್ಡ್ ಏನನ್ನ ಲೆತ್ತದು ಈತ ಮಾತ ಪಾತೆರೆ ಅವಕಾಶ ಮಂತುಕೊಂತೀರ ಮಾಧವ ಸರ್ನ ತ್ರೂ ಯಾನಿಲೆಗ್ ಬೈದಿನಿ ಅರೆಗ್ ಪ್ರಪ್ರಥಮಾದ ಮಲ್ಲ ಎನ್ನ ಕುಟುಂಬದ ಪರವಾದ ಯಾನ್ ನಮಸ್ಕಾರನ ಪನೊಂದು ಎನ್ನ ತರವಾಡು ಕುಟುಂಬ ಸಂಕ ಬೈಲದ ಕಲ್ಲುಟ್ಟಿ ಪಂಜುರ್ಲಿ ಬುಕ್ಕ ಮಾತ ದೈವ ದೇವಿಯರ್ನ ಪರವಾದ ಮಾತರಿಗೆ ಎಡ್ಡೆ ಆವಡು ನೀನಿಕೇನೊಂದು ಆ ಅಪ್ಪೆಡ ಕಾರ್ಯಕ್ರಮದ್ದು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಬೀಯಿಂಗ್ ಹಿಯರ್. ಸುರತ ಸತ್ಯೆ ತುಳುಟು ಪಾತೆಂಡಲ ಬಾರಿ ಪೊರ್ಲುಡು ಎಡ್ಡೆ ಬೈಕಿನ ಡಾಕ್ಟರ್ ಅನಿಲಾ ದೀಪಕ್ ಶೆಟ್ರಿಗೆ ಉಡಲ್ದಿಂಜಿನ ಸೊಲ್ಮಿನ ಸಂದಾಯ್ತ ಮಲ್ತೊಂದುಲ್ಲೆ ಇತ್ತೆ ಗುರ್ಕಾರ್ಮೆದ ಮದಿಪುದಂಚಿ ಪಜ್ಜದೀಪುನ ಪೊರ್ತು ನಮ್ಮ ಗುರ್ಕಾರ್ಮೆದ ಮನೆಟ್ಟಿತ್ತದು ಬೇತೆ ಬಿನ್ನೆರೆ ಮದಿಪುಗು ಕಿಬಿಯಾದಿತ್ತಿನಾರ್ ನಮ್ಮ ಪ್ರೊಫೆಸರ್ ಕೆ ಉಮೇಶ್ ಶೆಟ್ರು ಪ್ರಾಂಶುಪಾಲರು ಡಾಕ್ಟರ್ BB ಹೆಗ್ಡೆ ಪ್ರಥಮ ದರ್ಜೆ ಕಾಲೇಜು ಕುಂದಾಪುರ ನಮ್ಮ ಇನ್ನಿತ ಗುರ್ಕಾರ್ಯರ್ನ ಕಿನ್ಯ ಪರಿಚಯನ ಮಲ್ತೊಂದುಲ್ಲೆ. ಬ್ರಹ್ಮಾವರ ತಾಲೂಕುದ ವಡ್ಡರ್ಸೆ ಗ್ರಾಮದ ಕುತ್ತಾಡಿದ ದಿವಂಗತ ಆನಂದ ಶೆಟ್ಟಿ ಅಂಚನೆ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಮೊಕ್ಲಿನ ಮಗೆಯಾದ ತನ್ನ ಪ್ರಾಥಮಿಕ ಅಂಚನೆ ಪ್ರೌಢ ಶಿಕ್ಷಣ PUCನು ಬನ್ನಾಡಿ ಕೋಟ ಕುಂದಾಪುರಡು ಮಲ್ತಿನ ಮೇರು MA ಸ್ನಾತಕೋತ್ತರ ಪದವಿನು ಮಂಗಳೂರು ವಿಶ್ವವಿದ್ಯಾನಿಲಯ, MPhilನು ಅಲಗಪ್ಪ ವಿಶ್ವವಿದ್ಯಾನಿಲಯ ತಮಿಳುನಾಡು, PG DHEನು ಕರ್ನಾಟಕ ರಾಜ್ಯ ಮುಕ್ತ ವಿಶ್ವವಿದ್ಯಾನಿಲಯ ಮೈಸೂರು, PhD ಅಧ್ಯಯನ
ಭಾರತೀಯಾರ್ ವಿಶ್ವವಿದ್ಯಾನಿಲಯ ಕೊಯಮತ್ತೂರು ಮುಲ್ಪ ಮಲ್ತದು ಡಾಕ್ಟರೇಟ್ ಪದವಿಗೆ ಸಂದಿನಾರು. ಸುಮಾರು ಸಂಘ ಸಂಸ್ಥೆದ ಅಧ್ಯಕ್ಷರಾದ 5 ವರ್ಷ ಕಾಲ ರಾಷ್ಟ್ರೀಯ ಸೇವಾ ಯೋಜನೆದ ಅಧಿಕಾರಿಯಾದ NAAC ಸಮಿತಿ ಸದಸ್ಯರಾದ ಸೇವೆ ಸಂದಾದಿರು. ಬಿಕಾಂ ಪದವಿದ ಜೋಕ್ಲಿಗ್ ಸುಮಾರು ಸಬ್ಜೆಕ್ಟ್ಗ್ ಸಿಲೆಬಸ್ ತಯಾರಕರಾದ ಅಂಚನೆ ಸುಮಾರು ಕಾಲೇಜ್ ವಿದ್ಯಾರ್ಥಿಗಳಿಗೂ ಪಠ್ಯ ಪುಸ್ತಕಗಳನ್ನು ಬರೆತಿರು. ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣಡು ಸಂಶೋಧನಾ ಪ್ರಬಂಧ ಮಂಡನೆ ಮಲ್ತಿನಾರು. ಸಮಾಜ ಸೇವೆಡು ತನ್ನನ್ನು ತಾನು ತೊಡಗಾದು ಮಲ್ಲ ಮಟ್ಟುಡು ಸಮಾಜಗೂ ಕೊಡುಗೆಯನ್ನು ಕೊಡ್ತಿರು. ಆತ ಸಾಂಸ್ಕೃತಿಕ ಕ್ಷೇತ್ರಡು ತನ್ನ ಕಲಾ ಕೌಶಲ್ಯನು ಪ್ರದರ್ಶನ ಮಲ್ತದು ತಾನೂರಿ ಎಡ್ಡೆ ಕಲಾವಿದೆ ಪನ್ಪಿನೆಕ್ ಮೇರು ಮಲ್ದಿನ ಯಕ್ಷಗಾನ ನಾಟಕಗೂ ಸಂದಿನ ಮಾನಾದಿಗೆಲು ಸಾಕ್ಷಿಯಾತಲು. ಈತ ಮಲ್ಲ ಯಶಸ್ವಿ ಸಾಧಕಿರು ನಮ್ಮ ಇನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ನಮ್ಮ ಕಾರ್ಯಕ್ರಮಡು ಪುನವೇ ನಮ್ಮ ಭಾಗ್ಯ. ಸರ್ ಗುರ್ಕಾರ್ಮೆದ ಮದಿಪು ಕೊರಡು ಪಂದು ಯಾನಿರಡ ಭಿನ್ನಾಯ್ತಂದುಲ್ಲೆ. ಮಾತರ್ಲಗ ನಮಸ್ಕಾರ. ಮಂಗಳೂರು ಯೂನಿವರ್ಸಿಟಿ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಒಡಿಯೂರು ಸಂಸ್ಥಾನದ ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮುಕ್ಕಲು ಪೂರ ಸೇರ್ದು ಇನಿ ಒಂಜಿ ಆನ್ಲೈನ್ ವೆಬಿನಾರ್ ಮಲ್ತೊಂದುಲ್ಲೇರು. ಐತ ಪುದೂರು ತುಳುನಾಡು ಪರವ ಸಮುದಾಯ. ಅನಿಲ ದೀಪಕ್ ಶೆಟ್ರು ಪಂಡಿ ಲೆಕ್ಕನೆ ಯಾನ್ಲ ಪ್ರಥಮ ಬಾರಿಗೆ ತುಳುಟು ಪಾತ್ರ ಅಂದುಲ್ಲೆ. ದಯ ಪಂಡ ಯಾನು ಬ್ರಹ್ಮವಾರದಾಯ, ಎನ್ನ ಮಾತೃಭಾಷೆ ಕುಂದಗನ್ನಡ. ತುಳು ಬಣ್ಣ ಎಂಕ್ ಮಸ್ತ್ ಇಷ್ಟ. ದಯ ಪಂಡ ಸುಮಾರು 25 ವರ್ಷ ಯಾನು ಕಾರ್ಕಳ, ನಿಟ್ಟೆ ಬೊಕ ಮೂಡುಬಿದ್ದಡು ಉಪನ್ಯಾಸಕನಾದ ಪೇಲೆ ಮಲ್ಪಿತ್ತಿನ ಸಂದರ್ಭಡು ತುಳು ಕಲ್ತದು ತುಳುನು ಪಾತ್ರ ಅಂದುಲ್ಲೆ. ಅಂಚಾದು ಯಾನು ಮಲ್ಲ ತುಳುತ ಅಭಿಮಾನಿ. ಇನಿ ಮೂಜಿನ ಪಾತೆರಿಯರು ಡಾಕ್ಟರ್ ಪ್ರಭಾಕರ್ ಪಾತೆರ್ನಾಗ ಪಂಡ್ಯರು ಪರವದ ಸಮುದಾಯ ಬದಲಾವಣೆಗೆ ಮುಂದಡಿ ದಿವೊಂದುಂಡು ಅಂದ್ ದಾಯ ಬಣ್ಣ ಇಕ್ ಮುಖ್ಯ ಕಾರಣ ಒಂಜಿ ಶಿಕ್ಷಣ. ಒರಿ ಶಿಕ್ಷಕ ಆದ ಯಾನ್ ಪನ್ಪುನಂದ ಅಂಡ ಒಂದು ಸರಿ ದಾಯ ಬಣ್ಣ ಬದಲಾವಣೆ ಜಗದ ನಿಯಮ. ಒಂಜಿ ಇಲ್ಲು ಬುಲೆಯೊಡಂದಾಂಡ ಒಂಜಿ ಇಲ್ಲು ಡೆವಲಪ್ಮೆಂಟ್ ಆವಡಂದಾಂಡ ಈ ಕಾಲದ ಶಿಕ್ಷಣ ಬೋಡೇ ಬೋಡು. ಆ ದೃಷ್ಟಿಡ್ ಪರವ ಸಮುದಾಯ ಬದಲಾವಣೆಯ ಮಾರ್ಗಡು ಪೋಂದುಂಡು ಅಂದ್ ಪಂದ್ರೆ ಎಂಕ ಖುಷಿ ಆಪುಂಡು. ನನ್ನ ಒಂಜಿ ಯಾರು ಪಂಡೇರು ಒಂದು ಸೀಸನ್ ಅಲ್ಲ ಕುಲ ಕಸುಬು 100%. ಯಾನೋರಿ ಕಾಮರ್ಸ್ ಪ್ರೊಫೆಸರ್ ಅದು ಪನ್ಪುನಂದ ಅಂಡ 16 ತಿಂಗಳು ನಿಕ್ಲೆಗ್ ಖರ್ಚುಗ್ ಕಾಸಿಜ್ಜಿ ಅಂದಾನಗ ಕೇವಲ 3-4 ತಿಂಗಳು ಭೂತಕಟ್ಟನ ಮೂಲಕ ಸಂಪಾದನೆ ಮಲ್ತಂಡ. ಬಾಕಿ ಇತ್ತಿನ ಟೈಮ್ ನಿಖಲ್ ದಾದ ಮಲ್ಪನು. ಅವೊಂಜಿ ಪ್ರಶ್ನೆ, ಈ ಪ್ರಶ್ನೆಗೆ ಉತ್ತರ ಸುಲಭಡ ತಿಕ್ಕಂದ್ ಗೌರ್ಮೆಂಟ್ ಪನ್ನು ಸಂಘ ಸಂಸ್ಥೆಲು ಪನ್ಪುನ ಚಾನ್ಸಸ್ ಉಂಪು. ನಮ್ಮ ನಿಖಲೆಗ್ ಹೆಲ್ಪ್ ಮಲ್ಪ, ನಿಖಲೆಗ್ ಮಾಶಾಸನ ಕೊರ್ಪ ಅವು ಒಂದು ಪಂಡದು. ಅವು ಪೇಪರ್ಡ್ ಸಾಮಾನ್ಯವಾದ ನಾವು ಕೇನೋಲಿ ಅವು ಆಕ್ಷನ್ಗೆ ಬರ್ನಾಗ ಬಹಳಷ್ಟು ಭಂಗ ಅವು ಪಂಡದ ಎನ್ನ ಒಂದು ಅನಿಸಿಕೆ. ಬೊಕ ವಾಸು ರೈಕಲ್ ಪಾತೆರ್ನಾಗ ಪಂಡ್ಯರ ಸಂಶೋಧನೆ ಬೊಡಾಯ್ತ ಅತ್ ನೆಟ್ ಆತಂಡ್ ಆಂಡಲ್ಲ ನಲ್ಲ ದುಂಬುಗು ಸಂಶೋಧನೆ ಆವಡು ಪಂಡದ. ಅಂಚನೆ ಡಾಕ್ಟರ್ ಅನಿಲ ದೀಪಕ್ ಶೆಟ್ರು ಪಾತೆರ್ನಾಗ ಪಂಡ್ಯರು ದೈವಾರಾಧನೆ ಪನ್ಪುನು ನಮ್ಮನ್ನ ಸಂಸ್ಕೃತಿದ ಒಂಜಿ ಬೆನ್ನೆಲಬು 100%. ದಾಯ ಪಂಡ ನಮ್ಮ ಸುರೂಕು ಆಶೀರ್ವಾದ ಮಲ್ಪನಾಗ ದೈವ ದೇವರು ನಿಕ್ಲೇನು ಕಾಪಾಡಡು ಪನ್ಪ. ದೈವಗೂ ನಮ್ಮ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ಪ. ದಾಯ ಪಂಡ ದೈವ ಕಟ್ಟು ನಕಲು ಪರವೆರು ಅಥವಾ ನಲ್ಕೆ ದಕ್ಕಲು ಬಂಡ ಅಕಲು ದೇವದೂತರಿಗೆ ಸಮ. ದಾಯ ಬಂಡ ಅಕಲು ಮೀಡಿಯೇಟರ್ಸ್ ಎಂಕಲು ನರಮಾನಿಲು ಈ ದೈವ ನರ್ತಕರಡ ಎಂಕಲ್ನ ವಿಷಯಲು ಪನ್ಪ. ದೈವ ನರ್ತಕರು ಆಕರಣದ ಮೂಲಕ ನಮಕ್ ಸಾಂತ್ವನೆ ಕೊರ್ಪುನ ಅಥವಾ ಉತ್ತರ ಕೊರ್ಪುನ ಒಂಜಿ ಸಹಾಯ ಮಲ್ಪರು. ಅವು ಅತ್ತಂದೆ ನಮ್ಮ ಸಂಸ್ಕೃತಿನ ಒರಿಪಾಯರೆ ಮುಖ್ಯ ಕಾರಣ ದೈವಕ್ಕೆ ಶಕ್ತಿ ಇತ್ತಿನ ಒಂಜಿ ಜನಾಂಗ ಪಂಡ ಅವು ಪರವೇರು. ಅಂಚಾದ ಈ ಪರವೇರ್ನ ಬಗ್ಗೆ ನಮಕ್ ಮಸ್ತ್ ಮೋಕೆಲ ಬೋಡು, ಮಸ್ತ್ ಗೌರವ ಬೋಡು. ದಾಯ ಪಂಡ ಶಿಕ್ಷಣದ ಮೂಲಕ ಬದಲಾವಣೆ ಆವೊಂದುಂಡು. ಆದ್ರಷ್ಟಿಡ ನನ್ನ ದುಂಬಗ್ ದೈವ ಕಟ್ಟು ನಕಲು ತಿಕ್ಕುಜ್ಜರನ್ನ ಅಂಡ ನಮ್ಮ ಬಾರಿ ಬಂಗಡುಪ್ಪ. ಅಂಚಾದ ದೈವ ಕಟ್ಟು ನಕಲಿಗೆ ನಮ್ಮ ಪ್ರೋತ್ಸಾಹ ಮಲ್ಪೊಡು. ಒಂದೊಂಜಿ ಸಂಪ್ರತಿ ಆದ
ಒಂದೊಂಜಿ ದೈವಾರಾಧನದ ವಿಷಯ ಆದ ನಮ್ಮ ಅಕ್ಲೆಗ್ ಮಸ್ತ್ ಸಪೋರ್ಟ್ ಮಲ್ಪೋಡು. ನಮಗ್ ಪೂರ ಗೊತ್ತಿತ್ತಿಲಕ್ಕ ತುಳುನಾಡು ಬನ್ನಾಗ ಕಾಸರಗೋಡು ಬೈಂದೂರು ಮುಟ್ಟ ಬರ್ಪುಂಡು. ಐಟ್ ಕಾಸರಗೋಡು ಅರ್ಧ ಬ್ರಹ್ಮವರ ಮುಟ್ಟ ತುಳು ಪಾತೆರುವೇರು, ಅರ್ಧ ಬ್ರಹ್ಮವರಡ್ದು ಬೈಂದೂರು ಮುಟ್ಟ ಕುಂದಗನ್ನಡ ಪಾತೆರುವೇರು. ಇಡೀ ಪ್ರದೇಶನ ನಮ್ಮ ತುಳುನಾಡು ಪಂಡ ಬನ್ಪ. ಈ ಪ್ರದೇಶಡು ಮುಖ್ಯವಾದ ಕುಂದಾಪುರಡು ಒಂಜಿ ಊರುಂಡು, ನಿಕ್ಲೆ ಪೂರ ಗೊತ್ತುಂಡು ಬಸ್ರೂರು. ಸಿರಿ ಕತೆ ಅಲ್ಪಡ್ದು ಶುರು ಆಪುಂಡು. ಇನಿಕ್ಲ ಸಿರಿ ಕತೆಗ್ ಬಹಳಷ್ಟು ಇಂಪಾರ್ಟೆನ್ಸ್ ನಮ್ಮ ಕೊರೊಂದುಲ್ಲ. ನಮ್ಮ ಅಂಚಿ ಕುಂದಾಪುರ ಸೈಡ್ ನಿಕಲು ತುಳುನಾಡು ಪರವೇರು ನಲ್ಕೆ ದಕ್ಕಲು ಪಂಡ ನಮ್ಮ ಪಾಣಾರ ಅಂದ್ ಪನ್ಪ. ಪಾಣಾರ ಆಟ ಪಂಡ ಅವೇ ನಲ್ಕೆ ದಕ್ಕಲ್ನ ಆಟ ಪಂಡದು. ನಿಕ್ಲೆ ಗೊತ್ತಿಪ್ಪುಲಕ್ಕ ಇತ್ತ ಬೈಂದೂರು ತಾಲೂಕದ ಕೆರಾಡಿ ಗ್ರಾಮದ ರಿಷಬ್ ಶೆಟ್ರ್ ಕಾಂತಾರ ಮೂವಿ ಮಲ್ಪುನ ಮುಖಾಂತರ ಇನಿ ದೈವಾರಾಧನೆನ ಇಡೀ ಪ್ರಪಂಚಕ್ ಮುಟ್ಟವನ ಬೇಲೆ ಮಲ್ದೇರು. ಎನ್ನ ಪ್ರಕಾರ ಏತೋ ಜನಕ್ಕೂ ದೈವಾರಾಧನೆ ಪಂಡ ಒಂಜಿ ಅಸಡ್ಡೆ ಇತ್ತಣ್ಣ ಅಕಲು ಇನಿ ಕಾಂತಾರ ಮೂವಿನ ತೂಪನ ಮುಖಾಂತರ ದೈವಾರಾಧನೆ ಪಂಡ ಎಂಚಿನ ಪಣ್ಣ ಅರ್ಥ ಮಲ್ತೊಂದೇರು. ಯಾನ್ ಒಂಜಿ ಸಜೆಷನ್ ಕೊರ್ಪುನು, ನಮ್ಮ ಬೇತೆ ಬೇತೆ ದಿಕ್ಕಿಗೂ ಕುಟುಂಬ ಸಮೇತ ಪೋಪ. ಅಂಚನೆ ಈ ದೈವಾರಾಧನೆ ನಮ್ಮ ಕುಟುಂಬಕ್ಕೂ ಸಂಬಂಧಪಟ್ಟಿನ ಕ್ಷೇತ್ರಗೂ ಪೋನಾಗ ಬೋವೆ ದೈವ ಕ್ಷೇತ್ರ ಉಪ್ಪೋಡು ಕಂಡನಿ ಬುಡೆದು ಜೋಕುಲು ಪೂರ ಒಟ್ಟಾದು ಪೋದು ಅಟ್ಲೀಸ್ಟ್ ವರ್ಷವರ ದೇವರನ ನರ್ತನ ತುಪ್ಪುನು ದೇವರನ ದರ್ಶನ ಮಲ್ತೊಂದು ಬರ್ಪುನ ಮುಖಾಂತರ ಈ ಸಂಪ್ರತಿನ ಒರಿಪಾವನ ಒಂಜಿ ಬೇಲೆ ನಮ್ಮ ಮಲ್ಪುಗ ಪಣ್ಣೊಂದು. ಈ ಕಾರ್ಯಕ್ರಮ ಮಸ್ತ್ ಲಾಯ್ಕಾದು ಬೈದಂಡ ಯಾನ್ ಎಂಚ ಪಾತೆರೇನೆ ನಂಗೆ ಗೊತ್ತುಜಿ. ಯಾನ್ ದುಂಬೆ ಪಂಡೆ ತುಳು ಕಲ್ತದು ಪಾತೆರ್ನ ಯಾನ್ ಎನ್ನ ಮಾತೃಭಾಷೆ ತುಳು ಅತ್ತ ಅಂಡ ಮಾದೇವರಿಗೆ ಎನ್ನ ಬಗ್ಗೆ ಒಂಜಿ ಗೌರವ ಮೋಕೆ ಪೊಡು ಅಂಚಾದ ಇನಿ ನನ್ನ ಲೆಯ್ದೇರು ಬಹುಶಃ ಒಂದೊಂಜಿ ಪ್ಲಾಟ್ಫಾರ್ಮ್ ಪಂಡ್ದು ಯಾನ್ ಪಾತ್ರೊಂದುಲ್ಲೆ ಎಂಕ್ ಮಸ್ತ್ ಖುಷಿ ಆಂಡ್ ನನ್ನ ದುಂಬಗಲ ಈ ತುಳು ಅಧ್ಯಯನ ಪೀಠ ಮಲ್ಪುನ ಕಾರ್ಯಕ್ರಮಕ್ಕ ನಮ್ಮ ಏಪಲ್ಲ ಸಪೋರ್ಟ್ ಮಲ್ಪುವ. ಅಂಚನೆ ನಮ್ಮ ಸಂಪ್ರತಿ ತುಳುನಾಡ ಸಂಪ್ರತಿ ಒರಿಪೊಡು ಬುಲೆಯಡು ಪಣೊಂದು ಎನ್ನ ಪಾತ್ರನ್ನು ಮುಗಿಪ ಒಂದುಲ್ಲೆ ನಿಕ್ಲೆ ಪೂರ ಸೊಲ್ಮೇಲು. ಥ್ಯಾಂಕ್ ಯು, ಆಲ್ ದ ಬೆಸ್ಟ್. ಇರಿನ ತುಳು ಭಾಷೆದ ಅಭಿಮಾನಗು ತರೆತಗ್ಗಾದು ಇರಿನ ಸಲಹಿನ ಮಾತಿರ್ಲ ದೆತ್ತುನೂರು ಪನ್ನೊಂದು ಇರಿನ ಬಾರಿ ಪುರ್ಲುದ ಪಾತಿರಗು ಉಡಲ್ ದಿಂಜಿನ ಸುಲ್ಮೆನಿಯಾನು ಸಂದಾಯ್ತ ಮಲ್ತೊಂದುಲ್ಲೆ. ಗೇನ ಪುಲಬುದ ಪರಪು ಬಗ್ಗೆ ಎಗ್ಗೆ 118 ತುಳುನಾಡು ಪರವ ಸಮುದಾಯದ ಬಗ್ಗೆ ತೆರಿಯರೆ ವೆಬಿನಾರ್ಡ್ ಪಾಲ್ಪಡಿನ ಮಾತಿರಿಗ ಮುಗಿತಲದ ಸೊಲ್ಮೆ ಸಂದಾವನ ಪೊರ್ತು ಇನ್ನಿತ ಲೇಸಿಡ್ ಗುರ್ಕಾರ್ಮೆ ವಯಸ್ಸದು ಬಾರಿ ಪುರ್ಲುಡು ತನ್ನ ವಿಚಾರಧಾರಿನ ಪಟ್ಟಿನ ಪ್ರಾಂಶುಪಾಲಿರಾಯ್ನ ಪ್ರೊಫೆಸರ್ ಕೆ ಉಮೇಶ್ ಶೆಟ್ಟಿ ಮೆರೆಗ್ ಬುಡು ಉಡಲೆಡ್ದು ಸೊಲ್ಮೆನ್ ಯಾನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ಥ್ಯಾಂಕ್ ಯು ಮೇಡಮ್. ಮಾನಾದಿಗೆದ ಬಿನ್ನೆರಾದ ಬತ್ತದು ಲೇಸಗ್ ಐಸಿರ ದಿಂಜಾದಿನ ಶ್ರೀ BM ವಾಸು ರೈಕ್ಲೆಗ್ ಸಾರ ಸಾರ ಸೊಲ್ಮೆನ್ ಯಾನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ಮಲ್ಲ ಬಿನ್ನೆರೆ ಮಣ್ಣಿಟ್ಟಿತ್ತದು ತನ್ನ ಅಮೂಲ್ಯವಾಯಿನ ಸಮಯನು ನಮಕ್ ದೀನ ಡಾಕ್ಟರ್ ಅನಿಲ ದೀಪಕ್ ಶೆಟ್ರೆಗ್ ಉಡಲ್ನ ನಿಲಿಕ್ಕೆ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ತನ್ನ ಗೇನ ಬಂಡಾರೊಡ್ದು ಸುಮಾರು ವಿಷಯಲಿನ ತೆರಿಪಾದು ಬಾರಿ ಪೊರ್ಲುಡು ಉಡಲು ಮುಟ್ಟುನ ರೀತಿಡು ಗೇನದ ಪೊಲಬು ಮಲ್ತಿನಂಚಿನ ಡಾಕ್ಟರ್ ಪ್ರಭಾಕರ್ ಮೆರೆಗ್ಲ ಸಬಿಸಾರ ಸೊಲ್ಮಿನಿಯಾನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ಲೇಸಿಗ್ ಬೆರಿಸಕಾಯ ಕುರ್ದು ಕಾರ್ಯಕ್ರಮ ಪುರ್ಲುಡು ಸಾಗೆರೆ ಪ್ರತಿ ಸಲ ತಾಂಗ್ ಕೊರ್ಪಿನ ಕಾಲೇಜಿದ ಪ್ರಾಂಶುಪಾಲರಾಯ್ನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಮೆರೆಗ್ಲ ಯಾನ್ ಸೊಲ್ಮೆನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ತುಳು ಭಾಷೆದ ಮಿತ್ತು ಅಭಿಮಾನದೀದ್ ತುಳು ಒರಿಯರೆ ಮುಳೆಯರೆ ಇಂಚಿತ್ತಿ ಏನ ದಿಂಜಿದಿ ಲೇಸಿನ ಅಟ್ಟಣೆ ಮಲ್ತೊಂದು ರಾತ್ರಿ ಪಗಿಲು ಬೆಲ್ಪಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠದ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಡಾಕ್ಟರ್ ಮಾಧವ MK ಮೆರೆಗ್ ಉಡಲಿಡ್ದ ಸೊಲ್ಮಿನ ಯಾನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ಕಾರ್ಯಕ್ರಮದ ಯಶಸ್ವಿ ಹಂತಗು ಮುಟ್ಟರೆ ಐತ ಪಿರೌಡೆ ಏಪಲ ಒಪ್ಪುನ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಅಂಚನೆ ಶ್ರೀಯುತ ರಾಹುಲ್ ಮೆರೆಗ್ಲ ಸೊಲ್ಮೆನಿಯಾನ್ ಸಂದಾಯಿತ ಮಲ್ತೊಂದುಲ್ಲೆ. ಈತ ಪೊರ್ತು ನಮ್ಮ ಲೇಸಿಡಿತದ ಕಾರ್ಯಕ್ರಮಗೂ ಪ್ರೇಕ್ಷಕರಾಯಿನ ತುಳು ಎಮ್ಮೆದ ಕಲ್ಪಾರ್ತಿಲೆಗ್ಲ ಅಂಚನೆ ಸೇರ್ದಿನ ಮಾತ ಬಂಧು ಮಿತ್ರರೆಗ್ಲ ಬುಡು ಉಡಲಿಡ್ದು ಸೊಲ್ಮೆನಿಯಾನ್ ಸಂದಾಯಿತ ಮಲ್ತೊಂದು ಮಾತಿರೆಗ್ಲ ದೇವೆರು ಸುಖ ಶಾಂತಿ ಆಯುಷ್ಯ ಆರೋಗ್ಯ ಕೊರ್ದು ಕಾತೊಂದು ಬರಡು ಪಂಡದು ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಸೊಲ್ಮೆಗ್.